सरस्वती नमस्तुभ्यं वरदे कामरूपिणी सरस्वती नमस्तुभ्यं वरदे कामरूपिणी सरस्वती नमस्तुभ्यं वरदे कामरूपिणी सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा विद्यारम्भं करिष्यामि ಡಿಸೋಲ್ಮೇಲು ಇನ್ನಿತ್ತ ಈ ಲೇಸಿಗೆ ಸೇರಿದಿನ ಪೂರ ತುಳು ಬರ ಕಲ್ತಿನ ಕಲ್ಪಾತಿನಗಳು ಅಂಚೆನೆ ಆಟದ ಈ ಕಾರ್ಯಕ್ರಮ ಬತ್ತಿನ ಪೂರ ಬಿನ್ನೇರ್ನಕ್ಲೆಗ್ ಬೊಳ್ಪುದ ಮಧ್ಯಾಹ್ನದ ಬಯ್ಯದ ರಾತ್ರಿದ ಎಡ್ಡೆಪ್ಪಲು ಇನ್ನಿತ್ತ ಈ ಕಾರ್ಯಕ್ರಮ ನಮ್ಮ ಗೊತ್ತಿತ್ತಿನ ಅಂಚನೆ ಝೂಮ್ ನಡೆದುಂಡು ಅಂಚ ಕೆಲವೊಂಜಿ ಸೂಚನೆಗಳು ಬರುತ್ತೆ. ಈ ಕಾರ್ಯಕ್ರಮ ಸುಮಾರು 1.5 ಗಂಟೆ ನಡಪುಂಡು. ದಿಸ್ ಪ್ರೋಗ್ರಾಮ್ ವಿಲ್ ರನ್ ಫಾರ್ ಅಬೌಟ್ an hour and a half. ಅಂಚೆನೆ ಈ ಲೇಸ್ ನಡಪುನಾಗ ನಿಖಿಲ್ ಪೂರ ಮ್ಯೂಟ್ ಮಂತೊಳ್ಳೆ ಎಂಕುಲ್ಲ ಮ್ಯೂಟ್ ಮನ್ಪರೆ ಟ್ರೈ ಮನ್ಪುವ ಅಂಡ ನಡು ನಡು ಕೆಲವೇರು ಅನ್ಮ್ಯೂಟ್ ಮಂತದ ಇರ ಮ್ಯೂಟ್ ಮನ್ಪರೆ ಮದತ್ ಹೊಂಡ ಕ್ರಾಸ್ ಟಾಕ್ ಆಪುಂ. ಸೊ ಪ್ಲೀಸ್ ಟ್ರೈ ಟು ಮ್ಯೂಟ್ ಯುವರ್ ಸೆಲ್ಸ್. ವಿ ವಿಲ್ ಆಲ್ಸೋ ಟ್ರೈ ಟು ಮ್ಯೂಟ್ ಫ್ರಮ್ ಅವರ್ ಎಂಡ್. ನಿಖಿಲ್ನ ವಿಡಿಯೋ ಆನ್ ದಿಲೆ ಅಂಚೆನೆ ವಿಡಿಯೋಡು ನಿಖಲ್ನ ಮೋನೆ ಸೆಂಟರ್ಡ್ ಇಪ್ಪಾಡು. ಪ್ಲೀಸ್ ಟ್ರೈ ಟು ಕೀಪ್ ದ ವಿಡಿಯೋ ಆನ್ ಅಂಡ್ try to make your face centered on the video. ಅಂಚೆನೆ ನಿಕ್ಲೆಗ್ ದಾದಂಡಲ ಪ್ರಶ್ನೆ ಎತ್ತಂಡ ಇಜಂಡ ಇನ್ನಲ್ಲ ಕಾಮೆಂಟ್ಸ್ ಪಾಡಿಯರ್ ಎತ್ತಂಡ ಇಜಂಡ ಏರ್ನಾಂಡಲ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ನಿಕ್ಲೆಗ್ ಬುಗರಿಯರ್ ಎತ್ತಂಡ ಆ ಕಾಮೆಂಟ್ಸ್ ಪೂರ ಝೂಮ್ ಚಾಟ್ ಬಾಕ್ಸ್ ಇಟ್ ಪಾಡಲಿ. If you have any comments or questions, and also if you want to appreciate someone for their performance, please drop these comments in the Zoom box, Zoom chat box. ಅಂಚೆನೆ ಲೇಸ್ ದ ಅಕೀರ್ಡ್ ನಮಕ್ ಪಾತಿರ ಅವಕಾಶ ಉಂಡು. ನಮ್ಮ ಎಡಿಷನ್ ಅಲ್ಲಿ ಏನೆಲ್ಲ ಪಾತಿರ ಇತ್ತಂಡ ಬೇತೆಗಳ ಏನೆಲ್ಲ ಕ್ವೆಶ್ಚನ್ ಕೇಳಿರ್ತಾಂಡ ನಮ್ಮ ಕೇಳಲಿ. So at the end of the program, we'll have opportunity to talk to all. So in between, please, if you have any questions, please drop them in the chat box. ನಾನು ಜಾಸ್ತಿ ಪುರ್ದೆತಂಡ ಇನ್ನಿತ್ತ ನಮ್ಮನ್ನ ಲೇಸ್ ದ MC CK Shetty ಓಮಾನ್ ಹಿಡಿದು ಮನ್ಪರಲ್ಲರ ಆರು ನಮ್ಮನ್ನ ಪ್ರೋಗ್ರಾಮ್ ದ MC. So without further delay, I would like to request Mr. CK Shetty to take over. ನಮಸ್ಕಾರ ಮಾತರಿಗಳ ಎಂಜಲ್ಲರ ಮಾತಾಡಲ ಸೌಖ್ಯತೆ ಯಾನಿಗೆ ಸರಿ ತೋಜಂದುಲ್ಲೇನಾ ಓಕೆ ಮಾರ್ನಿಂಗ್ ಮಾತ ಬಾರಿ ಉಲ್ಲಾಸ ಗಲ್ಕು ತೋಜೊಂದುಂಟು ದಾದಾನ ಒಂಜಿ ದಂಡು ಸಾಧಿಸೋದು ಬೈದಿನ ಅಂಚಿನ ಒಂಜಿ ಉಲ್ಲಾಸ ಉಮೇದು ತೋಜೊಂದುಂಟು. ಒಂಜಿ ಯುದ್ಧ ಗೆನ್ನದ ಬತ್ತಂಡೆ ಎಂಚಿನ ಒಂಜಿ ಹುಮ್ಮಸ್ಸು ಕೂಡ ಆ ಹುಮ್ಮಸ್ಸನ್ನು ತೋಜೊಂದುಲ್ಲರು ಮಾತಾಡಲ್ಲ ಅವಂದು ನಾವೊಂದು ಸಾಧನೆ ಮಲ್ತೆ ಬೈದಿನಿ ನೀ ಒಂಜಿ ಅಂಚಿನ ಒಂಜಿ ಸಾಧನೆ ಆದ ಬತ್ತು ಕುಲ್ಲ ಬಾಗ ಒಂಜಿ ಮೂಡು ಪುಣವೇ ಮೂಡು ಉಲ್ಲ ನಮೈನಿ ಸುರುಕಾದ್ ನಮಕ್ ವಿದ್ಯಾ ಬುದ್ಧಿ ಆಯುರ ಆರೋಗ್ಯ ಸುಖ ಶಾಂತಿನ ಕೋರ್ಪಿನಂಚಿನ ಶಾರದೆಗ್ ಅಂಚನೆ ಕಟಿಲ್ದಪ್ಪೆ ಉಲ್ಲಾಲ್ದಿಗ್ 10 ಬಿರಿಯಲ್ ಒಂಜಿ ಮಲ್ತದ್ದು ಕೈ ಮುಗ್ಗಿದು ಒಂದಿಸ ಒಂದು ವಿಘ್ನನಾಶಕೆ ವಿನಾಯಕನ ಪಾದನ್ ಬತ್ತೊಂದು ನವ ನಂಬೆಂಜಿತ್ತಿನ ತುಳುನಾಡದ ಸಮಸ್ತ ದೈವ ದೇವರನ್ನು ಮನಸಾರ ನೆನವರಿಕೆ ಮಲ್ತೊಂದು ಇನೀತ ಈ ನಮ್ಮ ಆಟದ ನಿರೇಳು ನಡಪನ ಬಲೆ ತುಲುಲಿಪಿ ಕಲ್ಪುಗದ ವಿಜಯೋತ್ಸವ ಕಾರ್ಯಕ್ರಮ ನಿಗಲಿ ಸೊಲ್ಮೆ ಸಂದಾವನಂಚಿನ ಯಾನ್ ಚಂದ್ರಾಸ್ ಕೆ ಶೆಟ್ಟಿ ಮಸ್ಕತ್ ನಮ್ಮ ತುಳುನಾಡು ಪಂಡಿಲಗಿನ ಸತ್ತಿಗೆ ದಾತು ಮಲ್ಲ ಹರಿವಾನ ದಾತು ಉರುಂಟು ವನವು ದಾತು ಪೊರ್ಲು ಪಂಪಿನ ಪಾಡ್ದು ನೋಡು ಇತ್ತಿನ ಪುಗಾರ್ತೆದ ಅಂಚೆನೆ ನಮ್ಮ ತುಳು ಭಾಷೆ ಬೊಕ ನಮ್ಮ ಸಂಸ್ಕೃತಿಗೂ ಐತನೆ ಆಯ್ನ ದುನ್ನ ಬನ್ನ ಉಂಟು. ಒಂಜಿ ಪಾತೆರ ಉಂಟು ಪಂಚವರ್ಣದ ಪುಂಚದ ಮಣ್ಣು ಅಂದು ಪಂಡ ಬನೋಟು ನಾಗೆ ಪುಂಚೋಡು ಸರ್ಪೆ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಎಂದು ಪನ್ಪಿನಂಚಿನ ನಮ್ಮ ಈ ತುಳುನಾಡದ ಪಾತೆರ ಈ ತುಳುನಾಡದ ಸೃಷ್ಟಿಯ ಅಂಚಿನ ಬಯವನ್ನಗ ಈ
ಲೋಕಮಾದಾಯಿ ದೇವರಿನ್ಪಿನಾರು ಈ ಲೋಕನ ಉದಯ ಬೆಂದಿನ ಕಾಲೋಡು ದೇವರ್ನ ಗುಂಡದ ದೇವರನ ಉಡಲ ಗುಂಡದ ನಾಲೈದ ತೂಂಟಾಂದ ಕೊಡಿ ಕಿಡಿಯಿಂದ ಬನ್ಪಿನ ಅವ್ರು ರಕ್ತದ ಭೂಮಿಗೆ ಬರ್ಪುಣಿಗೆ ಆ ಪೊರ್ತುಗಾನಗ ಭೂಮಿ ಅಪ್ಪೇಂದ್ ಲೆಪ್ಪ ಅವನ ಪೆರು ಪೊಣ್ಣನ ತಿರು ಬಂಜಿಡ್ ಪುರು ಬೇನೆ ಬನ್ಪಿನ ಅವು ಪುಟ್ಟುದು ಉಡಲ ನೆತ್ತಿರ್ ಕರ್ಲ ಮಾಸದ ಮುದ್ದೆ ಆದು ಭೂಮಿಗೆ ಬೂರುಂಡುಗೆ ಅಂಚ ಭೂಮಿಗೆ ಊರಿನ ಅಂಚಿನ ಕರ್ಲ ಮಾಸದ ಮುದ್ದೆ ಸೂರ್ಯನಾರಾಯಣ ದೇವರನ ಬೆಪ್ಪು ಸಿಕ್ಕೆಗೆ ಮುಲ್ಲು ಮುಟ್ಟೆ ಕಾಯಿ ಕಟ್ಟುದು ನರಮಾನ್ಯನ ಒರು ಪಡೆವಣಿಗೆ ಅಂಚಿನ ನರಮಾನ್ಯನ ಒರುನು ಪಡೆಯೊಂದು ಪುಟ್ಟುದು ಮೂಲು ದೈವತ್ವನು ಪಡೆದು ಮೆರೆದಿನಂಚಿನ ತುಳುನಾಡು ನಮ್ಮ ಈ ಮಣ್ಣು. ಈ ತುಳುತ ಮಣ್ಣದ ಗುಣನೆ ಅಂಚೆನೆ ಬಾರಿ ಮೃದುಗೆ ಬಾರಿ ನಸೆ ಪಸೆತ ಮಣ್ಣಿಗೆ ಮುಲ್ದ ಜನಕುಲ್ಲ ಅಂಚೆನೆ ಬಾರಿ ಒಂಜಿ ಸಾಧು ಸ್ವಭಾವದ ಜನಕುಲು ಒಂದು ಮನ್ಪೇರು ಪಂಡ ಅಗಲ ಸ್ವಭಾವ ಮೃದು ಅಂಚಂದ ನಮ್ಮ ಈ ಅನ್ಯ ಭಾಷೆಯನ್ನ ನಿರ್ದೋಸ್ಕರ ಪ್ರಭಾವದೋಸ್ಕರ ನಮ್ಮ ಈ ತುಳು ಭಾಷೆ ಅಡಿಕೆ ಬೂರೊಂದು ಪೋಂಡು ಒಂದೇನು ನಮ್ಮ ಎರಲ ಅಲ್ಪ ಆದರ್ಜ ದುಂಬು ಅಂಚಿತ್ತ ಇನಿಕಾನಾಗ ಮಾತ್ರ ಒಂಜಿ ನಮಗೊಂಜಿ ಉಲ್ಲಾಸದ ಒಂಜಿ ಸಂತೋಷದ ಸಂಗತಿ ಎಂಜಿನ ಬಂದಾಗ ಅನೇಕ ಸಂಘಟನೆಗಳು ಬಾರಿ ಪೊರಮಾಟ ಮಲ್ತೊಂದು ಅಗಲ ಪ್ರಯತ್ನಲೇನು ಮಲ್ತೊಂದುಲ್ಲೇರು ಅಂಚಿನ ಆ ಪ್ರಯತ್ನವು ನಮ್ಮ ನಮ್ಮಿಂಜಿತ್ತಿನ ಕಟೀಲ್ದಪ್ಪೆ ತುಳು ಅಪ್ಪೆ ಒಂದೇಕ್ ಪ್ರತಿಫಲವನ್ನು ಕೊರ್ದು ನಮ್ಮ ಪ್ರಯತ್ನಗಳು ಪೂರ ಕೋಡಿ ಎತ್ತಡ ಪನ್ಪಿನ ಪಂಡದು ನಟ್ಟೊನೊಂದು ಇನಿಕ್ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡ್ ಬಂದು ನಟ್ಟೊಂದು ಈ ಕಾರ್ಯಕ್ರಮಕ್ಕೂ ಮಾತ್ರ ಸ್ವಾಗತ ಮಲ್ಪರೈತೆ ಲೆತ್ತೊಂದುಲ್ಲೆ ನಮ್ಮ ಆಟದ ಅಂಬಾಸಡರ್ ಕ್ಯಾಲಿಫೋರ್ನಿಯರ್ದು ಡಾಕ್ಟರ್ ಜಗದೀಶ್ ಕುಮಾರ್. ಒಂಜಿ ಸ್ಮಾಲ್ ಕರೆಕ್ಷನ್ ಅವು ಮೇರು ಸಂತೋಷನ್ನೇ ಮಲ್ತೊಂದುಲ್ಲೇರ ಅವರು ಸಂತೋಷನೇ ಬರ್ಬೇರಾ ಮಗ ಕೂಡ ಶ್ರೀವಲ್ಯ ವರ ಕನ್ಫರ್ಮ್ ಮಾಡ್ತಾರೆ ಜಗದೀಶ್ ಕುಮಾರ್ ಇಸ್ ಓಕೆ ಫೈನ್ ಆಯ್ತು ತೊಂದ್ರೆ ಓಕೆ ಅಬಂಡ ನಮ್ಮ ಇತ್ತೆ ಕಾರ್ಯಕ್ರಮ ತುಮಕೊನವರ ಬರೊಂದುಲ್ಲೇರು ನಮ್ಮ ಆಟದ ಪನಾವುದ ಕಾರ್ಯ ಅಂತೀರು ಸಂತೋಷ್ ಕುಮಾರ್ ಪನಾವುದ ಗುರ್ಕಾರ್ ಮಾಂತರಿಗಳ ಸೋಲ್ಮೇಲೆ ಕೇಳೋದಿಲ್ಲದೆ ಸೋಲ್ಮೇಲೆ ಥ್ಯಾಂಕ್ಸ್ ಚಂದ್ರಾಸನ್ನ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಇನಿತ ಲೇಸ್ಗೆ ಜೂಮ್ಡ್ ಸೇರಿನ ಮಾಂತರಿಗಳ ಸೋಲ್ಮೇಲೆ ಇನಿದ ಮಾನಾದಿಗದ ಬಿನ್ನೆರಾದ ಬತ್ತಿನ ತುಳು ಸಾಹಿತಿ ಲಿಪಿ ಬಿರ್ಸೆ ಪ್ರೊಫೆಸರ್ ಡಾಕ್ಟರ್ ರಾಧಾಕೃಷ್ಣ ಬೆಲ್ಲೋರ್ ಮೇರಿನ ಆಟದ ಪರವಾದ ಸ್ವಾಗತ ಮಾಡ್ತಂದುಲ್ಲೆ ಅಂಚನೆ ಮಾನಾದಿಗದ ಬಿನ್ನೆರಾದ ಬತ್ತಿನ ಆಟದ ಒತ್ತು ಗುರ್ಕಾರ್ಲು ಆಯ್ನ ಶ್ರೀ ಶಿರೀಶ್ ಶೆಟ್ಟಿ ಮೇರಿನ ಈ ಲೇಸ್ಗೆ ಸ್ವಾಗತ ಮಾಡ್ತಂದುಲ್ಲೆ ಅಂಚನೆ ನಮ್ಮರೇ ಆದ ಇನಿತ್ತ ಲೇಸ್ಗೆ ಮಾನಾದಿಗದ ಬಿನ್ನೆರಾದ ಬತ್ತಿನ ಆಟದ ಡೈರೆಕ್ಟರ್ ಪ್ರಸನ್ನ ಲಕ್ಷ್ಮಣ ಮೇರಿನ ಸ್ವಾಗತ ಮಾಡ್ತಂದುಲ್ಲೆ ಅಂಚನೆ ನಮ್ಮ ಆಟದ ಗುರಿಕಾರ್ಲು ಶ್ರೀಮತಿ ಶಿವಲ್ಲಿ ರೈ ಮೇರೆಲ್ಲ ಮೋಕೇಡು ಸ್ವಾಗತ ಮಾಡ್ತಂದುಲ್ಲೆ ಆಟದ ಫೌಂಡರ್ ಪ್ರೆಸಿಡೆಂಟ್ ಆಯ್ನ ನಮ್ಮ ಭಾಸ್ಕರಣ್ಣನ್ಲ ಆಟದ ಪರವಾದ ಸ್ವಾಗತ ಮಾಡ್ತಂದುಲ್ಲೆ ಬಳೆ ತುಳು ಲಿಪಿ ಕಲ್ಪುಗ ಕಜ್ಜ ಕೊಟ್ಯದ ಮಾಂತ ಕಲ್ಪಾದಿ ನಕ್ಲೇನು ಮೋಕೆಡು ಎದುಕೋಣವೆ ನಿಕ್ಲೆಗ್ ಸುಸ್ವಾಗತ. ಈ ತುಳು ಲಿಪಿ ಕ್ಲಾಸ್ಗೆ ಬೆರಿ ಸಹಾಯಕ ಕೊರಿನ ಫ್ಲೋರಿಡಾ ತುಳು ಕೂಟದ ಕ್ಲೇಗ್ಲ ಸ್ವಾಗತ ಮಂತಂದುಲ್ಲೆ ಅಂಚನೆ ಆಟದ ಪದಾಧಿಕಾರಿಗಳು ಗ್ರ್ಯಾಂಡ್ ಪ್ಯಾಟ್ರನ್ಸ್ ಬುಕ್ಕ ಮಾತ ನಮ್ಮ ಮೆಂಬರ್ಸ್ ನಕ್ಲೆಲ್ಲ ಮೋಕೆಡು ಸ್ವಾಗತ ಮಂತಂದುಲ್ಲೆ ಈ ಲೇಸ್ಗೆ ಸೇರಿನ ಮಾಂತ ಹಿರಿಯರ್ಕಲ ಪಾದ ನಮಸ್ಕಾರ ಮಂತಂದು ಸ್ವಾಗತ ಮಂತಂದಲ್ಲೇ ಅಂಚನೆ ಮುಲ್ಪ ಸೇರಿನ ಮಾಂತ ತುಳು ಬಂದುಲೇನು ಜೂಮುಡು ಲೋಕೋರ್ಮೆಡ್ ಸೇರಿದಿನ ಮಾಂತ ಬಿನ್ನೆರೆಲ್ಲ ಮೋಕೆಡು ಎದ್ಕೊನ್ವೆ ಸೊಲ್ಮೆ. ಅಭಿನಂದನೆ ಸಂತೋಷ ಅಣ್ಣ. ಈರ್ನ ಪೊರ್ಲುದ ಸ್ವಾಗತ ಭಾಷಣಗೂ ಒಡಲರ್ತಿದ ಸೊಲ್ಮೇಲು ಅಂಚನೆ ನಮ್ಮ ಒವೇ ಒಂಜಿ ಕಜ್ಜನು ಮಲ್ಪುನಗ ಸುರುಕಾದ ದೇವರನ ಪ್ರಾರ್ಥನೆಯನ್ನು ಮಲ್ತೊಂದು ದುಂಬತೊನೊಂದಾಂಡ ನಮ್ಮ ಕೆಲಸ ಕಾರ್ಯಲು ಸಂಪೂರ್ಣವಾದ ಎಡ್ಡೆ ರೀತಿ ಕೋಡಿ ಎತ್ತುಕೊಂಡು ಬನ್ಪಿನಂಚಿನ ನಮ್ಮ ಒಂಜಿ ದುಂಬೋಡ್ದಂಚಿ ನಡ್ತೊಂದು ಬೈದಂಚಿನ ನಂಬಲಿಗೆ ಅವೇ ಪ್ರಕಾರ ನಮ್ಮ ನಡ್ತೊಂದುಲವಲ್ಲ ನಮ್ಮ ಸಂಪ್ರದಾಯವೇ ಯಾನಿತ್ತೆ ಸ್ವಲ್ಪ ಶ್ರೀಮತಿ ಶುಭಶ್ರೀ ಮೇಡಮ್ ಆರ್ ನಮ್ಮ ಈ ಪ್ರಾರ್ಥನೆಯನ್ನು ಮಲ್ಪೋಡ್ಕೊಂಡದಕ್ಕೇನು ಗಣೇಶಾಯ ನಮಃ. ಜಯ ಜಯ ಗಣಪತಿ ಗಣಗಳ ಅಧಿಪತಿ ನೀಡು ನಿ ಸನ್ಮತಿ ಬೆನಕನೆ ನವಶಕ್ತಿ
ಶಕ್ತಿ. ಜಯ ಜಯ ಗಣಪತಿ ಗಣಗಣ Second place, something happened here. ಬೆನಕನೆ ನವಶಕ್ತಿ ವಿನಾಯಕನೇ ನಮೋ ನಮಃ. ವಿಘ್ನ ಕಳೆಬಾವರ ಕೊಡುಬಾ. ಪಾರ್ವತಿ ತನಯನ ಪಾದವ ಸೇವಿಸಿ ಮಂಜುಳು ಮರೆಯುವುದು ಕಷ್ಟಗಳು. ಪಾರ್ವತಿ ತನಯನ ಪಾದವ ಸೇವಿಸಿ ಮಂಜುಳು ಮರೆಯುವುದು ಕಷ್ಟಗಳು. ಮೂಷಿಕ ವಾಹನನ ಮನದಲ್ಲಿ ಸ್ಮರಿಸ ಮುಗಿಯುವುದು ಸುಲಭದಿ ಕೆಲಸಗಳು. ಜ್ಞಾನಪ್ರದ ಸಿದ್ಧಿಯೋಗಪ್ರದ ವಿಘ್ನೇಶನೇ ಎಂದಿಗೂ ನೀವರದ. ಜ್ಞಾನಪ್ರದ ಸಿದ್ಧಿಯೋಗಪ್ರದ ವಿಘ್ನೇಶನೇ ಎಂದಿಗೂ ನೀವರದ. ಜಯ ಜಯ ಗಣಪತಿ ಗಣಗಳ ಅಧಿಪತಿ ನೀಡು ನೀ ಸನ್ಮತಿ. ಬೆನಕನೆ ನವಶಕ್ತಿ ನೀಡು ನೀ ಸನ್ಮತಿ. ಬೆನಕನೆ ನವಶಕ್ತಿ. ಭಾರಿ ಧನ್ಯವಾದ ಶುಭಶ್ರೀ ಮೇಡಮ್. ಈರ್ನ ಧನ್ಯವಾದ. ಈ ಸುಗಿಪುಡು ಭಕ್ತಿ ಭಾವದ ಹೊಸರು ಹೊಡೆದು ಎಂಕಲಿಗೆ ಮಾತಿರಲ್ಲ ಭಕ್ತಿದ ಸಿಂಚನ ಅದು ಎಂಕಲೆಲ್ಲ ಒಂಜಿ ಕ್ಷಣೋಕೀರ್ ಮಂತ್ರಮುಗ್ಧರಾದ ಮಲ್ತಾರು ಸೋಲ್ಮೇಲು ಒಂದ್ಸಗೆ ಏನಿರೇಗ ಇತ್ತೆ ನಮ್ಮ ಮಾನಾದಿಗದ ಬಿನ್ನೆರಾದ ಓಲಾಗಾದತ್ತಿನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಮೆರಣ ಪರಿಚಯನು ನಮ್ಮ ಸಭೆಗೆ ಮಲ್ತುಕೊರ್ರೆ ನಮ್ಮ ತುಳು ಲಿಪಿ ಕಲ್ಪುಗದ ಕಲ್ಪಾದಿ ಎಂಗಲ್ಲ ಮಾಸ್ಟರ್ ಪ್ರಭಾಕರ್ ಭಟ್ರು ನೆರವೇರ್ಸೋದು ಕೊರಡು ಬಣ್ಣದಕ್ಕೆ ಅನ್ನೋದು. ಧನ್ಯವಾದಗಳು ಚಂದ್ರಣ್ಣ. ಇನ್ನಿತ ವಿಜಯೋತ್ಸವಕ್ಕೆ ಸೇರಿನ ಮಾತರಿಗಳ ಎನ್ನ ಸೊಲ್ಮೇಲೆ ಇತ್ತೆ ಇನ್ನಿತ ಮಾನಾದಿಗದ ಬೆನ್ನೆರಾಯನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರ್ಲೇನು ಪರಿಚಯ ಮಲ್ಪಲಿಂಕ್ ಬಾರಿ ಪೆರ್ಮೆ ಆಪುಂಡು. ಮೇಲಿನ ಊರು ಕಾಸರಗೋಡು ಜಿಲ್ಲೆದ ಬೆಳ್ಳೂರುಡು. ಆರು ಕನ್ನಡ ಡಾಕ್ಟರೇಟ್ ಬೊಕ್ಕ ಡಾಕ್ಟರೇಟ್ ಮುಟ್ಟ ಕಲ್ತದು ಇತ್ತೆ ಯಾನ್ ಕಲ್ತಿನ ಗವರ್ಮೆಂಟ್ ಕಾಲೇಜ್ ಕಾಸರಗೋಡು ಕನ್ನಡ ಪ್ರೊಫೆಸರ್ ಆತು ಉದ್ಯೋಗ ಮಲ್ತೊಂದುಳ್ಳೇರು. ಉದ್ಯೋಗದ ಒಟ್ಟಿಗೂ ತುಳು ಬೊಕ್ಕ ಕನ್ನಡ ಭಾಷೆಲಿನ ಸಂಶೋಧನೆ ಪರಿಶೋಧನೆ ವಿಮರ್ಶನೆ ಬೊಕ್ಕ ವಿಶೇಷ ಮಾಹಿತಿ ಕೂಡ ಅವನ ಕೆಲಸದ ಮಲ್ತೊಂದುಳ್ಳೇರು. ತುಳು ಭಾಷೆದ ಸಂಗ್ರಹ ಬ್ರಹ್ಮ ಎಂದೇ ಪುದರ್ಪಡೆನ ಶ್ರೀ ಪುಂಡೂರು ವೆಂಕಟರಾಜ ಪುಣಿಚತಾಯರನ ಸಂಶೋಧನೆಯನ್ನು ದುಂಬು ನಡೆಪವನ ಜವಾಬ್ದಾರಿಯನ್ನು ಎತ್ತೊಂದರು. ಭಾರತದ ಕೇಂದ್ರ ಸರ್ಕಾರ, ಕೇರಳ ಬೊಕ್ಕ ಕರ್ನಾಟಕ ರಾಜ್ಯ ಸರ್ಕಾರ ಬೊಕ್ಕ ಬೇತೆ ಬೇತೆ ವಿದ್ಯಾಸಂಸ್ಥೆಗಳಿಗೆ ಮಾಹಿತಿದಾರರಾದ ಸೇವೆ ಮಲ್ತೊಂದುಳ್ಳೇರು. ಕನ್ನಡ ಬೊಕ್ಕ ತುಳು ಭಾಷೆಡು ಸುಮಾರು 25 ಪುಸ್ತಕ ಬರೆಯಿನ ಮೆರಡ 200 ತಾಳೆಗರಿ ಗ್ರಂಥಾಲಯದ ಸಂಗ್ರಹ ಉಂಟು. ತುಳು ಲಿಪಿ ಪರಿಚಯ, ಪರಿಷ್ಕೃತ ತುಳು ಲಿಪಿ, ಗಣಕೀಕೃತ ತುಳು ಲಿಪಿ, ತುಳು ಅನಂತವೃತ್ತ ಕಥೆ, ತುಳು ಲಿಪಿ, ತುಳು ಛಂದಸ್ಸು ಬೊಕ್ಕ ತುಳು ಶಾಸನಗಳು ಮೇಲು ಬರೆಯಿನ ತುಳು ಸಂಬಂಧಿತ ಪುಸ್ತಕಗಳು. ಕರಾಡ ಬೊಕ್ಕ ನಾಯಕ ಮರಾಠಿ ಭಾಷೆದ ಶಬ್ದಕೋಶಗಳನ್ನು ತಯಾರು ಮಲ್ತಿನ ಮೇರು AI ಆಲ್ ಇಂಡಿಯಾ ರೇಡಿಯೋ ಮಂಗಳೂರು ಯಕ್ಷಗಾನ ಕಲಾವಿದರು ಕೂಡ. ಈತ ಸಾಧನೆ ಮಲ್ತಿನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರಿನ ಇನ್ನಿತ ವಿಜಯೋತ್ಸವಗೂ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಪರವಾದ ಇತ್ತೆ ಮೋಕೆಡು ಇದುಗುಣ. ಸರ್ ನಮಸ್ಕಾರ. ಕೇಳೋಣ. ನಮಸ್ಕಾರ. ಕೇನು ಓ ಏತ್ ಪೊರ್ತು ಮಾತಾಡೋದು ಸರ್. ಈರ್ 15 ನಿಮಿಷ. ಓಕೆ 15-20 ನಿಮಿಷ ಪಾತ್ರರ್ಲೆ ತೊಂದ್ರೆ ಸರಿ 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 ಯಾನೆ ಇಂಕೆ ಪಾತ್ರ ಚೂರು ಸರಿಯಪ್ಪನೆ ಕನ್ನಡ ಅಂಚಾತಿ ಯಾನೆ ಕನ್ನಡ ತುಳುಲ ಬಾತ್ರೆ. ಓಕೆ ತುಳುಲ ಬಾತೇವೆ, ಕನ್ನಡದ ಬಾತೇವೆ. ಎಲ್ಲರಿಗೂ ನಮಸ್ಕಾರ. ನಿಜವಾಗಿಯೂ
ಆಟ ಮಾಡ್ತಾ ಇರುವಂತಹ ಕೆಲಸ ತುಂಬಾ ದೊಡ್ಡದು. ಯಾಕಂದ್ರೆ ಅಮೆರಿಕದಲ್ಲಿ ಇದ್ದುಕೊಂಡು ತುಳು ಲಿಪಿಯನ್ನು ಕಲಿಸುವ, ಅದು ಕೂಡ ಪರಿಷ್ಕೃತವಾದ ತುಳು ಲಿಪಿಯನ್ನು ಕಲಿಸುವ ಕೆಲಸವನ್ನು ಮಾಡ್ತಾ ಇದೆ. ಇದು ಸಣ್ಣ ಕೆಲಸ ಅಲ್ಲ. ನನಗೆ ಸುಮಾರು 2006, 2007ರಲ್ಲಿ ಉಡುಪಿಯಲ್ಲಿ ಮಾಡಿದ ಕಾರ್ಯಾಗಾರ ಈ ಸಂದರ್ಭದಲ್ಲಿ ನೆನಪಾಗ್ತದೆ. ನಾನು ಈ ತುಳು ಲಿಪಿ ಕಲಿಕೆಯ ಒಟ್ಟು ಕಾರ್ಯಕ್ರಮದಲ್ಲಿ 2ನೆಯ ಕ್ಲಾಸಿನಿಂದ ತೊಡಗಿ ಆಮೇಲೆ ಮುಂದೆ ಬಂದ ಕ್ಲಾಸ್ಗಳಲ್ಲಿ ಹೆಚ್ಚಿನದಲ್ಲೂ ಕೂಡ ಭಾಗವಹಿಸಿದ್ದೇನೆ. ತುಂಬಾ ಅಧಿಕೃತವಾಗಿ, ನನಗೆ ತುಂಬಾ ಖುಷಿಯಾಗುವುದು, ತುಂಬಾ ಅಧಿಕೃತವಾಗಿ ತುಳು ಲಿಪಿಯ ಹಿನ್ನೆಲೆಯನ್ನು ತುಂಬಾ ಚಂದಕ್ಕೆ ತಿಳ್ಕೊಂಡು ಪಾಠ ಮಾಡಿದ್ದೀರಿ. ಶಿವಲ್ಲಿ ರೈವರು ಪಾಠ ಮಾಡಿದ್ದಾರೆ, ಉಳಿದವರೆಲ್ಲರೂ ಕೂಡ ಅದರ ಒಟ್ಟಿಗೆ ಸಹಕರಿಸಿದ್ದಾರೆ. ಎಲ್ಲರೂ ಕೂಡ ತುಳು ಲಿಪಿಯ ಹಿನ್ನೆಲೆ, ತುಳು ಲಿಪಿ ಬೆಳೆದು ಬಂದ ದಾರಿ ಎಲ್ಲವನ್ನು ಕೂಡ ಕಲ್ತ್ಕೊಂಡಿದ್ದೀರಿ, ಕಲ್ತುಕೊಂಡು ಕಲಿಸಿದ್ದೀರಿ. ಸುಮ್ಮನೆ ಯಾವುದೋ ಅಕ್ಷರವನ್ನು ನೋಡಿ ಅದರ ಆಕಾರವನ್ನು ನೋಡಿ ಆ ಆಕಾರವನ್ನು ಬರೆದು ತೋರಿಸಿದ್ದು ಮಾತ್ರ ಅಲ್ಲ, ಆ ಆಕಾರದ ಹಿಂದೆ ಏನೆಲ್ಲ ಆಗಿದೆ ಅನ್ನೋ ಎಲ್ಲವನ್ನು ತಿಳ್ಕೊಂಡು ಕಲಿಸಿದ್ದೀರಿ. ಕಲಿಸಬೇಕಾದ ಅತ್ಯಂತ ಒಳ್ಳೆಯ ಕ್ರಮ ಇದು. ಹಾಗಾಗಿ ಮೊದಲಿಗೆ ನಿಮ್ಗೆಲ್ಲರಿಗೂ ಅಭಿನಂದನೆಗಳನ್ನು ಸಲ್ಲಿಸ್ಬೇಕು. ಆಮೇಲೆ ತುಂಬಾ ಸಂಕ್ಷಿಪ್ತವಾಗಿ ತುಳು ಲಿಪಿಗೆ ಸಂಬಂಧಪಟ್ಟ ಹಾಗೆ ಸ್ವಲ್ಪ ಮಾತನಾಡ್ತೇನೆ. ಯಾವ್ದಾದ್ರು ಸಂಶಯಗಳು ಅಥವಾ ತುಳು ಲಿಪಿಗೆ ಸಂಬಂಧಪಟ್ಟ ಹಾಗೆ ನನಗೆ ಗೊತ್ತಿರುವ ಸೀಮಿತ ಮಿತಿಯಲ್ಲಿ ನಾನು ಉತ್ತರಿಸಬಹುದಾದ ಯಾವುದೇ ಪ್ರಶ್ನೆಗಳಿದ್ರು ಕೂಡ ಯಾರು ಬೇಕಿದ್ರು ಯಾವ ಸಂದರ್ಭದಲ್ಲಿ ಬೇಕಿದ್ರು ನನ್ನೊಂದಿಗೆ ಕೇಳ್ಬೋದು. ನಾನು ಸಂಕ್ಷಿಪ್ತವಾಗಿ ಭಾರತದ ಲಿಪಿಗಳ ಹಿನ್ನೆಲೆಯನ್ನು ಆರಂಭಕ್ಕೆ ಹೇಳ್ತೇನೆ. ಒಂದು ಭಾರತದಲ್ಲಿ ಲಿಪಿ ಎನ್ನುವುದು ಆರಂಭ ಆದದ್ದು ಯಾವಾಗಂತ ನಮಗೆ ಸ್ಪಷ್ಟವಾಗಿ ಗೊತ್ತಿಲ್ಲ. ಆದ್ರೆ ಅದಕ್ಕೆ ನಮಗೆ ದಾಖಲೆ ಸಿಗುವುದು ಅದು ಅಶೋಕನ ಶಾಸನಗಳಲ್ಲಿ. ಅಶೋಕ ಬಳಸಿದ ಲಿಪಿಯನ್ನು ನಾವು ಇವತ್ತು ಬ್ರಾಹ್ಮಿ ಲಿಪಿ ಅಂತ ಕರೀತೇವೆ. ಬೌದ್ಧ ಧರ್ಮದ ಪ್ರಚಾರಕ್ಕಾಗಿ ಅಶೋಕ ಬ್ರಾಹ್ಮಿ ಲಿಪಿಯನ್ನು ಬಳಸ್ತಾನೆ. ಬ್ರಾಹ್ಮಿ ಲಿಪಿಯಲ್ಲಿ ಶಾಸನಗಳನ್ನು ಬರೆಸ್ತಾನೆ. ಯಾಕಂದ್ರೆ ಕಲ್ಲಿನ ಮೇಲೆ ಬರೆದ್ರೆ ಅದು ಶಾಶ್ವತವಾಗಿರ್ತದೆ. ನಮ್ಮಲ್ಲಿ ಜಲಲಿಪಿ ಮತ್ತು ಶಿಲಾಲಿಪಿ ಅಂತ ಎರಡಿದೆ. ಶಿಲಾಲಿಪಿ ಅಂದ್ರೆ ಶಾಶ್ವತವಾಗಿರೋದು, ಜಲಲಿಪಿ ಅಂದ್ರೆ ಬರೆಯುವುದಕ್ಕೆ ಪುರುಸೊತ್ತಿಲ್ಲ, ಅಷ್ಟರೊಳಗೆ ಇಲ್ಲವಾಗಿ ಹೋಗುದು. ಹಾಗಾಗಿ ಶಿಲಾಲಿಪಿಯಲ್ಲಿ ಬೌದ್ಧ ಧರ್ಮದ ತತ್ವಗಳನ್ನು ಬರೆಸುವುದಕ್ಕೆ ಪ್ರಯತ್ನಿಸ್ತಾನೆ. ಆ ಲಿಪಿಯನ್ನು ನಾವು ಆವತ್ತು ಅದಕ್ಕೆ ಏನು ಹೆಸರಿತ್ತೋ ಗೊತ್ತಿಲ್ಲ, ಇವತ್ತು ನಾವು ಬ್ರಾಹ್ಮಿ ಲಿಪಿ ಆತ ಉತ್ತರ ಭಾರತದಲ್ಲೂ ಬರೆಸ್ತಾನೆ, ದಕ್ಷಿಣ ಭಾರತದಲ್ಲೂ ಬರೆಸ್ತಾನೆ. ನಮ್ಗೆ ಗೊತ್ತಿದೆ, ಬ್ರಹ್ಮಗಿರಿ ಮುಂತಾದ ಕಡೆ ಎಲ್ಲ ಅಶೋಕನ ಶಾಸನಗಳು. ಉತ್ತರ ಭಾರತದಲ್ಲಿ ಬರೆದ ಆ ಬ್ರಾಹ್ಮಿ ಲಿಪಿಯಿಂದ ಮುಂದೆ ದೇವನಾಗರಿ, ನಂದಿನಾಗರಿ ಮುಂತಾದ ಲಿಪಿಗಳು ವಿಕಾಸ ಆಗ್ತವೆ. ಅದೇ ಲಿಪಿಗಳಿಂದ ಮುಂದೆ ಇವತ್ತು ನಾವು ಉತ್ತರ ಭಾರತದಲ್ಲಿ ಕಾಣುವ ಮರಾಠಿಯಿಂದ ತೊಡಗಿ ಉತ್ತರ ಭಾರತದಲ್ಲಿ ಯಾವುದೆಲ್ಲ ಲಿಪಿಗಳಿದ್ದಾವೋ ಆ ಲಿಪಿಗಳೆಲ್ಲ ವಿಕಾಸ ಆಗ್ತವೆ. ದಕ್ಷಿಣ ಭಾರತದಲ್ಲಿ ಮುಖ್ಯವಾಗಿ ಬ್ರಹ್ಮಗಿರಿಯ ಶಾಸನದ ಮೂಲದಿಂದ ಹುಟ್ಟಿಕೊಂಡು ದಕ್ಷಿಣ ಭಾರತದ ಲಿಪಿಗಳ ವಿಕಾಸ ಆಗ್ತದೆ. ಈ ಲಿಪಿಗಳ ವಿಕಾಸ ಯಾಕೆ ಈ ಲಿಪಿಗಳು ಡಿಫರೆಂಟ್ ಆಗ್ತವೆ ಅಂದ್ರೆ, ಬಿಕಾಸ್ ಆಫ್ ದ ಹ್ಯಾಂಡ್. ಕೈ ಬರಹ ಉಂಟಲ್ಲ, ಒಬ್ಬರ ಕೈ ಬರಹದ ಹಾಗೆ ಇನ್ನೊಬ್ಬರ ಕೈ ಬರಹ ಇರೋದಿಲ್ಲ. ನಮ್ಮಲ್ಲಿ ನೋಡಿ, ಲಿಪಿಯಲ್ಲಿ ತುಂಬಾ ಇಂಟ್ರೆಸ್ಟಿಂಗ್ ಪಾಯಿಂಟ್, ಈ ಕೈ ಬರಹಗಳನ್ನು ನೋಡಿ ನಮ್ಮಲ್ಲಿ ಕೈ ಬರಹಗಳ ಒಂದು ಸ್ಟ್ಯಾಂಡರ್ಡ್ ಫಾರ್ಮೇಟ್ ಅದನ್ನು ನಾವು ಫಾಂಟ್ ಮಾಡಿದೆವು. ಫಾಂಟ್ ಮಾಡುವುದಕ್ಕಿಂತ ಮೊದಲು ಅಚ್ಚಿನ ಮೊಳೆಗಳನ್ನು ತಯಾರಿಸಿ, ಈ ಅಚ್ಚಿನ ಮೊಳೆಗಳನ್ನು ತಯಾರಿಸಿದವರು ಬೇರೆ ಬೇರೆಯವರ ಹ್ಯಾಂಡ್ ರೈಟಿಂಗ್ಗಳನ್ನು ನೋಡಿ ಅದರಲ್ಲಿ ಸ್ಟ್ಯಾಂಡರ್ಡ್ ಅನ್ನಿಸಿದ್ದನ್ನು, ಚಂದ ಇದ್ದದ್ದನ್ನು ನೋಡಿಕೊಂಡು ಮಾಡಿ. ಹ್ಯಾಂಡ್ ರೈಟಿಂಗ್ ಅಲ್ಲಿ ಡಿಫರೆಂಟ್ ಆಗಿರುತ್ತೆ, ಒಬ್ಬ ಬರೆದ ಹಾಗೆ ಒಬ್ಬ ಬರೆದ್ರೆ ಇರೋದಿಲ್ಲ, ಒಂದೇ ಲಿಪಿ ಅದು. ಈ ಅಶೋಕನಲ್ಲೂ ಆದದ್ದಿದೆ. ನಮ್ಮಲ್ಲಿ ನೋಡಿ, ಈ ಸರಿ ಫಾಂಟ್ ತಯಾರಾಯಿತು ಅಥವಾ ಮೊಳೆಗಳು ತಯಾರಾದವು. ಮೊಳೆಗಳು ತಯಾರಾಗಿ ಪ್ರಿಂಟಿಂಗ್ ಆರಂಭ ಆದ ಮೇಲೆ ಇವತ್ತು ನಾವೆಲ್ಲ ಕಲಿಯುವ ಹೊತ್ತಿಗೆ, ಬಹುಶಃ ನಾವೆಲ್ಲರೂ ಕಲಿಯುವ ಹೊತ್ತಿಗೆ ನಾವೇನು ಮಾಡಿದ್ದೇವೆ ಅಂದ್ರೆ ಫಾಂಟ್ ಅನ್ನು ನೋಡಿ ಹ್ಯಾಂಡ್ ರೈಟಿಂಗ್ ಅನ್ನು ಕಲ್ತೇವೆ. ಆರಂಭದಲ್ಲಿ ಹ್ಯಾಂಡ್ ರೈಟಿಂಗ್ ಅನ್ನು ನೋಡಿ ಫಾಂಟ್ ಅನ್ನು ತಯಾರಿಸಿತ್ತು, ಈಗ ನಾವು ಫಾಂಟ್ ಅನ್ನು ನೋಡಿ ಹ್ಯಾಂಡ್ ರೈಟಿಂಗ್ ಅನ್ನು ರೂಪಿಸ್ತಾ ಇದ್ದೇವೆ. ಇದೊಂದು ರೀತಿಯ ಏಕೀಕರಣದ ಕಡೆಗೆ, ಒಂದೇ ರೀತಿ ಮಾಡುವುದು ಎನ್ನುವ ಪ್ರಯತ್ನದ ಕಡೆಗೆ. ಹ್ಯಾಂಡ್ ರೈಟಿಂಗ್ ಡಿಫ್ರೆಂಟ್ ಆಗಿದ್ದ ಕಾಲದಲ್ಲಿ ಏನಾಗಿತ್ತು ಅಂದ್ರೆ,
ದಕ್ಷಿಣ ಭಾರತದ ಈ ಉತ್ತರ ಭಾರತದ ಲಿಪಿ ಮತ್ತು ದಕ್ಷಿಣ ಭಾರತದ ಲಿಪಿಗಳಿಗೆ ಎರಡು ಕೂಡ ಒಂದೇ ಮೂಲ ಅದು. ಆದ್ರೆ ಒಂದು ಶಬ್ದಕ್ಕೆ ಒಂದು ಮೇಲೆ ತಲೆಕಟ್ಟನ್ನು ಕೊಡುವ ಕ್ರಮ ಇದೆ. ಹೆಡ್ಲೈನ್ ಅಂತ ಬೇಕಾದ್ರೆ ಕರಿಬಹುದು. ಈ ಅಕ್ಷರಗಳ ಮೇಲೆ ಒಂದು ಉದ್ದಕ್ಕೆ ಗೆರೆ ಎಳೆಯುವುದು ನಾವು ಇವತ್ತು ದೇವನಾಗರಿ ಲಿಪಿಯಲ್ಲಿ ಒಂದು ಕಾಣ್ತೇವೆ. ಹಿಂದಿಗೆ ಬಳಸುವುದು, ಹಿಂದಿಗೆ ಸ್ವಂತ ಲಿಪಿ ಇಲ್ಲ, ಹಿಂದಿಗೆ ದೇವನಾಗರಿ ಲಿಪಿಯನ್ನು ಬಳಸ್ತಾರೆ. ಉತ್ತರ ಭಾರತದಲ್ಲಿ ಸಂಸ್ಕೃತಕ್ಕೆ ಬಳಕೆ ಆಗ್ತಾ ಇದ್ದ ಲಿಪಿಯನ್ನು ಮೇಲೆ ಉದ್ದಕ್ಕೊಂದು ಗೆರೆ ಎಳೆಯುವ ಕ್ರಮ. ಅದೇ ಕ್ರಮ ದಕ್ಷಿಣ ಭಾರತದ ಶಿಲಾಲೇಖಗಳಲ್ಲೂ ಕೂಡ ಇತ್ತು. ದಕ್ಷಿಣ ಭಾರತದಲ್ಲಿ ಬಂದ ಬ್ರಾಹ್ಮಿಯಿಂದ ಗ್ರಂಥ ಲಿಪಿ ಅಂತ ಕರೆಯುವ, ಗ್ರಂಥ ಅಂದ್ರೆ ಪುಸ್ತಕಗಳನ್ನು ಬರೆಯುವುದಕ್ಕೆ ಉಪಯೋಗ ಆಗುವ, ಅಂದ್ರೆ ಅಶೋಕ ಮಾಡಿದ್ದು ಕಲ್ಲಿನ ಮೇಲೆ ಬರೆಯುವ ಕೆಲಸ, ಮುಂದೆ ಅದು ಪುಸ್ತಕಗಳನ್ನು ಬರೆಯುವ ಕೆಲಸ ಆಗಿ ಮಾರ್ಪಡುವ ಹೊತ್ತಿಗೆ ಅದು ಬ್ರಾಹ್ಮಿ ಲಿಪಿ ಹೋಗಿ ಗ್ರಂಥ ಲಿಪಿ ಆಯ್ತು. ದಕ್ಷಿಣ ಭಾರತದಲ್ಲಿ ಗ್ರಂಥ ಲಿಪಿ ಅಂತ ಕರೆದ್ರು. ನಾವು ಇವತ್ತನ್ನು ಓಲ್ಡ್ ಗ್ರಂಥ, ಹಳೆಯ ಗ್ರಂಥ ಲಿಪಿ ಅಂತ ಕರೀತೀವಿ. ಆ ಹಳೆಯ ಗ್ರಂಥ ಲಿಪಿಯಿಂದ ಕನ್ನಡ ಮತ್ತು ತೆಲುಗು, ಅಂದ್ರೆ ಕನ್ನಡಕ್ಕೂ ತೆಲುಗಿಗೂ ಇವತ್ತು ಒಂದೇ ಲಿಪಿ. ಬೇಸಿಕಲಿ ಕನ್ನಡ ಮತ್ತು ತೆಲುಗಿಗಿರೋದು ಒಂದೇ ಲಿಪಿ. ಫಾಂಟ್ ತಯಾರಿಸುವ ಹೊತ್ತಿಗೆ ಅಥವಾ ಅಚ್ಚಿನ ಮೊಳೆಗಳನ್ನು ತಯಾರಿಸುವ ಹೊತ್ತಿಗೆ ಸಣ್ಣ ವ್ಯತ್ಯಾಸಗಳನ್ನು ಮಾಡಿಕೊಂಡಿದ್ದಾರೆ ಅಷ್ಟೇ. ಇವತ್ತು ನಮಗೆ ಕನ್ನಡ ಗೊತ್ತಿದ್ದವರಿಗೆ ತೆಲುಗು ಓದ್ಲಿಕ್ಕೆ ಆಗ್ತದೆ, ತೆಲುಗು ಓದ್ತಿದ್ದವರಿಗೆ ಕನ್ನಡ ಓದ್ಲಿಕ್ಕೆ ಆಗ್ತದೆ ಅಂತ ಕನ್ನಡ ತೆಲುಗು ಲಿಪಿಯ ಒಂದು ವಿಭಾಗ ಬೇರೆ ಆಯಿತು. ಮತ್ತು ಹೊಸ ಗ್ರಂಥ, ಮಾಡರ್ನ್ ಗ್ರಂಥ ಅಂತಿದೆ, ಹೊಸ ಗ್ರಂಥ ಲಿಪಿ ಬೇರೆ. ಇದು ಸುಮಾರು ಒಂದು 7ನೇ ಶತಮಾನಕ್ಕಿಂತ ಹಿಂದೆ ಆಗಿ ಹೋದಂತಹ ಕೆಲಸ. 8-9ನೇ ಶತಮಾನದ ಹೊತ್ತಿಗೆ ಬಂದಾಗ ಮುಖ್ಯವಾಗಿ ಸಂಸ್ಕೃತವನ್ನು ದಕ್ಷಿಣ ಭಾರತದಲ್ಲಿ ಬರೆಯುವುದಕ್ಕೆ, ಅಂದ್ರೆ ಆರ್ಯ ಭಾಷೆ, ಸಂಸ್ಕೃತ ಅಂದ್ರೆ ಆರ್ಯ ಭಾಷೆ, ಉತ್ತರ ಭಾರತದಲ್ಲಿ ಸಂಸ್ಕೃತವನ್ನು ಬರೆಯುವುದಕ್ಕೆ ದೇವನಾಗರಿ ಲಿಪಿಯನ್ನೇ ಬಳಸ್ತಾ ಇತ್ತು. ದೇವನಾಗರಿ ಲಿಪಿ ಸಂಸ್ಕೃತದ್ದು. ಆಮೇಲೆ ಅದರಿಂದ ಇತರ ಲಿಪಿಗಳು ಆರಂಭದಲ್ಲಿ ದೇವನಾಗರಿ, ಆಮೇಲೆ ನಂದಿನಾಗರಿ, ಹಾಗೆ ಬೇರೆ ಬೇರೆ ಸರಸ್ವತಿ ಮುಂತಾದ ಲಿಪಿಗಳೆಲ್ಲ ಅಲ್ಲಿ ವಿಕಾಸ ಆಯಿತು. ದಕ್ಷಿಣ ಭಾರತದಲ್ಲಿ ಈ ಹೊಸ ಗ್ರಂಥ ಬಂದು ಆ ಹೊಸ ಗ್ರಂಥ ಲಿಪಿಯಲ್ಲಿ ಒಂದು ಇವತ್ತಿನ ತಮಿಳು ಲಿಪಿಯಾಗಿ ಬೆಳೆಯಿತು. ಇನ್ನೊಂದು ಮುಖ್ಯವಾಗಿ ಪಲ್ಲವರ ಕಾಲದಲ್ಲಿ ಶಾಸನಗಳನ್ನು ಹಾಕಿಸಲಿಕ್ಕೆ ಬಳಕೆ ಆಗ್ತಾ ಇದ್ದ ಒಂದು ಲಿಪಿ ರೂಪ, ಅದು ಆರ್ಯ ಲಿಪಿಯಾಗಿ ಡೆವಲಪ್ ಆಯಿತು. ಈ ಆರ್ಯ ಲಿಪಿಯಾಗಿ ಡೆವಲಪ್ ಆಗುವಾಗ ಅಲ್ಲಿ ಗಮನಿಸಬೇಕಾದ ಕೆಲವು ಸಂಗತಿಗಳಿಲ್ಲ. ಈಗ ತಮಿಳು ಲಿಪಿಯನ್ನು ಸ್ಥಳೀಯ ಭಾಷೆಗಳನ್ನು ಬರೆಯುವುದಕ್ಕೆ, ಅಂದ್ರೆ ದ್ರಾವಿಡ ಭಾಷೆಗಳನ್ನು ಬರೆಯುವುದಕ್ಕೆ ಉಪಯೋಗಿಸಿತ್ತು. ಈ ಲಿಪಿಯನ್ನು ಮುಖ್ಯವಾಗಿ ಸಂಸ್ಕೃತವನ್ನು ಬರೆಯುವುದಕ್ಕಾಗಿ ಉಪಯೋಗಿಸಿತ್ತು. ಸಂಸ್ಕೃತ ಅಂದ್ರೆ ವೇದ, ಆಮೇಲೆ ವೇದ ಸಂಬಂಧಿಯಾದ ವೈದಿಕವಾದ ಸಂಗತಿಗಳನ್ನು ಬರೆಯುವುದಕ್ಕೆ, ಮಂತ್ರ ಇತ್ಯಾದಿಗಳನ್ನು ಬರೆಯುವುದಕ್ಕಾಗಿ ಈ ಆರ್ಯ ಲಿಪಿಯನ್ನು ಬಳಸಿತ್ತು. ಅದಕ್ಕೆ ಆರ್ಯ ಲಿಪಿ ಅಂತ ಕರೆದದ್ದು ಬಹುಶಃ ಈ ಕೇರಳ, ತುಳುನಾಡು ಈ ಭಾಗದಲ್ಲಿ ಅದನ್ನು ಆರ್ಯ ಲಿಪಿ ಅಂತ ಗುರುತು. ಈ ಲಿಪಿಗೆ ಒಂದು ವಿಶೇಷತೆ ಇದೆ. ಅದೇನಂದ್ರೆ ಅದು ಎಡದಿಂದ ಬಲಕ್ಕೆ ಬರೆಯುವ ಲಿಪಿ, ಅಂದರೆ ಪ್ರದಕ್ಷಿಣಾಕಾರವಾಗಿ ಬರೆಯುವ ಲಿಪಿ. ಅದು ಒಂದು. ಎರಡನೇದು, ಅದಕ್ಕೆ ತಲೆಕಟ್ಟು ಇಲ್ಲ, ತಲೆಕಟ್ಟಿಯಿಂದ ಮುಕ್ತವಾಗಿ. ದಕ್ಷಿಣ ಭಾರತದ, ಉತ್ತರ ಭಾರತದಲ್ಲಿ ಬರವಣಿಗೆಗಾಗಿ ಉಪಯೋಗಿಸ್ತಾ ಇದ್ದದ್ದು ಭುರ್ಜಪತ್ರ. ಭುರ್ಜಪತ್ರ ಅಂದ್ರೆ ಭುರ್ಜ ವೃಕ್ಷದ ತೊಗಟೆಯನ್ನು, ಆ ತೊಗಟೆಯ ಮೇಲೆ ಲೇಪನ ವಿಧಾನ ಅಂತ ಹೇಳ್ತೇವೆ ನಾವು. ಲೇಪನ ವಿಧಾನ ಅಂದ್ರೆ ಬ್ರಷ್ನಿಂದ, ಬ್ರಷ್ ಅನ್ನು ಇಂಕಲ್ಲಿ ಮುಳುಗಿಸಿ ಬರೆಯುವುದು. ಹಾಗೆ ಬರೆಯುವಾಗ ತಲೆಕಟ್ಟನ್ನು ಕೊಡುವುದಕ್ಕೆ ಏನು ತೊಂದರೆ ಇಲ್ಲ. ಮೇಲೆ ಒಂದು ಗೆರೆ ಎಳೆಯುವುದಕ್ಕೆ ನಾವು ಹಿಂದಿಯಲ್ಲಿ ಮಾಡ್ತೇವಲ್ಲ, ಒಂದು ಶಬ್ದಕ್ಕೊಂದು ಗೆರೆ, ಆ ರೀತಿ ಗೆರೆಯನ್ನು ಎಳೆಯುವುದಕ್ಕೆ ಯಾವ ಸಮಸ್ಯೆಯೂ ಇಲ್ಲ. ಆದ್ರೆ ದಕ್ಷಿಣ ಭಾರತದಲ್ಲಿ ಭುರ್ಜ ವೃಕ್ಷಗಳಿಲ್ಲ, ಆದ ಕಾರಣ ಭುರ್ಜ ಪತ್ರವೂ ಇಲ್ಲ. ಇಲ್ಲಿ ದೀರ್ಘಕಾಲ ಅಂದ್ರೆ ಹೆಚ್ಚು ಕಡಿಮೆ ಒಂದು 300-400 ವರ್ಷಗಳ ಕಾಲ ಬಾಳಿಕೆ ಬರುವಂತದ್ದು ತಾಳೆ ಓಲೆಗಳು. ಅದನ್ನು ಸಂಸ್ಕರಿಸಿ ತಾಳೆ ಓಲೆಯ ಮೇಲೆ ಬರೆಯುವಾಗ ಮೇಲೆ ಗೆರೆ ಎಳೆಯುವ ಹಾಗೆ ಇಲ್ಲ. ಯಾಕಂದ್ರೆ ಬರೆಯುವುದು ಲೇಪನ ವಿಧಾನ ಅಲ್ಲ, ಬದಲಾಗಿ ಕೊರೆಯುವುದು. ಕೊರೆಯುವುದಂದ್ರೆ ಸೂಜಿಯಿಂದ ಬರೆಯುವುದು, ಕಂಠ ಅಂತ ಕರೀತೇವೆ, ಸೂಜಿಯಿಂದ ಬರೆಯುವುದು. ಆ ಸೂಜಿಯಿಂದ ಬರೆಯುವಾಗ ಮೇಲೆ ಉದ್ದಕ್ಕೆ ಗೆರೆ ಎಳೆದ್ರೆ ತಾಳೆ ಒಲೆ 2 ಭಾಗ ಆಗಿ ಹೋಗ್ತದೆ, ಉಡಿತದೆ ತಾಳೆ ಒಲೆ. ಹಾಗಾಗಿ ಅದರ ಮೇಲೆ ಗೆರೆ ಎಳೆಯುವ ಹಾಗೆ ಇಲ್ಲ. ಹಾಗಾಗಿ ನಾವು ಏನು ಮಾಡಿಕೊಂಡೆವು ದಕ್ಷಿಣ ಭಾರತದಲ್ಲಿ ಅಂದ್ರೆ, ಆ ಮೇಲಿನ ತಲೆಕಟ್ಟನ್ನು ಈಗ ಕನ್ನಡ ತೆಲುಗಿನಲ್ಲಿ ನೋಡಿ,
ತಲೆಕಟ್ಟನ್ನು ಇಡೀ ಶಬ್ದಕ್ಕೆ ಉದ್ದಕ್ಕೆ ಎಳೆಯುವುದರ ಬದಲು ಕಟ್ ಮಾಡಿಕೊಂಡೆವು, ಮೇಲಕ್ಕೆ ತಿರುಗಿಸಿದೆವು, ಅಥವಾ ನೇರ ಬಾರದ ಹಾಗೆ ನೋಡಿಕೊಂಡೆವು. ತೆಲುಗಿನಲ್ಲಿ ಅದನ್ನೇ ಮಾಡಿದರು, ವಿ ಆಕಾರದಲ್ಲಿ ತೆಲುಗಿನಲ್ಲಿ ಕೊಟ್ಟು. ಈ ಆರ್ಯ ಎഴുತ್ತಿಗೆ ಬಂದಾಗ, ಆರ್ಯ ಎഴുತ್ತಿಗಿಂತ ಮೊದಲು ನೋಡಿ ತಮಿಳು ಲಿಪಿಗೆ ಬಂದಾಗ, ಹೊಸ ಗ್ರಂಥ ಲಿಪಿಗೆ ಬಂದಾಗ ಅಲ್ಲಿ ಏನ್ ಮಾಡಿದ್ರು ಅಂದ್ರೆ ಸಣ್ಣ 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 ತುಂಡಾಗಿ ಮಾಡಿದ್ರು, ಸಣ್ಣ ತುಂಡು ಅಷ್ಟೇ, ಉದ್ದಕ್ಕೆ ಎಳಿಲಿಕ್ಕಿಲ್ಲ. ಆರ್ಯ ಎഴുತ್ತಿಗೆ ಬಂದಾಗ ಮೇಲೆ ಗೆರೆ ಎಳೆಯುವ ವಿಧಾನವನ್ನು ಪೂರ್ಣವಾಗಿ ನಾವು ಬಿಡಬೇಕಾಗಿ ಬಂತು. ನಮ್ಮ ಹಳಬರು ಅದನ್ನು ಪೂರ್ಣವಾಗಿ ಬಿಟ್ಟರು. ಮತ್ತು ಸಂಸ್ಕೃತವನ್ನು ಬರೀಲಿಕ್ಕೆ ಬಳಕೆಯಾದ ಲಿಪಿಯಾದ ಕಾರಣ ಅದಕ್ಕೆ ಅದನ್ನು ಮುಖ್ಯವಾಗಿ ಅದನ್ನು ಗುರುತಿಸಿದ್ದು ಯಾಕೆಂದ್ರೆ, ನಮ್ಮ ಕನ್ನಡ ಲಿಪಿಯನ್ನು ನೋಡಿ, ಇದು ಆಂಟಿ ಕ್ಲೋಕ್ವೈಸ್, ನಾವು ಬರೆಯೋದು ನೋಡಿ ಆಂಟಿ ಕ್ಲೋಕ್ವೈಸ್ ಆಗಿ ಬರೀತೇವೆ. ಕನ್ನಡ ತೆಲುಗು ಎರಡೂ ಕೂಡ ಆಂಟಿ ಕ್ಲೋಕ್ವೈಸ್. ಕೆಲವೊಮ್ಮೆ ಕ್ಲೋಕ್ವೈಸ್ ಆಗಿ ಆರಂಭ ಆಗ್ತದೆ, ಆಮೇಲೆ ಆಂಟಿ ಕ್ಲೋಕ್ವೈಸ್ ಆಗಿ ಮುಂದುವರಿತದೆ. ಯಾವತ್ತು ಬಲದಿಂದ ಎಡಕ್ಕೆ ಹೋಗುವುದು ಅದು ಆರ್ಯ ಅಂದ್ರೆ ಸಂಸ್ಕೃತ ಅಥವಾ ವೈದಿಕವಾದ ಯಾವುದನ್ನು ಬರೆಯುವುದಕ್ಕೆ ಯೋಗ್ಯವಾದದ್ದಲ್ಲ. ನಮ್ಮಲ್ಲಿ ಎಲ್ಲವೂ ಪ್ರದಕ್ಷಿಣಾಕಾರವಾಗಿಯೇ ಇರಬೇಕು. ದೇವಸ್ಥಾನಕ್ಕೆ ಸುತ್ತು ಬರುವಾಗ ಎಡದಿಂದ ಬಲಕ್ಕೆ ತಿರುಗಬೇಕೇ ಹೊರತು ಬಲದಿಂದ ಎಡಕ್ಕೆ ಸುತ್ತು ಬರಬಾರದು, ಆಂಟಿ ಕ್ಲಾಕ್ ವೈಸ್ ಆಗಬಾರದು. ಹಾಗಾಗಿ ದೇವಭಾಷೆಯನ್ನು ಬರೆಯುವುದಕ್ಕೆ ಕ್ಲಾಕ್ ವೈಸ್ ಆದ ಲಿಪಿಯನ್ನು ಈ ಭಾಗದಲ್ಲಿ ಆರಿಸಿಕೊಂಡು, ಇವತ್ತಿಗೂ ಕೂಡ ಸುಮಾರು 10,000ಕ್ಕಿಂತ ಹೆಚ್ಚು ವೈದಿಕ ಗ್ರಂಥಗಳು ಈ ಲಿಪಿಯಲ್ಲಿ ಇರುವುದನ್ನು ನಾನು ನನ್ನ ಸರ್ವೆಯ ಸಂದರ್ಭದಲ್ಲಿ ನೋಡಿದ್ದೇನೆ. ಬೇಕಾದಷ್ಟಿದ್ದಾವೆ, ಲಕ್ಷಗಟ್ಟಲೆ ಗ್ರಂಥಗಳು ಈ ಭಾಗದಲ್ಲಿ ಇದ್ದಾವೆ. ಸಂಸ್ಕೃತ ಗ್ರಂಥಗಳು ಈ ಲಿಪಿಯಲ್ಲಿ ಆರ್ಯ ಎഴുತ್ತಿನಲ್ಲಿ ಬರ್ತದೆ. ಆರ್ಯ ಎഴുತ್ತು ಅದು ಮಲಯಾಳಿಗಳು ಕೊಟ್ಟ ಶಬ್ದ. ಎഴുತ್ತು ಅಂದ್ರೆ ಬರವಣಿಗೆ ಅಂತ. ಆರ್ಯ ಎഴുತ್ತು ಅಂದ್ರೆ ಆರ್ಯ ಭಾಷೆಯ ಬರವಣಿಗೆ ಅಂತ. ಆರ್ಯ ಭಾಷೆಯನ್ನು ಅಂದ್ರೆ ಸಂಸ್ಕೃತವನ್ನು ಅಥವಾ ಆರ್ಯ ಸಾಹಿತ್ಯವನ್ನು, ವೈದಿಕ ಸಾಹಿತ್ಯವನ್ನು, ಮಂತ್ರ ಇತ್ಯಾದಿಗಳನ್ನು ಬರೆಯುವುದಕ್ಕೆ ಬಳಕೆಯಾಗುವ ಲಿಪಿ ಆರ್ಯ ಎഴുತ್ತು. ಇವತ್ತು ಮಲಯಾಳಂಗೆ ಈ ಆರ್ಯ ಎഴുತ್ತೇ ಬಳಕೆ ಆಗ್ತದೆ. ಇವತ್ತು ಮಲಯಾಳಂ ಲಿಪಿ ಅಂತ ನಾವು ಕರೆಯುವುದು ಆರ್ಯ ಎഴുತ್ತಿನ ಪರಿಷ್ಕೃತವಾದ ರೂಪವನ್ನು. ಇದೇ ಆರ್ಯ ಎഴുತ್ತು ತಿಗಳಾರಿ ಅಂತ ನಾವು ಕೇಳಿದ್ದೇವೆ. ಈಗ ಯುನಿಕೋಡಿಗೆಲ್ಲ ಹೋಗುವಾಗ ತುಂಬಾ ಸುದ್ದಿ ಮಾಡಿತ್ತು ತಿಗಳಾರಿ. ಉತ್ತರ ಕನ್ನಡದಲ್ಲಿ ಹವ್ಯಕರು, ಮುಖ್ಯವಾಗಿ ಹವ್ಯಕ ಬ್ರಾಹ್ಮಣರು ತಿಗಳಾರಿ ಅಂತ ಕರೀತಾರೆ. ತಿಗಳಾರಿ ಅಂದ್ರೆ, ತಿಗಳ ಅಂದ್ರೆ ತಮಿಳದ ಮೂಲ ರೂಪ. ತಿಗಳ ಅಂತ ಒಂದು ಜನಾಂಗವೇ ಇದೆ. ತಿಗಳರು ಅಂದ್ರೆ ದ್ರಾವಿಡರು ಎನ್ನುವ ವಿಶಾಲವಾದ ಅರ್ಥ ಉಂಟಾಗಿದೆ. ತಿಗಳರು ಆರ್ಯ ಅಂದ್ರೆ ವೈದಿಕ ಗ್ರಂಥಗಳನ್ನು ಬರೆಯುವುದಕ್ಕೆ ಬಳಕೆ ಮಾಡಿದ ಲಿಪಿ ತಿಗಳ ಆರ್ಯ ಲಿಪಿ, ತಿಗಳಾರ್ಯ ಲಿಪಿ. ಅದೇ ಈಗ ತಿಗಳಾರಿ ಲಿಪಿ ಆಗಿದೆ. ತುಳು ಲಿಪಿ, ಇದೆಲ್ಲ ಒಂದೇ ಲಿಪಿಯ ಅಂದ್ರೆ ಪಲ್ಲವ ಮೂಲದಿಂದ ಬಂದ. ನಾವೆಲ್ಲ ಈ ಭಾಗದವರು ಸಂಸ್ಕೃತ ಕಲಿಯುವುದಕ್ಕೆ, ವೈದಿಕ ಮಂತ್ರ ವೇದ ಇತ್ಯಾದಿಗಳನ್ನೆಲ್ಲ ಕಲಿಯುವುದಕ್ಕೆ ಹೋಗ್ತಾ ಇದ್ದದ್ದು ಕಾಂಚಿಗೆ, ಕಂಚಿಯ ಪಲ್ಲವರು, ತಮಿಳುನಾಡಿಗೆ. ಇವತ್ತಿಗೂ ಕೂಡ ಹಾಗೆ. ಕಂಚಿ ಅನ್ನೋದು ವೈದಿಕ ಅಭ್ಯಾಸಕ್ಕೆ ಒಂದು ಕೇಂದ್ರ. ಅದು ಆ ಕಂಚಿಯ ಪಲ್ಲವರ ಬಳಸ್ತಾ ಇದ್ದಂತಹ, ಅವರು ತುಂಬಾ ಶಾಸನಗಳಲ್ಲಿ ಬಳಸಿದಂತಹ ಲಿಪಿಯ ಮುಂದುವರಿದ ರೂಪವೇ ಈ ನಾವು ತುಳು ಲಿಪಿ ಅಂತ ಕರೆಯುವುದು. ತುಳು ಲಿಪಿ ಯಾಕಂದ್ರೆ ತುಳುನಾಡಿನಲ್ಲಿ ಬಳಕೆಯಲ್ಲಿದ್ದ ಲಿಪಿ, ಆದ ಕಾರಣ ತುಳು ಲಿಪಿ ಅಂತ ನಾವು ಕರಿತೇವೆ. ತಿಗಳ ಆರ್ಯ ಲಿಪಿ ಅಂತ, ತಿಗಳಾರಿ ಅಂತ ಉತ್ತರ ಕನ್ನಡದಲ್ಲಿ ಕರೀತಾರೆ. ಇವತ್ತದನ್ನು ಆರ್ಯ ಎഴുತ್ತು ಅಂತ ಕರೆದು ಇವತ್ತು ಮಲಯಾಳಂ ಲಿಪಿ ಅಂತ ಕರೀತಾ ಇರೋದು ಕೂಡ ಅದೇ ಲಿಪಿ ಅಂತ. ಹಾಗಾಗಿ ಈ ಲಿಪಿಯಲ್ಲಿ ಪರಸ್ಪರ ಯಾವುದೇ ವ್ಯತ್ಯಾಸ ಕೂಡ ಇಲ್ಲ, ಎಲ್ಲ ಒಂದೇ ರೀತಿ. ಹ್ಯಾಂಡ್ ರೈಟಿಂಗ್ ನಲ್ಲಿರುವ ವ್ಯತ್ಯಾಸವನ್ನು ಮಾತ್ರ ನಾವು ಗುರುತಿಸುವುದಕ್ಕೆ ಸಾಧ್ಯ. ತುಳು ಭಾಷೆಗೆ ಈ ಲಿಪಿ ಬಳಕೆಯಾದದ್ದು ಅಂದ್ರೆ ವೆಂಕಟರಾಜ ಕುಂಚಿತ್ತಾಯರು ಪತ್ತೆ ಹಚ್ಚಿದ ಭಾಗವತ, ಮಹಾಭಾರತ, ಕಾವೇರಿ, ದೇವಿ ಮಹಾತ್ಮೆ, ಆಮೇಲೆ ಧರ್ಮಸ್ಥಳದಿಂದ ಪ್ರಕಟವಾದ SR ವಿಘ್ನರಾಜ್ ಅವರು ಸಂಪಾದಿಸಿದ ಅವರು ರಾಮಾಯಣ ಅಂತ ಕರೆದಿರೋದನ್ನು, ಅದು ನಿಜವಾಗಿಯೂ ಭಾಗವತದ 9ನೇ ಸ್ಕಂದ, ನವಮಂತ ಸ್ಕಂಧೋ ಅಂತ ಅದರಲ್ಲಿ ಬರ್ತದೆ. ಶ್ರೀ ಭಾಗವತಾರ್ಥೋ ಅಂತ ಅದರೊಳಗೆ ಬರ್ತದೆ. ಅದು ಭಾಗವತದ 9ನೇ ಸ್ಕಂದ. ಆಮೇಲೆ ನನಗೆ ಒಂದು 4 ತಾಳೆ ಒಲೆಗಳು ಸಿಕ್ಕಿತು, ಅದ್ಭುತವಾದ ಗದ್ಯ ಅದು. ಅದನ್ನು ಪ್ರಕಟಿಸಿದ್ದೇನೆ, 5ನೇ ಸ್ಕಂದ ಭಾಗವತದ. ನೋಡಿ, ಒಂದು ಆಶ್ಚರ್ಯ ನಾವು ಗಮನಿಸಬೇಕಾದಂದ್ರೆ, ಭಾಗವತದ 3 ಸ್ಕಂದಗಳನ್ನು ವೆಂಕಟರಾಜ ಕುಂಚಿತ್ತಾಯರು ಪ್ರಕಟಿಸಿದರು.
9 ಸ್ಕಂದಗಳೂ ತುಳುವಿಗೆ ಅನುವಾದ ಆಗಿದ್ದಾವೆ ಪದ್ಯ ರೂಪದಲ್ಲಿ. ಅಂದ್ರೆ ಕನ್ನಡದಲ್ಲೋ ಮಲಯಾಳದಲ್ಲೋ ಇಲ್ಲದಷ್ಟು ದೊಡ್ಡ ಅಗಾಧ ಗಾತ್ರದ, ಅತ್ಯಂತ ದೊಡ್ಡ ಗಾತ್ರದ ಒಂದು ಭಾಗವತ ತುಳುವಿನಲ್ಲಿ ಬಂದಿದೆ. ನಮಗೆ ಸಿಗ್ತಾ ಇಲ್ಲ. ನಮಗೆ 3 ಸ್ಕಂದಗಳು ಸಿಕ್ಕಿದ್ವು. ಆಮೇಲೆ 5ನೇ ಸ್ಕಂದದ 1-2 ಓಲೆಗಳು ನನಗೆ ಸಿಕ್ಕಿದ್ವು. ಆಮೇಲೆ 9ನೇ ಸ್ಕಂದ ಸಿಕ್ಕಿದ್ವು. ಬಾಕಿ ಉಳಿದದ್ದು ಯಾವುದೂ ನಮಗೆ ಸಿಕ್ಕಲಿಲ್ಲ. ಎಲ್ಲೋ ಉಂಟದು ಅಥವಾ ಹಾಳಾಗಿ ಹೋಗಿದೆ, ಗೊತ್ತಿಲ್ಲ ನನಗೆ. ಅಂತೂ 9 ಸ್ಕಂದಗಳು ಕೂಡ ತುಳುವಿಗೆ ಅನುವಾದವಾಗಿದೆ. ಈ ಭಾಗವತವನ್ನು ಬರೆಯುವುದಕ್ಕೆ ದೇವಿ ಮಹಾತ್ಮೆ ಮತ್ತೆ ಅನಂತ ವ್ರತ ಕಥೆ ಅಂತ ಒಂದು ಸಣ್ಣ ಕೃತಿ, ನಾನು ಅದನ್ನು ಪ್ರಕಟಿಸಿದ್ದೇನೆ ತುಳು ಅಕಾಡೆಮಿಯ ಮೂಲಕ. ಇಷ್ಟನ್ನು ಬರೆಯುವುದಕ್ಕೆ ಮಾತ್ರ ಈ ಲಿಪಿ ತುಳುವಿಗಾಗಿ ಬಳಕೆಯಾದದ್ದು. ಬಾಕಿ ಉಳಿದಂತೆ ದೊಡ್ಡ ಪ್ರಮಾಣದಲ್ಲಿ ಸಂಸ್ಕೃತಕ್ಕೆ ಬಳಕೆಯಾಯಿತು. ಈ ಲಿಪಿಯ ಬಗ್ಗೆ ನಾವು 2006-7ರಿಂದ ಕೆಲಸ ಶುರು ಮಾಡಿದೆವು. 2008ರಲ್ಲಿ ತುಳು ಲಿಪಿ ಪರಿಚಯ ಎನ್ನುವ ಪುಸ್ತಕವನ್ನು, ಅಂದ್ರೆ ತುಳು ಲಿಪಿಯನ್ನು ಬೇರೆ ಬೇರೆ ರೀತಿಯಲ್ಲಿ ಬೇರೆ ಬೇರೆ ಕಡೆ ಕಲಿಸ್ತಾರೆ ಎನ್ನುವ ದೂರುಗಳು ಬಂತು. ಉಡುಪಿಯಲ್ಲಿ ಕಲಿಸ್ತಾ ಇತ್ತು, ಬೇರೆ ಬೇರೆ ಕಡೆ ಕಲಿಸ್ತಾರೆ. ಆಗ ಅದಕ್ಕೊಂದು ಸಮಾನ ರೂಪ ಬರಬೇಕು ಅಂತಾಯಿತು. ಹಾಗಾಗಿ ತುಳು ಅಕಾಡೆಮಿಯವರು ನನ್ನನ್ನು ಅಧ್ಯಕ್ಷನನ್ನಾಗಿ ಮಾಡಿ ಅದರಲ್ಲಿ ಕೆಲವರನ್ನು SR ವಿಘ್ನರಾಜ್ ಮುಂತಾದವರನ್ನು ಸೇರಿಸಿ ನಾವು ತಿಂಗಳ ಕಾಲ ದುಡಿದು ತುಳು ಲಿಪಿ ಪರಿಚಯ ಎನ್ನುವ ಪುಸ್ತಕವನ್ನು ಪ್ರಕಟಿಸಿದೆವು. ಆಮೇಲೆ ಆ ತುಳು ಲಿಪಿಯನ್ನು ಯಾಕೆ ಬೇಕಂದ್ರೆ ನಮ್ಮ ತುಳು ಭಾಷೆಗೆ ಒಂದು ಲಿಪಿ ಇಲ್ಲ ಎನ್ನುವ ಕೊರತೆಯನ್ನು ನಾವು ನೀಗಿಸ್ಬೇಕು. ಅದರ ಬಳಕೆ ಬೇಕೋ ಬೇಡೋ ಎನ್ನುವುದು ಆಮೇಲೆ, ಅದನ್ನು ಉಪಯೋಗಿಸಲಿಕ್ಕೆ ಸಾಧ್ಯ. ಯಾಕಂದ್ರೆ ಇದ್ದ ಲಿಪಿಯನ್ನೇ ಬಿಟ್ಟು ಬಿಡುವ ಕಾಲದಲ್ಲಿ ನಾವು ಬದುಕ್ತಾ ಇದ್ದೇವೆ. ಆದ ಕಾರಣ ಅದು ಬೇಕೋ ಬೇಡೋ ಎನ್ನುವುದು ಆಮೇಲೆ ವಿಷಯ. ಹಾಗಾಗಿ ಏನಿದ್ರು ಕೂಡ ತುಳುವಿಗೆ ಲಿಪಿ ಇದೆ ಎನ್ನುವುದನ್ನು ಸ್ಥಾಪಿಸಬೇಕು. ತುಳುನಾಡಿನಲ್ಲಿ ಒಂದು ಲಿಪಿ ಇತ್ತು, ಆ ಲಿಪಿಯನ್ನು ನಾವು ಡೆವಲಪ್ ಮಾಡಿ ಕೊಡ್ಬೇಕು ಅನ್ನೋ ಕಾರಣಕ್ಕೆ ಆಮೇಲೆ ನಾವು ಪರಿಷ್ಕೃತ ತುಳು ಲಿಪಿ, ಯಾಕಂದ್ರೆ ಲಿಪಿಯಲ್ಲಿ ಕೆಲವು ಸಂಗತಿಗಳಿದಾವೆ. ಈಗ ಹ್ರಸ್ವ ದೀರ್ಘ ಇರೋದಿಲ್ಲ, ಅತಿ ಕಡಿಮೆ ಅಕ್ಷರಗಳಿಂದ ಅತಿ ಹೆಚ್ಚನ್ನು ಬರೀಲಿಕ್ಕೆ ಪ್ರಯತ್ನ ಪಡ್ತಾರೆ, ಮತ್ತೆ ಲಿಪಿ ರೂಪಗಳಲ್ಲಿ ಏಕರೂಪತೆ ಇರುವುದಿಲ್ಲ. ಇಂತಹ ಕೆಲವು ದೋಷಗಳಲ್ಲ, ಅದು ಅವರಿಗೆ ಬೇಕಾದ ಹಾಗೆ ಕೇಶವ ಮತ್ತು ಕೇಶವ ಅಂತ ಒಂದೇ ರೀತಿ ಬರೀತಾರೆ. ಇದನ್ನೆಲ್ಲ ಮೀರಿ ತುಳುವಿಗೆ ಲಿಪಿಯನ್ನು ಸಂಸ್ಕರಿಸಿಕೊಡ್ಬೇಕು ಎನ್ನುವ ಕಾರಣಕ್ಕೆ ಆಮೇಲೆ ನಾವು ತುಳು ಲಿಪಿ, ಪರಿಷ್ಕೃತ ತುಳು ಲಿಪಿಯನ್ನು ತಯಾರಿಸಿದೆವು. 2008-9 ಹೊತ್ತಿಗೆ ಪ್ರವೀಣ್ ರಾಜ್ ಮಂಜೇಶ್ವರ ಎನ್ನುವರು, ಅವರು ಬಂಟ್ವಾಳದಲ್ಲಿದ್ದಾರೆ, VC ರೋಡಲ್ಲಿ. ಅವರು ತುಳುವಿಗೆ ಫಾಂಟ್ ತಯಾರಿಸುವ ಎನ್ನುವ ಒಂದು ಸಾಹಸಕ್ಕೆ ಕೈ ಹಾಕಿದ್ರು ಮತ್ತು ತೌಳವ ಎನ್ನುವ ಫಾಂಟ್ ಅನ್ನು ತುಳುವಿಗಾಗಿ ತಯಾರಿಸಿದ್ರು. ಹಾಗಾಗಿ 2009 ಹೊತ್ತಿಗೆ ಕಂಪ್ಯೂಟರಲ್ಲಿ ತುಳುವನ್ನು ಟೈಪ್ ಮಾಡುವ ಒಂದು ಹಂತಕ್ಕೆ ಬಂದೆವು. ಆ ಹೊತ್ತಿಗೆ ಕೆಲವು ಸಮಸ್ಯೆಗಳು ಎದುರಾದವು. ಒಂದೇನೆಂದ್ರೆ, ತುಳು ಮಲಯಾಳದ ಹಾಗೆ ಕಾಣ್ತದೆ, ಮಲಯಾಳದ ಫಾಂಟಿಗೂ ತುಳುವಿನ ಫಾಂಟಿಗೂ ಯಾವ ವ್ಯತ್ಯಾಸವೂ ಇಲ್ಲ. ಹಾಗಾಗಿ ಕನ್ನಡದವರು ಮತ್ತು ತೆಲುಗಿನವರು ಒಂದು ವ್ಯತ್ಯಾಸ ಮಾಡಿಕೊಂಡಿದ್ದಾರಲ್ಲ ಸಣ್ಣ ಪ್ರಮಾಣದಲ್ಲಿ, ಅದೇ ರೀತಿಯಲ್ಲಿ ನಾವು ಮಾಡಿಕೊಳ್ಬೇಕು ಎನ್ನುವ ಕಾರಣಕ್ಕೆ ಆಮೇಲೆ ಅದರಲ್ಲಿ ಪ್ರಯೋಗಗಳನ್ನು ಮಾಡ್ತಾ ಆಮೇಲೆ KP ರಾವ್ ಅವರು ಪದ ಎನ್ನುವ ಸಾಫ್ಟ್ವೇರ್ ಅಂತ ತಯಾರಿಸಿದ್ದು. ಈ ಪ್ರವೀಣ್ ರಾಜ್ ಮಂಜೇಶ್ವರ್ ಅವರು ತೌಳವ 1, 2, 3, 4 ಅಂತ ಹೀಗೆ ತಯಾರಿಸ್ತಾ ಹೋದ್ರು. ಹೀಗೆ ಪ್ರಯೋಗಗಳು ಆಗ್ತಾ ತುಳುವಿನ ಎಲ್ಲ ಉಚ್ಚಾರಗಳಿಗೂ ಈ ಲಿಪಿಯಲ್ಲಿ ಧ್ವನಿ ಸಂಕೇತಗಳಿದ್ದಾವ. ಯಾಕಂದ್ರೆ ನಮಗೆ ಫಾನೆಟಿಕ್ ಸಿಂಬಲ್ಸ್ ಬೇಕು. ಎಲ್ಲ ಉಚ್ಚಾರಗಳಿಗೂ ಫಾನೆಟಿಕ್ ಸಿಂಬಲ್ ಅನ್ನು ಕೊಡ್ಲಿಕ್ಕೆ ಸಾಧ್ಯ ಆಗಬೇಕು. ಸಂಸ್ಕೃತವನ್ನು ಬರೀಲಿಕ್ಕೆ ಇದ್ದ ಲಿಪಿ, ಹಾಗಾಗಿ ಎಲ್ಲದಕ್ಕೂ ಫಾನೆಟಿಕ್ ಸಿಂಬಲ್ಗಳು ಇಲ್ಲ. ಹಾಗೆ ಫಾನೆಟಿಕ್ ಸಿಂಬಲ್ಗಳನ್ನು ಕೊಡ್ಲಿಕ್ಕೆ ಪ್ರಯತ್ನ ಪಟ್ಟೆವು. ಹಾಗಾಗಿ ಈ ಫಾನೆಟಿಕ್ ಮತ್ತು ಮಾರ್ಫಾಲಜಿಕಲ್ ಆದಂತಹ ಕೆಲವು ಪ್ರಯೋಗಗಳನ್ನು ಇದರಲ್ಲಿ ಮಾಡಬೇಕಾಗಿ ಬಂತು. ಮಾಡ್ತಾ ಆಮೇಲೆ ಸಮಸ್ಯೆಗಳು ಅದರಲ್ಲಿ ತುಂಬಾ ಬಂದವು. ಹಾಗೆಲ್ಲ ಮಾಡ್ತಾ ಕೊನೆಗೆ ಒಂದು ತುಳು ಲಿಪಿಯನ್ನು, ಕೊನೆಗೆ ಪ್ರಕಟಿಸಿದ ಒಂದು ತುಳು ಲಿಪಿ ಎನ್ನುವ ಒಂದು ಪುಸ್ತಕವನ್ನು ಪ್ರಕಟಿಸಬೇಕಾಗಿ ಬಂತು. ಆ ತುಳು ಲಿಪಿ ಪುಸ್ತಕ ಕೊನೆಯದಾಗಿ ಪ್ರಕಟ ಆದ ಮೇಲೂ ಕೂಡ, ಅದು ತುಳು ಅಕಾಡೆಮಿಯಿಂದ ಪ್ರಕಟ ಆಯಿತು. ಆಮೇಲೂ ಕೂಡ ಈಗಲೂ ಕೂಡ ನಮಗೆ ಅದರಲ್ಲಿ ಕೆಲವು ಸಮಸ್ಯೆಗಳಿದ್ದಾವೆ. ಪೂರ್ತಿಯಾಗಿ ಅದನ್ನು ಸಾಲ್ವ್ ಮಾಡ್ಲಿಕ್ಕೆ ಆಗ್ಲಿಲ್ಲ. ಈಗ ಇವರೇ ಮಂಜೇಶ್ವರ್ ಮತ್ತು ಗುರುಪ್ರಸಾದ್ ಮುಂತಾದವರು ಸೇರಿಕೊಂಡು ಅವರು ಇದರಲ್ಲಿ ಈ ಟೆಕ್ನಿಕಲಿ ತುಳುವಿನ ಫಾಂಟ್ ಅನ್ನು ಡೆವಲಪ್ ಮಾಡೋದು ಒಂದು. ಮತ್ತೊಂದು ಕಡೆಯಲ್ಲಿ ಈ ಆಧುನಿಕ ತುಳು ಲಿಪಿಗೆ, ಯಾಕಂದ್ರೆ ನಮ್ಮಲ್ಲಿ ಹಳೆ ಇವತ್ತು ನೀವು ಕಲಿತಾ ಇರುವ ಈ ತುಳು ಲಿಪಿಯನ್ನು ಉಪಯೋಗಿಸಿ ತಾಳೆ ಒಲೆಯನ್ನು ಓದ್ಲಿಕ್ಕೆ ಬರೋದಿಲ್ಲ. ಯಾಕಂದ್ರೆ ಮೂಲದ ತುಳು ಲಿಪಿಯನ್ನು ನಾವು ತುಂಬಾ ಬದಲಾಯಿಸಲೇಬೇಕಾಗಿತ್ತು. ಎಲ್ಲ ಲಿಪಿಗಳು ಹೀಗೆ ಬದಲಾಗಿದ್ದಾವೆ. ಕನ್ನಡ ಬದಲಾಗಿದೆ. ಇವತ್ತಿನ ಕನ್ನಡದ ಅಕ್ಷರ ಗೊತ್ತಿದ್ದವರಿಗೆ ಹಳೆಯ ಕನ್ನಡದ ಹ್ಯಾಂಡ್ ರೈಟಿಂಗ್ ಓದ್ಲಿಕ್ಕೆ ಆಗುವುದಿಲ್ಲ. ಮಲಯಾಳವು ಕೂಡ ಅದೇ ರೀತಿ ಬದಲಾಗಿದೆ. ಹಾಗಾಗಿ ಇದನ್ನು ಕೂಡ ಸಾಕಷ್ಟು ಬದಲಾಯಿಸಿದ್ದೇವೆ. ಇದು ಮಾಡರ್ನ್ ತುಳು ಲಿಪಿ ಆಗಿ ಇವತ್ತು
ನಾವು ಬದಲಾಯಿಸಬೇಕಾದಂತಹ ಅನಿವಾರ್ಯತೆ ಬಂದಿದೆ. ಇನ್ನೂ ಒಂದಷ್ಟು ಬದಲಾವಣೆಗಳು ಈ ತುಳು ಲಿಪಿಯಲ್ಲಿ ಬರಬಹುದು. ಹಾಗಾಗಿ ತುಳು ಲಿಪಿಯಲ್ಲಿ ಇದೇ ಅಂತಿಮ ಅಂತ ಇಲ್ಲ. ಹಿಂದೆ ಬಳಸ್ತಾ ಇದ್ದಂತಹ ತುಳು ಲಿಪಿ ಒಂದಿತ್ತು, ಅದರಲ್ಲೂ ಕೂಡ ಅಂತಿಮ ಅಂತ ಒಂದಿಲ್ಲ. ಯಾವತ್ತು ಲಿಪಿ ಯಾವುದು ಹಿಂದೆ ಇದ್ದದ್ದು ಅಧಿಕೃತವ ಇವತ್ತಿಂದ ಅಂತ ಕೇಳಿದ್ರೆ, ಹಿಂದೆ ಇದ್ದದ್ದು ಅಧಿಕೃತ ಅಲ್ಲ. ಯಾಕಂದ್ರೆ ಅದು ಬದಲಾಗ್ತಾ ಬರ್ತದೆ. ಇವತ್ತು ನಮ್ಮ ಕಣ್ಣ ಮುಂದೆ ಯಾವುದು ಅಂತ ಅದು ಅಧಿಕೃತ ಆಗುದು ಇತ್ತೀಚಿನದೇ ಹೊರತು ಹಳತ್ತಲ್ಲ. ಹಾಗಾಗಿ ನಾವು ಒಂದಷ್ಟು ಕೆಲಸಗಳನ್ನು ಮಾಡ್ತಾ ಇದ್ದೇವೆ. ಇನ್ನೂ ಒಂದಷ್ಟು ಬದಲಾವಣೆಗಳು ಈ ತುಳು ಲಿಪಿಗೆ ಬೇಕಾಗಬಹುದು. ಅಷ್ಟು ಬದಲಾವಣೆಗಳು ಮಾಡಿದ್ರೆ ಮಾತ್ರ ಅದು ತುಳುವಿಗೆ ಹೊಂದಿಕೊಳ್ಳಬಹುದು ಎನ್ನುವ ಒಂದು ಆ ರೀತಿಯ ಒಂದು ಆಲೋಚನೆ ಹಿನ್ನೆಲೆಯಲ್ಲಿ ಲಿಪಿಶಾಸ್ತ್ರೀಯವಾಗಿ ನಾವು ಮುಂದುವರಿತಾ ಇದ್ದೇವೆ. ಈ ರೀತಿ ಮಾತನಾಡ್ತಾ ಹೋದ್ರೆ, ಯಾಕಂದ್ರೆ ತುಂಬಾ ಸಂಕ್ಷೇಪಗೊಳಿಸಿದೆ, ಸಮಯ ಮೀರ್ತಾ ಉಂಟು ನನಗೆ ಕೊಟ್ಟದ್ದು. ನಾನು ತುಂಬಾ ಸಂಗತಿಗಳನ್ನು ಈ ವಿಷಯದಲ್ಲಿ ಹೇಳಬಹುದು. ಅದು ಯಾವುದೋ ಒಂದು ಸೆಮಿನಾರ ಇನ್ನೊಂದು ಮತ್ತೊಂದು ಇಟ್ಕೊಂಡು ಹೇಳಬೇಕಾದ ಸಂಗತಿ ಏನಿದ್ರು ಕೂಡ ಇವತ್ತಿನ ಈ ತುಳು ಲಿಪಿ ಕಲಿಕೆಯ ಕಾರ್ಯಾಗಾರದ ಕೊನೆಯ ಹಂತದಲ್ಲಿ, ಸರ್ಟಿಫಿಕೇಟ್ ಅನ್ನು ಕೊಡುವಂತಹ ಹಂತದಲ್ಲಿ ನೀವೆಲ್ಲ ಇದ್ದೇವೆ. ಈ ಹಂತದಲ್ಲಿ ನೀವು ಮಾಡಿದಂತಹ ಆಟದವರು ಮಾಡಿದ ಈ ಅದ್ಭುತವಾದಂತಹ ಒಂದು ಪ್ರಯತ್ನ ನನಗೆ ಮತ್ತು ಪುನಃ ನಾನು ಹೇಳುವುದನ್ನೇ, ನೀವು ಇದರ ಬಗ್ಗೆ ಎಲ್ಲ ತಿಳ್ಕೊಂಡು ಕೆಲಸಗಳನ್ನು ಮಾಡ್ತಾ ಇದ್ದೀರಿ ಮತ್ತು ಇದು ಬದಲಾಗ್ತಾ ಇದೆ ಎನ್ನುವ ಸಂಗತಿಯನ್ನು ಮನಸ್ಸಿನಲ್ಲಿ ಇಟ್ಕೊಂಡು ಮಾಡ್ತಾ ಇದ್ದೀರಿ ಮತ್ತೆ ಇದರ ಎಲ್ಲ ಈ ಟೆಕ್ನಿಕಲ್ ಆದ ಸಂಗತಿಗಳನ್ನು ತಿಳ್ಕೊಂಡಿದ್ದೀರಿ ಅನ್ನೋದು ನನಗೆ ತುಂಬಾ ಖುಷಿಯ ವಿಷಯ. ಯಾಕಂದ್ರೆ ಇಲ್ಲಿ ಎಷ್ಟೋ ತುಳು ಕಲಿಕೆಯ ಕಾರ್ಯಾಗಾರಗಳೆಲ್ಲ ಅದರ ಹಿನ್ನೆಲೆ ಮುನ್ನೆಲೆ ಏನು ಗೊತ್ತಿಲ್ಲದೆ ಅಕ್ಷರ ಏನೋ ಇದೆ, ಏನೋ ಆಕೃತಿ ಇದೆ, ಅಲ್ಲಿ ಆ ಆಕಾರವನ್ನು ಕಲಿಸುವುದು ಎನ್ನುವಷ್ಟರ ಮಟ್ಟಿಗೆ ಮಾತ್ರ ಸೀಮಿತವಾದದ್ದನ್ನು ನಾನು ನೋಡಿದ್ದು ಉಂಟು. ಅದಲ್ಲ, ಈ ಲಿಪಿಯನ್ನು ನೋಡಿ, ಭಾಷೆಗೆ ಲಿಪಿಯ ಅವಶ್ಯಕತೆ ಇದೆ. ಆದ್ರೆ ಒಂದು ಭಾಷೆಗೆ ಲಿಪಿ ಬೇಕೇ ಬೇಕು ಅಂತ ಏನು ಹಠ ಇಲ್ಲ. ನಮ್ಮ ಇಂಗ್ಲಿಷಿಗೆ ಲಿಪಿ ಇಲ್ಲ, ಹಿಂದಿಗೆ ಲಿಪಿ ಇಲ್ಲ, ತುಂಬಾ ಬೆಳೆದ ಭಾಷೆಗಳಿಗೆ ಲಿಪಿಯೇ ಇಲ್ಲ. ಹಾಗಾಗಿ ಒಂದು ಭಾಷೆಗೂ ಲಿಪಿಗೂ ಅಂತ ಯಾವ ಸಂಬಂಧವೂ ಇಲ್ಲ. ಅಂತ ಹಂತದಲ್ಲಿ ಈ ತುಳುವಿಗೆ ಅಭಿಮಾನದ ಪ್ರಶ್ನೆ. ಯಾಕಂದ್ರೆ ಎಲ್ಲರೂ ಇಲ್ಲ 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 ಅಂತ ಹೇಳಿ ತುಳುವಿಗೆ ಅದಿಲ್ಲ ಇದಿಲ್ಲ, ಸಾಹಿತ್ಯ ಇಲ್ಲ, ಹಳೆ ಸಾಹಿತ್ಯ ಇಲ್ಲ, ತುಂಬಾ ಸಂಗತಿಗಳಲ್ಲಿ ಇಲ್ಲಗಳೇ ಆಗಿ ಮೂಲೆ ಗುಂಪಾದ ತುಳುವನ್ನು ಇದೆ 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 ಅಂತ ಸ್ಥಾಪಿಸಬೇಕಾದ ಅನಿವಾರ್ಯತೆಯ ಮಧ್ಯೆ ತುಳು ಲಿಪಿ ಕಲಿಸುವ ಈ ಕೆಲಸವು ಕೂಡ ಅತ್ಯಂತ ಮಹತ್ವದ್ದು ಅಂತ ಭಾವಿಸ್ತಾ ಅದರಲ್ಲಿ ಭಾಗವಹಿಸಿದ ನಿಮ್ಗೆಲ್ಲರಿಗೂ ಎಲ್ಲ ವಿಧದ ಶುಭಾಶಯಗಳನ್ನು ಕೋರ್ತಾ ಈ ತುಳು ಲಿಪಿಯ ಕಾರ್ಯಾಗಾರವನ್ನು ನೆರವೇರಿಸಿದ ಆಟದವರಿಗೆ ಎಲ್ಲ ರೀತಿಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ವಿರಮಿಸ್ತೇನೆ. ಎಲ್ರಿಗೂ ನಮಸ್ಕಾರ. ಧನ್ಯವಾದ ಡಾಕ್ಟರ್ ಬೆಳ್ಳೂರ್ ಅವರೇ. ನೀವು ನಮಗೆಲ್ಲ ಅತ್ಯಂತ ಮಹತ್ತರವಾದ ಮಾಹಿತಿಗಳನ್ನು ಒದಗಿಸಿಕೊಟ್ಟು ನಮ್ಮ ಭಾಷೆಯ ಆಳವು ಏನೆಂಬುದನ್ನು ತೋರಿಸಿಕೊಟ್ರಿ. ಅಂತೆಯೇ ನಮ್ಮ ತುಳು ಭಾಷೆಯ ತುಳು ಲಿಪಿಯ ಸುದೀರ್ಘ ಅಧ್ಯಯನವನ್ನು ಮಾಡಿ ಭಾಷೆಯನ್ನು ಉಳಿಸಿ ಬೆಳೆಸುವತ್ತ ಶ್ರಮಿಸಿದವರ ಮಹನೀಯರಲ್ಲಿ ತಾವು ಕೂಡ ಅಗ್ರೇಸರರೆನಿಸಿಕೊಳ್ಳುತ್ತೀರಿ. ಈ ನಿಮ್ಮ ಎಲ್ಲ ಮಾಹಿತಿಗೆ ಧನ್ಯವಾದಗಳು. ನಿಮ್ಮಷ್ಟು ಬಹುಶಃ ಸದ್ಯಕ್ಕೆ ತುಳು ಲಿಪಿ ತುಳು ಭಾಷೆಯ ನರನಾಡಿಗಳನ್ನು ಅರಿತವರು ನಮ್ಮ ಎದುರಿಗೆ ಇಲ್ಲವೆಂದು ನನ್ನ ಅಭಿಪ್ರಾಯ. ನಿಮಗೆ ಮತ್ತೊಮ್ಮೆ ವಂದನೆಗಳೊಂದಿಗೆ ಅಭಿನಂದನೆಗಳು. ಧನ್ಯವಾದ. ಇತ್ತೆ ನಮ್ಮ ಆಟದ ಒತ್ತುಗುರ್ಕಾರ್ಲಾಯಿನ ಅಟ್ಲಾಂಟಾದ ಶ್ರೀ ಶೆಟ್ರು ಇನಿಕ್ ನಮ್ಮ ಲೇಸಿಗೆ ಮಾನಾದಿಗದ ಬಿನ್ನರಾದ ಬರಿಯಾದುಲ್ಲೇರು ಅರೆನ ಪೊಲಬು ಮಲ್ತುಕೊರ್ರೆ ಉಲ್ಲೇರು ನಮ್ಮ ಬಲೆ ತುಳು ಲಿಪಿ ಕಲ್ಪುಗದ ಕಲ್ಪಾರ್ತಿ ಬಾರಿ ಭರವಸೆದ ಪೆರ್ಮೆದ ಕಲ್ಪಾರ್ತಿ ಇಂಗ್ಲೆಂಡ್ದ ಡಾಕ್ಟರ್ ಸರಿತಾ ಅರುಣ್ ಕುಮಾರ್. ಚಂದ್ರಣ್ಣ ಧನ್ಯವಾದ. ಇರಗ ಮಾತ ವಿಜಯೋತ್ಸವ ಕಾರ್ಯಕ್ರಮಕ್ಕೆ ಬತ್ತಿನ ಮಾತೆರ್ಗ್ಲ ಎನ್ನ ಸೊಲ್ಮೆ ಎಡ್ಡೆಪ್ಪುಲು ಚಂದ್ರಣ್ಣ ಪಂಡಿಲೆಕ ಯಾನ್ ಶಿರೀಷಣ್ಣನ ಇಂಟ್ರೊಡಕ್ಷನ್ ಮಂತ್ ಕೊರ್ಪೆ.
ನಿಕ್ಲೆಗ್ ಮಾತಿರ್ಕ್ಲ ಸೊ ಕುಡ್ಲಡ್ ಪುಟ್ಟದ ಅಲ್ಪನೆ ಕಲ್ತಿನ ಶಿರೀಷಣ್ಣೆ ಎಲೋಶಿಯಸ್ ಕಾಲೇಜ್ ಬಕ್ಕ MIT ಮಣಿಪಾಲ್ಡ್ ಕಲ್ತದ ಕ್ಯಾನ್ಸಸ್ ಯೂನಿವರ್ಸಿಟಿಡ್ ಆರ್ನ MBA ಮಲ್ತಿತ್ತೇರು ಸುರುಕ್ ಆರ್ IT ಟೆಕ್ ಫೀಲ್ಡ್ ಇತ್ತದ ಕೆಲಸ ಮಂತದ ಬಕ್ಕ ನಮ್ಮ ಶಿರೀಷಣ್ಣೆ ಇತ್ತೆ ಟೆಕ್ನಾಲಜಿ ರಿಯಲ್ ಎಸ್ಟೇಟ್ ರಿಟೇಲ್ ಅಂಚಿನ ಬೇತೆ ಬೇತೆ ಕ್ಷೇತ್ರಲೆಡ್ ಮಸ್ತ್ ಸಾಧನೆ ಮಂತದ ಮಸ್ತ್ ಕೆಲಸ ಮಂತಂದುಲ್ಲೇರು ಬಂಡ್ಸ್ ಅಸೋಸಿಯೇಷನ್ ಆಫ್ ನಾರ್ತ್ ಅಮೆರಿಕಾ ಬಾನಾ ಐತ ಗೂರ್ಕಾರ್ಲ ಆದಿನ ಶಿರೀಷಣ್ಣೆ ಅವೆಟ್ ಹೆಚ್ಚಿನ ಲೇಸನ ತಪ್ಪಂದೆ ಮಂತದ ಅಲ್ಪ ಪೋಂದಿತ್ತೇರು ಆಟ ಶುರು ಆನಾಗ ಆ ಪೊರ್ತುಡ ಆರ್ ಅವೆನ ಅಂದ್ ಮಲ್ಪೆರ ಮಸ್ತ್ ಬೇಲೆ ಮಲ್ತದ ರಡ್ಡ್ ಸರ್ತಿ ಆಯ್ತ ವೈಸ್ ಪ್ರೆಸಿಡೆಂಟ್ ಆದ ಬೇಲೆ ಮಲ್ತೊಂದುಲ್ಲೇರು ಟೆನ್ನಿಸ್ನ ಆರ್ನ ಹವ್ಯಾಸ ಆದ ಮಲ್ತದ ಶಿರೀಷಣ್ಣೆ ಝೋನಲ್ ನ್ಯಾಷನಲ್ ಅಂಚಿನ ಲೆವೆಲ್ ಮಸ್ತ್ ಪ್ರಶಸ್ತಿನ ಪಡೆಯೊಂದೇರು ಅರ್ನ ಬುಡೆದಿ ಸಂಧ್ಯಾ ಬಕ್ಕ ಅರ್ನ ಜೋಕಲ್ ಆರ್ಯನ್ ಬಕ್ಕ ಆತೀಶ್ ಅಕಲ್ನೊಟ್ಟಿಗೆ ಆರ್ ಜಾರ್ಜಿಯಾದ ಎಟ್ಲಾಂಟಾ ಪನ್ಪುನ ಊರಡ್ ಸುಖ ಸಂಸಾರ ಆದುಲ್ಲೇರು ಇನಿತ ವಿಜಯೋತ್ಸವದ ಮಾತರ್ಗ್ಲೋಸ್ಕರ ಈರ ಮಾನಾದಿಗೆದ ಒಂಜಿ ರಡ್ಡ್ ಪಾತೆರನ್ನು ಪನೋಡೊಂದು ಶಿರೀಷಣ್ಣ ಈರಣ್ಣ ಕೇಳೊನ್ವೆ. You, Saritaka, ಬಾರಿ ಶೋಕದ ಇಂಟ್ರಡಕ್ಷನ್. ನಮ್ಮ ಬ್ಯುಸಿ ಲೈಫ್ ನಮಕ್ಕೆ ನಮ್ಮ ದಾದ ಮಲ್ತದ ಎಂಚವಲ್ಲ ಬುಡದಿ ಜೋಕಲ್ನ ನಮಕ್ಕೆ ಮರತ್ ಪೋಕೊಂಡದ ನನಗೆ ಆತು ಬ್ಯುಸಿ ಇಲ್ಲ. ಸೊ ಇಟ್ ವಾಸ್ ರಿಯಲಿ ರಿಫ್ರೆಶಿಂಗ್ ಟು hear about me in from you. Okay, thanks a lot. ಸೋಲ್ಮೇಲೆ ಪೂರಾಕ್ಲೆಗ್ ಎಂಕ್ ತುಳು ಬರ್ಪುಂಡು ಮಾತ್ರ ಯಾನ್ ಇನಿತ ಇನಿ ನಿಕ್ಲೆಗ್ ಒಂಚೂರು ಇಂಗ್ಲಿಷ್ ಪಾತೆರ್ವೆ ಎನ್ನ ಒಂಚೂರು ಇಂಗ್ಲಿಷ್ಗೆ ಏನ್ ಮೂಲ ಒಂಜಿ 36 ವರ್ಷ ದಿಂಚುಲ್ಲ ಎಂಚ ಎಂಕ್ ತುಳು ಬರ್ಪುಂಡು ತುಳು ಫುಲ್ ಬರ್ಪುಂಡು ಎಂಕ್ ತುಳುತ ಪ್ರಾಬ್ಲಮ್ ಇಜ್ಜಿ ಅಂಡ್ ಮಲ್ಲ ಮಲ್ಲ ಶಬ್ದ ಪೂರ ಪಂಡ್ರೆ ಒಂಚೂರು ಬಂಗ ಆಪುಂಡು ಆತೆ ಯಾನ್ ಪನ್ಲೆಕ ಸರಿತಕ್ಕ ಪನ್ಲೆಕ ಏನ್ ಪುಟ್ಟುದು ಬುಲೆದಿನ ಕುಡ್ಲಾಡು ಪಕ್ಕ ಇಡೆ ಬತ್ತದ 36-37 ವರ್ಷ ಅಂಡ್ ಸೊ it's been quite some time. So Solmel Purakleg, it is my great pleasure to address the Tulu Lipi graduating class today. This day is about the students, about all the graduates who are on the Zoom call today. I'm sure all of you are excited because it's a big day. Learning a new language is not easy, so all of you here should take immense pride that you have taken this journey or taken this path to learning a new language. We are all very grateful to all the Tulu Lipi graduates for their dedication to learn a new language. Their family members for providing the support and encouragement for the students, and mainly all the ATA related faculty, right? The teachers and volunteers who have made their time and who have sacrificed their time to teach the students. Also thankful to the ATA organization under the leadership of Srivalli and Bhaskaranna for providing this platform. That is, providing this, platform of, ATA Tulu spoken and, Lipi classes on a regular basis. ATA has been in the forefront of teaching Tulu language. The main objective of ATA is to preserve and spread Tulu language and culture. Under these guidelines, ATA has been doing a fantastic job with offering Tulu classes. Actually, if you really look into this, I feel that ATA is leading this effort worldwide. In a very short time frame of 5 years, I would probably say, ATA has hands down become the number one, Tulu organization in the world. And that is actually, much of that credit goes to our, founder, Bhaskaranna. And, I feel personally that Srivalli has actually taken it to the next level with her dedication. I keep telling Srivalli that, that I don't think anybody else will take this mantle because of what she's been doing to this organization. Thanks, Srivalli. I mean, I think you are a gem, and Bhaskaranna, you and Srivalli, I think as a tag team, as far as you guys are here,
Arta will survive and go forward. The rest of us are basically, just tagging along to you. Coming back to the graduates, heartfelt congratulations to the graduates for their achievement and successful completion of Tulu studies. Today's graduating class has students from 11 countries who all belong to a wide range of age. It is very pleasing to know that there is such an enormous excitement to learn Tulu language. I'm very encouraged to see that based on your enthusiasm, passion, and commitment, that this is just the starting of your Tulu language journey. Based on the demographics of the student class, which I was told, I'm also super excited to know that age is not a barrier to learn a new language. The reason being is because, if I'm not mistaken, the graduating class, the age range was around like from 7 years to all the way to the 80s. So, which is actually an unbelievable thing. And I'm actually Uruduller, her age 85, 86, Kudladupuno. Aradan Panta, actually, you should actually make some time to learn this Tulu Lipi, because, Kudlade Putudin, so that is something I am trying to see if I can get her to do the Lipi class. Bokkonjanna Asha Pannaga, inita class students I would like, actually, if you can take this as a challenge, maybe improve on your Tulu, and maybe in a year or 2 years you can volunteer to be a part of for Arta to teach these classes, because that would be a true success, not only for you but for our organization and for our teachers, to see the students make that effort to become teachers and spread this Tulu language. Learning a new language, spoken or written, is a very big achievement. During my childhood days in Mangalore, we never had an opportunity to learn Tulu Lipi. Okay, because every time they said there's no, you can't, it's just basically a spoken language. When I was growing up, 99% of the time I spoke Tulu. But with Arta spearheading the Tulu Lipi classes, I feel it is a great opportunity for all our people, not only from Tulu Nadu, but whoever is interested in our language, to take advantage of learning this language. Learning a new language presents several challenges, including language anxiety. This is basically, anytime you do a new language, all of us go through this issue, which is, fear of making mistakes, which I still, from my own personal experience, I still, if I'm speaking like Hindi and things like, other languages, because of fear of making mistakes, I don't make an attempt to talk. I also, there is also a feeling of inadequate and being misunderstood with new language. There is also another challenge, is lack of time and opportunity, like limited resources available, time constraints, and lack of motivation. The other challenge is struggling with grammar and pronunciation, and maintaining motivation. I am sure that some of these challenges has been tackled by you with help of Arta provided curriculum and support and resources. To you, all the graduates, please continue to overcome these challenges so you can master Tulu. Further, to all the graduates here, I would encourage you to focus on the following going forward to be better at Tulu language: grammar, pronunciation and accent, vocabulary, fluency, and mostly confidence. I think, there are a lot of people, for you to master a language, you should not be shameful. You should be very confident in talking.
And that is one way of learning a new language. If you're always thinking twice about, whether your pronunciation or an accent is coming right, then you're not going to make an effort. And this is one of the issues I have with my own children. They do understand Tulu. They can speak Tulu. They used to speak Tulu fluently while they were young, but they are now in their 20s and they do not make an effort to talk Tulu. They do understand. So when we go to Kudlaga Ponaga, Ajji Nottugu, Auntie Nakal Nottugu Pura, Akulu Bela Takal Nottugu Pura, Tulu Pater Kenu Cheru, Etu Enkulu Sundu Maltandala, Ike and Atla Panpin Epala, don't be shy. You will make mistakes. Don't worry about Betaklu Niklava Paterna Tudu Telpuna. If you don't be worried about it, you can really master a new language. And I hope most of the graduates here will take this advice and do that. A lot of us have questioned why learn Tulu Lipi. Actually, Tulu Lipi Kalpodu. Why do you want? Tulu is spoken. Why you can manage day-to-day activities. But now I have come to understand that my simple answer to this is, it is basically to preserve a culture. Okay, this is one more tool to preserve a culture. I feel strongly that we need to read and write Tulu along with being able to speak. And if we can do all three of this, I think Tulu will remain, for a long time. Tulu will still remain regardless of that, but I think, it can make some inroads and, do well. Since we now have an opportunity to learn Tulu Lipi and a lot of resources available, like an ATA-provided Tulu online library, keyboards are available, I feel strongly that we all need to start making use of this. Let us all keep spreading this to our near and dear ones and keep a beautiful culture alive and vibrant in the coming years. We all have to make a collective effort to keep a culture going. Tulu is predominantly spoken in the coastal regions of Karnataka and northern parts of Kerala. It has a rich history and some even suggesting that it is among the oldest languages. Despite its cultural significance and large number of speakers, it has faced challenges in gaining official recognition. We are all aware that Tulu is not currently an official language in India. Efforts are going on to include Tulu in the 8th schedule of the Indian Constitution, and of all the organizations, I'm very proud to say ATA is an integral part of this effort. Basically, it is leading this effort. I'm very proud to acknowledge Tulu language as my mother tongue, Appavasha. Let's save a culture by learning Tulu. Thank you again for this opportunity and all the best to the graduating class. Thank you once again. Kirana Purladara Fateraku Solmelu Shirish Shetre Anchene Shirishanana Parichayan Bari Populade Maltukorne Anchina Sarita Arun Gula Regalavari Dhanyavada Solmel. Itte Nama Duma Padja Patnanda ನಮ್ಮೊಟ್ಟಿಗೆ ನಮ್ಮ ಆಟದ ನಿರ್ದೇಶಕರಾಯಿನ ಬೋಸ್ಟನ್ದ ಶ್ರೀ ಪ್ರಸನ್ನ ಲಕ್ಷ್ಮಣ್ ಇನಿತ ನಮ್ಮ ಈ ಲೇಸಿಗೆ ಮಾನದಿಗೆದ ಬಿನ್ನರಾದ ಮಿತ್ತರ್ಮೇಡು ಒಲಗಾದುಲ್ಲೇರು ಅರೇನು ನಮ್ಮ ತುಳುನಾಡದ ಶುಭಶ್ರೀಯಾರ್ನ ಪರಿಚಯ ಮಲ್ತು ಕೊರಡು ಬಾಣದಕ್ಕೇನೋನು ವಿಜಯೋತ್ಸವಡು ಭಾಗವಹಿಸಿನ ಮಾತೆರೆಗ್ಲ ಸೊಲ್ಮೆಲು ಎಡ್ಡೆಪ್ಪುಲು ಅಂಚನೆ ಎಂಕ್ ಪ್ರಸನ್ನ ಅಣ್ಣನ ಇಂಟ್ರೊಡಕ್ಷನ್ ಮಲ್ತುಕೊರ್ರೆ ಒಂಜಿ ಅವಕಾಶ ಕೊರ್ನಿ ಅಂಚಿನ ಶ್ರೀವಲ್ಲಿ ಅಕ್ಕ ಭಾಸ್ಕರ್ ಅಣ್ಣ ಚಂದ್ರಾಸ್ ಅಣ್ಣ ಮಾತೆರೆಗ್ಲ ಎನ ಸೊಲ್ಮೆಲು ಬಂಗಾರದ ಊರು ಕೋಲಾರಡು ಪುಟ್ಟಿನ ಪ್ರಸನ್ನ ಲಕ್ಷ್ಮಣ ಬಂಗಾರದಂಚಿನ ಮನಸ್ಸುದಾರ ಕುಡ್ಲ ಬೊಕ ಶೃಂಗೇರಿ ಮೂಲದ ಪ್ರಸನ್ನ ಅಣ್ಣನ ಸುರುತ ಬರವು ಸರವು KGF and ಕಂಪ್ಯೂಟರ್ ಸೈನ್ಸ್ ಕಲ್ತದ ಬಾಸ್ಟನ್ ಯೂನಿವರ್ಸಿಟಿಡ್ MS ಮಲ್ದೆರ ನ್ಯೂ ಇಂಗ್ಲೆಂಡ್ ತುಳು ಕೂಟಡ ಅವೆತ್ತ ಸ್ಥಾಪನೆ ಆಯ್ನ ಸಮಯೊಡ್ದಿಂಚಿ ಭಾಷೆ ತುಳು ಲಿಪಿ ಕಲ್ಪವನ
ಕಜ್ಜ ಕೊಟ್ಯನ ಬಾಸ್ಟನ್ಡ್ ಆಯೋಜನೆ ಮಲ್ತಿತ್ತೆರ್. ಆಟ ಸ್ಥಾಪನೆ ಆಯ್ನಡ್ ಬೊಕ್ಕ ಆಯ್ನ ಮಾತಾ ಲೇಸಲೆಡ್ ಪ್ರಸನ್ನ ಅಣ್ಣೆರ್ ಮಲ್ಪಂದಿನ ಬೇಲೆಜ್ಜಿ. ಆಟ ಟೆಕ್ನಿಕಲ್ ಕ್ರ್ಯೂದ ಮೇನ್ ಕಾಂಟ್ರಿಬ್ಯೂಟರ್. ಆಟದ ಪ್ರತಿ ಲೇಸ್ದ ಕಿಕ್ ಆಫ್ ವಿಡಿಯೋ ಪ್ರಸನ್ನೆರ್ ನಾವು. ಕ್ರೀಡೆ, ಕಲೆ, ಸಾಹಿತ್ಯ, ನಾಟಕ, ಯಕ್ಷಗಾನಡು ಅಭಿರುಚಿ ಇಪ್ಪುನ ಪ್ರಸನ್ನ ಲಕ್ಷ್ಮಣ್ ಮೇರೆನ ಬುಡೆದಿ ಲಾವಣ್ಯ ಬೊಕ್ಕ ಜೋಕುಲು ಧೃತಿ ಅದಿತಿನೊಟ್ಟುಗು ಬಾಸ್ಟನ್ಡ್ ವಾಸ ಮಲ್ತೊಂದಿಪ್ಪುನ ಸಮೃದ್ಧ ಸಂಸಾರ. ಈರ್ ಇತ್ತೆ ಮಾನಾದಿಗದ ಪಾತೆರ ಪನೊಡೊಂದು ಕೇನೊಂದುಲ್ಲೆ. ಓವರ್ ಟು ಯು ಪ್ರಸನ್ನ ಅಣ್ಣ. Thank you, Subhashri Akka, for the beautiful introduction. Sirishane panleka nama life would yet busy adulanda nama sometimes it takes some time to reflect us on ourselves, and only by listening to others betekla patirtudu enkle gotaplo itu pura maldana namandu. It's not an achievement. I would say it is just a complimentary things to what you are doing. Anyways, ಈ ಲೇಸಿಗೆ ಬರ್ತಿನ ಮಾನದಿಗದ ಬಿನ್ನಿರಾತ್ನ ಡಾಕ್ಟರ್ ರಾಧಾಕೃಷ್ಣರೇ, ನಮ್ಮನೆ ఆయన ಶಿರೀಶ್ ಶೆಟ್ರೆ, ಗುರ್ಕರ್ಲು ಶ್ರೀವರ್ಲಿ ರೈ ఒక ఈ ಲೇಸಿಗೆ ಬತ್ತಿನ ಮಾತ ಬಿನ್ನೆರೆಗ್ಲ ಗಣ್ಯರೆಗ್ಲ ಎನ್ನ ಉಡಾಲ್ದಿಂಜಿನ ಸೋಲ್ಮೆಲು ಶುರುಕು ಯಾನು ಈ ತರಗತಿಯನ್ನು ಯಶಸ್ವಿಯಾದ ಕಂಪ್ಲೀಟ್ ಮಲ್ತಿನ ಮಾತ ವಿದ್ಯಾರ್ಥಿಗಳಿಗ್ಲ ಬೊಕ್ಕ ಶಿಕ್ಷಕರಿಗ್ಲ ಸಪೋರ್ಟ್ ಸ್ಟಾಫ್ ಮಾತ್ರೆಗ್ಲ ಎನ್ನ ಅಭಿನಂದನೆಲು. ನಮ್ಮ ಏರ್ಡಾಂಡ ಮುಲ್ಪ ಈ ಊರುಡು ಬತ್ತಿರ ಸುರುಟು ಎರಡನ ಪೊಸಬೆರಡೆ ಎರಡ ತಿಕ್ಕಣ ಪಾತಿರ್ನಾಗ ಅಕಲ್ ಫಸ್ಟ್ ಕೇನ್ನ ಮೊದಲನೇ ಪ್ರಶ್ನೆ ನಿಕ್ಲು ಓವು ಊರ್ದಕ್ಲು ನಿಕ್ಲು ಓವು ಭಾಷೆ ಪಾತಿರನೆ ಅಂದದು. ತುಳು ಅಂದ ಪನಿ ಬೊಕ್ಕ ಓ ತುಳುನೆ ನೀವು ಅವು ಆಡು ಭಾಷೆ ಅತ್ತೆ ಐಕ್ ಲಿಪಿ ಇಜ್ಜತೆ ಅಂತ ಅನ್ಪೇರು. ಸೊ ಐ ಹ್ಯಾವ್ ಟು ಕರೆಕ್ಟ್ ಸೋ ಮೆನಿ ಪೀಪಲ್ ಡ್ಯೂರಿಂಗ್ ದಿಸ್ ಕಾನ್ವರ್ಸೇಷನ್ ದಟ್ ಐಕ್ ತುಳು ಲಿಪಿ ಉಂಡು ಅಂಡ್ ಆ ಲಿಪಿನು ಯಾನ ಫೋನುಡು ಫೋಟೋದಿಗೆ ತಂದೆ ಅಂಡ್ ಐ ಶೋ ದೆಮ್ ಅಂಡ್ ದೇ ಆರ್ ವೆರಿ ವೆರಿ ಎನ್ಕ್ವಿಸಿಟ್ ಅಬೌಟ್ ಇಟ್. ಅಂಡ್ ಲಾಟ್ ಆಫ್ ಪೀಪಲ್ are also ready to join some of the lipi class. I've also told them nama aataddu nama lipi class la matondulanda. They were very happy. I know that bete events led like Kannada kuttadakla matondulleru, but they were not expecting Tulu lipi class la undandadu. And I congratulate ATA for doing this initiative. They have done successfully completed 3 or 4 batches now, and they're going strong. ಈ ಲೋಕಡು ಲೈಕ್ ಅಕಾರ್ಡಿಂಗ್ ಟು ಯುನೈಟೆಡ್ ನೇಷನ್ಸ್ ಈ ಲೋಕಡು ಮಸ್ತ್ ಭಾಷೆಲುಲ್ಲ. ವಿಶ್ವಸಂಸ್ಥೆಯ ಪ್ರಕಾರ ಎವ್ರಿ 2 weeks ಎ ಲ್ಯಾಂಗ್ವೇಜ್ ಡೈಸ್. ಅವು ಕ್ರಮೇಣವಾದ ಹೋಗ್ಕೊಂಡು ಆರ್ ಇಟ್ ಡೈಸ್. ಟೇಕ್ ಎನ್ ಎಕ್ಸಾಂಪಲ್, ಐನು ಇನ್ ಜಪಾನ್, ಒಂಗೋಟೋ ಇಥೋಪಿಯಾದ ಒಂಜಿ ಲ್ಯಾಂಗ್ವೇಜ್ ಉಂಡು. ಅಂಚನೆ ಮುಲ್ಪ ನೇಟಿವ್ ಅಮೇರಿಕಾದ ಲ್ಯಾಂಗ್ವೇಜ್ ಉಚ್ಚೆ ಅಂದದು ಉಂಡ್ಲು. ಅವು ಅರೌಂಡ್ like 15-20 people talk this language. 15 and ultimately it will die. ಈ ಮಸ್ತ್ ಲ್ಯಾಂಗ್ವೇಜ್ ಲಿಪಿ ಇಜ್ಜಿ ದೇ ಜಸ್ಟ್ ಆಡು ಭಾಷೆ ಅದೇ ಉಂಡು. ಅಂಡ ನಮ್ಮ ತುಳು ಭಾಷೆ ಅಂಚತ್ತು, ನಮ್ಮ ತುಳು ಭಾಷೆಗೂ ಲಿಪಿ ಉಂಡು. ಒಂಜಿ ಭಾಷೆ ಬದುಕೊಡಂಡ ಅವು ಬದುಕುದಿಪ್ಪಡಂಡ ಐಕ್ ಒಂಜಿ ಲಿಪಿ ಬೊಕ್ಕ ಸಾಹಿತ್ಯ ಮಸ್ತ್ ಅಗತ್ಯ. ಅಂಡ್ ದಾಯ ಅಗತ್ಯ ಅಂದದು ಎಂಕ್ಲು ಚರ್ಚೆ ಮಲ್ಪೊಲಿ. ದಿಸ್ ಇಸ್ ದ ಕ್ವಶನ್ ಐ ಕ್ಯಾನ್ ಆಲ್ಸೋ ಆಸ್ಕ್ ನಮ್ಮ ಮೇನ್ ಸ್ಪೀಕರ್ ಡಾಕ್ಟರ್ ರಾಧಾಕೃಷ್ಣ ಸರ್. ಕ್ರಿಯೇಟಿವಿಟಿ ಆಲ್ವೇಸ್ ಕಮ್ಸ್ ವಿತ್ ರೈಟಿಂಗ್ ಪನ್ಪೇರ್. ಎಂಕ್ಲು ಪಾತಿರೊಲಿ ಬಟ್ ಎಂಕ್ಲು ಕುಲ್ಲುದು ಯೋಚನೆ ಮಲ್ಪನಾಗ ನಮ್ಮ ಕ್ರಿಯೇಟಿವಿಟಿ ನಮಕ್ಕೆ ಬರ್ಪುಂಡು. ಯು ಕೀಪ್ ಆನ್ ಕರೆಕ್ಟಿಂಗ್ ಇಟ್, ರೈಟಿಂಗ್ ಇಟ್ ಅಂಡ್ ದೋಸ್ ಥಿಂಗ್ಸ್. ಸೊ ಲಿಪಿ ಎನ್ನ ಪ್ರಕಾರ ಲಿಪಿ ಬಹಳ ಅಗತ್ಯ. ನಿಕ್ಲೆ ಗೊತ್ತಿಪ್ಲಕ ಇತ್ತೆಲ್ಲ ತುಳು ಕನ್ನಡ ಭಾಷೆ ಬರಿಪೇರು.
but ಒಂದು ಸ್ಲೋ ಆದ ಕನ್ವರ್ಷನ್ ಆವೊಂದುಂಡು. And I'm very happy to say ATA is also in the forefront in getting this conversion done. Yanna prakara ತುಳು ಬತ್ತದಿತ್ತೆ ಒಂಜಿ ಟ್ರಾನ್ಸ್ಫಾರ್ಮೇಶನ್ ಮೋಡ್ ಉಂಡು. ಪರಿವರ್ತನಾ ತಾದೀರು ಪನ್ಪೆರು. ಒಂದು ಪೂರ್ತಿ ಬದಲಾವಣೆ ಮಲ್ಪಂಡ ಆಯ್ತ ಬಳಕೆ ಜಾಸ್ತಿ ಆವಡು. ಒಂದು ಎಲ್ಲ ಒಂಜಿ ಪ್ರಯತ್ನ ಒಂದು ಭಾರಿ ಮಲ್ಲ ಪ್ರಯತ್ನ. ತುಳು ಸಾಹಿತ್ಯ ಪರಿಷತ್ತು ಬೇತೆ ಬೇಕ ಸಂಘ ಸಂಸ್ಥೆಯಲ್ಲಿ ಮಾತ್ರ ಅಲ್ಲ ಈ ರೂಪಾಂತರದ ಮಲ್ಪರ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಇತ್ತ ಈ ಊರ್ ಕೊಂಡಲ್ಲ ಕಟೀಲು ದುರ್ಗಾ ಪರಮೇಶ್ವರ ಟೆಂಪಲ್ ತುಂಡ ಐಟು ತುಳು ಬೋರ್ಡ್ ಬರೆದಿರು. ಅಂಡ್ ಯು ವಿಲ್ ಬಿ ವೆರಿ ಹ್ಯಾಪಿ ಟು ಸಿ ಲಾಟ್ ಆಫ್ ಪ್ಲೇಸಸ್ ನೌ ಹ್ಯಾವ್ ತುಳು ಬೋರ್ಡ್ಸ್. ಒಂದೇ ಸಾದಿಡು ನಮ್ಮ ಪನ್ನಿಲೆಕ್ಕ ಯಾನು ಬಾಸ್ಟನ್ ತುಳು ಕೂಟದ ಆರ್ಗನೈಸೇಷನ್ ಇಪ್ಪನಾಗ ನಮ್ಮ USA ಮೊಟ್ಟ ಫಸ್ಟ್ ಟೈಮ್ ರಡ್ ಕ್ಲಾಸಸ್ ಆರ್ಗನೈಸ್ ಮಾಡಿದ್ದ ಬಲೆ ತುಳು ಪಾತಿರ್ಗ ಬೊಕ್ಕ ಬಲೆ ತುಳು ಲಿಪಿ ಕಲ್ಪಗಂಡು ಸುಮಾರು 25-30 ಜನ ಜೋಕ್ಲು ಬಲೆ ತುಳು ಪಾತಿರ್ಗ ಕ್ಲಾಸ್ ಮಲ್ದಿದ್ದೇರು ಕಲ್ದಿದ್ದೇರು. ಅಂಡ್ ದೆನ್ ತುಳು ಲಿಪಿ ಕ್ಲಾಸ್ಗಳ ಅಪಾಗ ಯಾನ್ ಫಸ್ಟ್ ಟೈಮ್ ಯಾನ್ ತುಳು ಲಿಪಿ ಕಲ್ತನೆ ಭಾಸ್ಕರನ ಜೊತೆಟ್ ಆರು ಏತು ಕಲ್ದಿತ್ತೇರಂಡ ಆರು ಒಂಜಿ ಪುತ್ತಿಗೆ ಮಾತಾಡು ಆರು ಒಂಜಿ ಲೆಟರ್ ಬರೆಯರು ರಿಟರ್ನ್ ಪ್ಯೂರ್ಲಿ ಇನ್ ತುಳು. ಅವೆನ್ ತೂದು ಅಕ್ಲಿಗೆ ಏತು ಪೆರ್ಮೆ ಅಂಡ ದೇ ವರ್ ಸೋ ಪ್ರೌಡ್ ಆಫ್ ಭಾಸ್ಕರನ ದಟ್ ಹಿ ರೋಡ್ ದಟ್ ಇನ್ ಕಂಪ್ಲೀಟ್ಲಿ ತುಳು. ಇಟ್ಸ್ ಅ ಪ್ರೌಡ್ ಮೂಮೆಂಟ್ ಫಾರ್ ಎವ್ರಿಬಡಿ. ಅವೇ ATA now has taken that to the next level. Sirish and Epanleka, they have come, these classes have a proper format. Dumbu enklu first class maltanga encha malpodu enkligu idea ittu ji. Iva enklu Satish Akpalar jetet kelsa maltudu. We came to some format, but I think now what we have a very good structure and which will take all you to the next level. So I would congratulate everybody who took part in this, all the students, and just one quick notes about what is the initiative happening. Dr. Adar Krishna Panlekane, Yutulu Kita Unicode undu, version 13 bokka Unicode is Unicode block embed malderu. This will help us move forward in this direction where we transform it into a digital platform. ನಿಕ್ಲೆ ಗೊತ್ತಿಪ್ಲಕ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ತುಳು ಡಿಪಾರ್ಟ್ಮೆಂಟ್ ಸ್ಟಾರ್ಟ್ ಮಾಡಿದ್ರು. 81 ಗ್ರಾಜುಯೇಟ್ಸ್ ಮಾಸ್ಟರ್ಸ್ ಇನ್ ತುಳು they graduated from that. Handwritten script generation recognition activities ನಡತುಂಡು. ಭಾಷಾ ಸಂಶೋಧಕರು ಬೊಕ್ಕ ವಿದ್ವಾಂಸರು AI ಟೆಕ್ನಿಕ್ ಯೂಸ್ ಮಾಡ್ತದ್ದು. by using a recurrent neural network technology they are trying to recreate the language or script. Manuscript Talegari the research avondundu. I would encourage all the students, graduate students from this batch to take their learning to the next level and be part of this movement. Okay. Oka Sirishana Panleka ಎಂಟನೇ ಪರಿಚಯದಡು 8th schedule of the constitution ತುಳು include malpara. There's lot of initiative going on. So with these things there are a lot of challenges also. I will not take more time. The challenges for what I have felt is that yankala Tulu barevara barpundu. I have a Tulu keyboard also, but there is not a lot of literature to read. There are a lot of some efforts going on in this. I know that Satish Agapalar, he's written a rhymes in Tulu, which is also in the direction of preserving and our culture and our Tulu language. So without much thing, I congratulate everybody. Nama bhashe bari porluda bhashe. Aita lipila bari porlundu. Nama bhashe ಬಳಕೆ ಆವಡಂಡ ಮಸ್ತ್ ಜನ ಪಾತೆರೋಡು ಮಸ್ತ್ ಜನ ಬಳಕೆ ಆವಡು. So let us start from our home. Let us start with
giving support to our teachers, Srivalli, Bhaskar, Prabhakar Bhattar, and everybody, all the support staff. Let us support our ATA initiative to preserve, support, promote Tulu language and culture. ಈತ ಪಂಡದ ಎನ್ನ ಈ ರಡ್ಡು ಪಾತ್ರೆ ಮುಗಿಪವೆ. ಮಾತೆರೆಗಳ ಸೋಲ್ಮೇಲು ಜೈ ತುಳುನಾಡು. ನಮಸ್ಕಾರ. ಸೋಲ್ಮೇಲು ಪ್ರಸನ್ನನ್ನ ನಮ್ಮ ಅಪ್ಪೆ ಭಾಷೆ ತುಳು ಲಿಪಿ ತೊಟ್ಟು ನಾವು ಅವೇನು ಎಂಚ ಅಳವಡಿಸ ಒಂದು ಪೋಡ್ ಬನ್ಪಿನ ನೀರು ಬಾರಿ ಪೊರ್ಲೊಡೆ ಎಂಕಲೆಗ್ ಪಂಡದು ತೋಜಾದ್ ಕೊರಿಯರ್ ಧನ್ಯವಾದ. ಅಂಚನೆ ಇರ್ನ ಪರಿಚಯ ಪೊರ್ಲೊಡೆ ಮಲ್ತುಕೊರ್ನ ಶುಭಶ್ರೀ ಮೇಡಮ್ ಗ್ಲ ಸೋಲ್ಮೇಲು ಧನ್ಯವಾದ. ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಪ್ರಮುಖ ಅಂಗವಾಯಿನ ಮಾನಪತ್ರ ಮಾನಾದಿಕೆದ ಕೊರ್ಪಿನಂಚಿನ ಆ ಒಂಜಿ ಕೆಲಸವನ್ನು ಮಲ್ಪರೆ ದುಮ್ಮುಕು ಒಂದುಲ್ಲ. ಒಂಜಿ ಭಾಷೆಯನ್ನು ಓದುದು ಬರೆದು ಕಲ್ಪರ ಏತ್ ಸಮಯ ತಾಗುಂಡು ಬನ್ಪಿನ ನಾವು ಮಾತಿರ್ಲ ತೆರೆಯುತ್ತ ಪನ್ನಗ ನಮ್ಮ ಎಲ್ಲಿ ಒಪ್ಪುನಗನೇ ಕಲ್ಪಡುತ್ತಿನ ನಮ್ಮ ಒಂದು ಈ ತುಳು ಲಿಪಿತ ಭಾಷೆ ಆಂಡ ನಮ್ಮ ಅವಕಾಶ ವಂಚಿತರಾತ ನಮಕ್ ಅಪಾಗ ಒಂದೇನು ತೋಜಾದ ಕೊರ್ಪಿನ ಕಲ್ಪ ಇತ್ತಜೇರು ತುಳು ಭಾಷೆ ஞாக்கே ಆದಿತ್ತು ನಡಿಟು ಕೊಡ್ತಿತ್ತು. ಇತ್ತೆ ನಮಕ್ ಶಾಲೆಡ್ ಒಂಜಿ ಭಾಷೆನ್ ಕಲ್ಪೊಡು ಅಂಡ ಒಂಜಿ ಕನ್ನಡ ಇಂಗ್ಲಿಷ್ ಹಿಂದಿ ಒಂದೇನು ಬರ ಕಲ್ಪೊಂಡ 3-4 ವರ್ಷ ತಾಗುಂಡು. ಅಂಚಿನ ಈ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆನ ಇನಿಕಾನಗ ನಮಕ್ ಎಲ್ಪ ದಿನೊಟ್ಟು ಎಲ್ಪ ದಿನತ ಕಾಲಿ 10 ವಾರೋಡು ಈತೊಂಜಿ ಪೊರ್ಲುಡು ಕಲ್ಪವನ ಬೊಕ್ಕ ಕಲ್ಪುನವನ್ನಗದಾಲ ಒಂಜಿ ಆತೊಂಜಿ ಸುಲಭದ ಕೆಲಸ ಬಾರಿ ಮಲ್ಲ ಒಂಜಿ ಸಾಧನೆ ಪನೋಡಾಪುಂಡು ಬಾರಿ ಪೆರ್ಮೆದ ವಿಷಯ. ಅಂಚೆ ಇತ್ತೆ ನಮ್ಮೊಟ್ಟು ಕಲ್ದಿನಂಚಿನ ಈ ಕಲ್ಪಾರ್ತಿನ ಕಲೆಗ್ ಅಕಲೆಗ್ ಈ ಕಲ್ತಿನ ವಿದ್ಯೆ ಮಂಡೆ ಹಿಡ್ದು ಮಾಜಂದೆ ಪೋವಾಡು ನಿಗುಲು ಕಲ್ತಿನ ವಿದ್ಯೆ ನಿಕಲೆಗ್ ಭವಿಷ್ಯೋಡು ನಿಕಲೆಗ್ ಉಪಯೋಗಗೂ ಬರಾಡು ಅತ್ತಂದೆ ನಿಕಲೆ ಹಿಡ್ದು ನನಾತ್ ಜನಕುಲು ನಿನ್ನ ಕಲ್ಪುಲೆಕ ಆವಾಡು ಪಂಡದು ಬಾಮಿದು ಬೆರಿ ತಟ್ಟದು ಬೊಟ್ಟುದು ಅಕಲೆಗ್ ನನಾತ್ ಎನ್ಕರೇಜ್ ಮಲ್ತದು ಕೊರ್ಪಿನಂಚಿನ ಮಾನಪತ್ರ ಈ ಸರ್ಟಿಫಿಕೇಟ್ ಇನಿ ಕೊರ್ಪಿನಂಚಿನ ಈ ಕಾರ್ಯಕ್ರಮ ಅಕಲ್ ಮಲ್ದಿನ ಸಾಧನೆ ಅಂಚ ಅವೇನ್ ನಮ್ಮ ಇನಿ ಇತ್ತೆ ನೆಟೈತೆ ಸಾಂಕೇತಿಕವಾದ ನಮ್ಮ ಈ ವರ್ಷದ ತುಳು ಲಿಪಿ ಕಲ್ಪುಗದ ಒಂಜಿ ಪ್ರಾಮಿನೆಂಟ್ ಬಾರಿ ಸೀನಿಯರ್ ಪರ್ಸನ್ ಎಂಕಲ್ನ ಕಜಕಾರ್ ರಾಮಚಂದ್ರ ಸರ್ ಉಲ್ಲೇರ್ ಅರೆಗುಂದೆನ್ ಸಾಂಕೇತಿಕವಾದ ಕೊರ್ದು ತೋಜಾದ್ ಬಾಕಿದ ಪೂರ ಕಲ್ಪಾರ್ತಿನ ಕುಲು ಎಡೆಡ್ಡೆ ಸಾಧನೆ ಮಲ್ದೇರು ಅಕಲೆಗ್ ಇಮೇಲ್ ದ ಮೂಲಕ ಅಕಲ್ನ ಸರ್ಟಿಫಿಕೇಟ್ ಕಡಪುಡ್ದು ಕೊರ್ಪುಂಡು ಬೊಕ್ಕ ಅವೇನ್ ಮುಲ್ಪ ವಿಡಿಯೋಡ್ಲ ತೋಜಾವ್ ವಿಡಿಯೋ ತೋಜಾದ್ಲ ಕೊರ್ಪುಂಡು ಎರನ ಎಂಚಿನ ಸರ್ಟಿಫಿಕೇಟ್ ಬೊಕ್ಕ ಅವೇನ್ ಅಕಲೆಗ್ ಇಮೇಲ್ ಕಡಪುಡ್ದು ಕೊರ್ಪುಂಡು ದೇವನ ಪ್ರತಿ ಒರಿಯಾಗ್ಲ ನಮ್ಮ ನೆಟೆ ಹಾರ್ಡ್ ಕಾಪೀಸ್ ಕೊರ್ರೆ ನಮ್ಮ ಒಟ್ಟು ಇಜ್ಜನು ವರ್ಚುವಲ್ ಆದು ಪುನೆಟೋಸ್ಕರ ಅಂಚ ಮಲ್ತೊಂದುಂಡು ಅದೇನು ಒಂದೇನ ಪಂಡ ಭಾಸ್ಕರಣ್ಣ ಅವು ಇತ್ತೆ ಕಜೆಕಾರ್ ಸರ್ ಆರು ಒಂಜಿ ಸ್ಪೆಷಲ್ ರಿಕ್ವೆಸ್ಟ್ ಮಲ್ತಿತ್ತೇರು ಆರನ್ನ ಪುಲ್ಲಿನ ಕೈಡ್ದು ಗೆತನೋಡ್ಗೆ ಆ ಸರ್ಟಿಫಿಕೇಟ್ ಮಾಡಿದ್ದು ಬಾರಿ ಅಡ್ಡೆ ಸಂಗತಿ ಐಕ್ ಆರ್ನ ಪುಲ್ಲಿ ಉಳ್ಳೇರತ್ತೆ ಪುಳ್ಳಿ ಉಳ್ಳೇರೆ ರಾಮಚಂದ್ರಣ್ಣ ಉಳ್ಳೇರತ್ತ ಓಕೆ ಹಂಗೆ ತೊಂದ್ರೆ ಓಕೆ ಅದಾದ ಪನ್ಲೆ ಪನ್ಲದು ಪನ್ಲ ಮಾತೆರಿಗ್ಲ ಎನ್ನ ನಮಸ್ಕಾರ. ಎನ್ನ ಪುದರ್ ಧ್ರುವ ಸುವರ್ಣ. ಎನ್ನ ಅಜ್ಜಿರು ರಾಮಚಂದ್ರರು ತುಳು ಲಿಪಿ ಬರಿಪಿನ ಕ್ಲಾಸ್ ಪಾಸ್ ಆತಿನ ವಿಷಯ ಎಂಕ್ಲಿಗ್ ಮಾತೆರಿಗ್ಲೊಂಜಿ ಹೆಮ್ಮೆದ ವಿಷಯ. ಆ ಬರಿತಿನ ತೂಯಿಬಕ್ಕ ಇತ್ತೆ ಇಂಕ್ಲ ತುಳು ಲಿಪಿ ಕಲ್ಪನೆ ಇಷ್ಟಾಂಡ್ ಯಾನಿತ್ತೆ ಈ ಪ್ರಮಾಣ ಪತ್ರೋನು ಎನ್ನ ಅಜ್ಜಿರು ರಾಮಚಂದ್ರರಿಗೂ ಕೊಟ್ಟೆ. ಇಂಟು ತಿಕ್ಕದ ಗೊತ್ತಾಯ್ತ ಇನಿತ ದಿನ ಎಂಕು ಒಂಜಿ ಪ್ರೇಮದ ದಿನ ಯಾನೇನ ಭಾಷೆ ತುಳು ಭಾಷೆದ ಬರೆಯರೆ ಓದರೆ ಶುರು ಮಲ್ತದ ಈ ಲಿಪಿಗೆ ಧ್ರುವ ಈ ಎಂಕು ಕೊರ್ತಿನ
ಬಾರಿ ಒಂಜಿ ಸಂತೋಷದ ವಿಷಯ. ನಿಕ್ ದೇವರ ಎಡ್ಡೆ ಮಲ್ಪಾರು ಎಡ್ಡೆ ಕಲ್ಪುಲ ಬೊಕ ಕಲ್ಪೆರೆ 5 ವರ್ಷದ ಇಜ್ಜಿ 8 ವರ್ಷ ಸ್ವಲ್ಪ ವರ್ಷ ದಿನಾಲ ಕಲ್ಪೋಲಿ ಅವು ಕಲ್ಪುನ ವಿಷಯ ಮುಂತುಜ ಏ ಫಲ ಕಲ್ಪನ ನಿಕ್ ನಮಸ್ತೆ ನಮಸ್ಕಾರ ಎಂಕ್ ಬಾರಿ ಸಂತೋಷ. ಭಾಸ್ಕರ್ ಅಣ್ಣ. ಓಕೆ. ಈಗ ಎಂಕ್ ಪಾತೆರೋಡ ಭಾಸ್ಕರ್ ಅಣ್ಣ ಇದು ಬೊಕ್ಕ ಪಾತೆರಲ್ಲಿ ತೊಂದ್ರೆ ಇಜ್ಜಿ ಬೇತೆರೆಗಳ ಪೊರ್ಲೆ ನಾವು ಎಂಕ್ಲು ಇತ್ತೆ ಸರ್ಟಿಫಿಕೇಟ್ ನ ಆಯ್ತಾ ಒಂಜಿ ಕೊಡ್ಲಿ ಪಾಪ. ಓಕೆ ನಾನು ಶೇರ್ ಮಾಡ್ತೇವೆ. ರಾಮಚಂದ್ರಣ್ಣಗ ಅಭಿನಂದನೆಗಳು, ಸರ್ಟಿಫಿಕೇಟ್ಸ್ ರೂಟ್ ತಿಕ್ಕೊಂಡಿರಿ. ಕಂಗ್ರಾಚುಲೇಷನ್ಸ್. ತೋಜುಂಡತೆ ನಾ ಶೇರ್ सरस्वती नमस्तुभ्यं वरदे कामरूपिणी. सरस्वती नमस्तुभ्यं वरदे कामरूपिणी. सरस्वती नमस्तुभ्यं वरदे कामरूपिणी. सरस्वती नमस्तुभ्यं वरदे कामरूपिणी. ಅಮೆರಿಕದ ಅಟ್ಲಾಂಟಡ್ ಇತ್ತೊಂದು ತುಳು ಭಾಷೆನು ಎಂಚ ಒರಿಪವಲಿ ಪಂಡದು ಕಾಳಜಿ ತೊಜಪವೊಂದು ಪುನಃ ತುಳುನಾಡದ ಮಂಜೇಶ್ವರದ ಅಂಶಿ ಸದಾನಂದ ಮೂಲ್ಯ ಏನನು ಯಾನು ತೆರಿಯುಂಡೆಂಡ ಲೋಕನೇ ತೆರೆಯೊಲಿಗೆ ತನ್ನ ಬಗ್ಗೆ ವಿಶೇಷವಾಯಿನ ಬರೆವು ಬರೆಯಿನ ಅಟ್ಲಾಂಟಾ US ಎಡುಪುನ ಮಂಜೇಶ್ವರದ ಅನ್ವಿ ಸದಾನಂದ ಮೂಲ್ಯ. ನಂಬಿನಕ್ಲೆಗು ಇಂಬು ಕೊರ್ಪೆ ಪನ್ಪಿನ ನಮ್ಮ ತುಳುನಾಡುದ ದೈವಲೆನ ನುಡಿಕಟ್ಟು ಅಂಚಿನ ದೈವ ಮಾಯದ ಕಲ್ಲೂಟಿನ ಬಗ್ಗೆ ವಿವರವಾದ ಬರೆಯಿನಾರು ನೈಜೀರಿಯಾಡು ಉಪ್ಪುನ ಮಣಿಪಾಲದ ಅರುಣ್ ಕುಮಾರ್. ಪಂಚಗವ್ಯೋಡು ಶುರುವಾದ ಇಡೀ ಸಸ್ಯ ರಾಶಿಗು ಜೀವದಾದ ಕೊರ್ಪಿನ ಅಂಬಿದ ಮಹತ್ವ ತೆರಿಪೈನ ಸಿಡ್ನಿ ಆಸ್ಟ್ರೇಲಿಯಾಡುಪ್ಪುನ ಕಾಸರಗೋಡುದ ಬಾಡೂರು ಸುರೇಶ್ ಪೂಂಜಾ. ಬಿಲೆ ಕಟ್ಟರ ಒಂದಿನ ತಿರುವನಂತಪುರದ ಅನಂತ ಪದ್ಮನಾಭ ಸ್ವಾಮಿನ ಬಗ್ಗೆ ಪ್ರಬಂಧ ಬರೆಯಿನ ಫಿಲಡೆಲ್ಫಿಯಾ USA ಡುಪ್ಪುನ ತಿರುವನಂತಪುರದ ಬಾಲಸುಬ್ರಮಣಿ ರಾಮಕೃಷ್ಣನ್ ಪೋತಿ. ಮದಿಮೆ ಆವಂದೆ ತೀರ್ದು ಪೋಯಿನಗಲು ಕುಲೆ ಆದು ಬತ್ತುದು ಉಪದ್ರ ಕೊರ್ಪೆರ್ಗೆ ಪನ್ಪಿನವು ನಮ್ಮ ತುಳುನಾಡು ಕೆಲವರೆನ ನಂಬಿಕೆ. ಅವಿತ ಬಗ್ಗೆ ಬರೆಯಿನಾರು ಮಸ್ಕತಡ್ ಇಪ್ಪುನ ಮುಲ್ಕಿ ಸೀಮೆದ ಕಂಬಳದ ಬಿರ್ಸೆ ಚಂದ್ರಹಾಸ ಶೆಟ್ಟಿ. ಕುಕ್ಕು ಪನ್ನಗ ಏರೆಗ್ ಬಾಯಿಡ ನೀರು ಬರ್ಪುಜಿ ಬಾಯಿಡ ನೀರು ಜಪ್ಪುಜಿ ಕುಕ್ಕುದ ರುಚಿ ಎಂಚ ಪಂದು ತೆರಿಪಾಯಿನ ಟೊರೊಂಟೊ ಕ್ಯಾನಡಡುಪ್ಪುನ ಕುಡ್ಲದ ನೆಕ್ಸ್ಟ್ ಜನರೇಷನ್ ಬಾಲೆ ದರ್ಶ್ ಶ್ರೀನಿವಾಸ್ ಚೆಟ್ಟಿಯಾರ್. ಪರವೂರ್ಲು ಪುಟ್ಟಿನ ಜೋಕುಲೆನ ಒಂಜಿ ಸೋಜಿಗ ಪಂಡ ಯಾನು ಊರುಡು ಪುಟ್ಟುಂಡ ಎಂಚ ಆತು ಇಂದೆತ್ತ ಬಗ್ಗೆ ಬರೆಯಿನ ಟೊರೊಂಟೊ ಕ್ಯಾನಡಡುಪ್ಪುನ ನೆಕ್ಸ್ಟ್ ಜನರೇಷನ್ ಕುಡ್ಲದ ಬಾಲೆ ಧನ್ಯ ಶ್ರೀನಿವಾಸ್ ಚೆಟ್ಟಿಯಾರ್. ಊರುದ ತೀಪೆ ಕೈಪೆದ ಮದಪರಾವಂದಿನ ನೆನಪುಲೆನ್ ಬರೇನ
ಯುನೈಟೆಡ್ ಕಿಂಗ್ಡಮ್ದ ಪಾರ್ಲಿಮೆಂಟ್ ತುಳು ಲಿಪಿ ಭಾಷೆ ಬೊಕ್ಕ ಪೆರ್ಮೆನ್ ತುಳು ಪದ ಬರೆದು ಪಂಡದು ಲೋಕಗು ತೊಜಪಾಯಿನ ಕುಡ್ಲದ ಡಾಕ್ಟರ್ ಸರಿತಾ ಅರುಣ್ ಕುಮಾರ್ ಶೆಟ್ಟಿ. ತುಳು ಸಂಸ್ಕೃತಿ ಭಾರಿ ಪಿರಕದ ಬಗ್ಗೆ ವಿಶೇಷವಾಯಿನವು. ಅವತ್ತ ಬಗ್ಗೆ ಪ್ರಬಂಧ ಬರೆಯಿನಾರು ತುಳು ಲಿಪಿಕ್ ಮಸ್ತ್ ಕೊಡುಗೆ ಕುರಿನ ಕಾಸರಗೋಡುದ ಡಾಕ್ಟರ್ ಸವಿತಾ ಬಿ. ತುಳುಟು ವಿಜ್ಞಾನಗೂ ಸಂಬಂಧಪಟ್ಟಿನ ಸಾಹಿತ್ಯ ಕಡಿಮೆ ಪನ್ಪಿನ ಕೊರಗುನು ದೂರ ಮಲ್ತದ್ದು ನೆತ್ತ ಬಗ್ಗೆ ಬರೆಯಿನಾರು ಕಾಸರಗೋಡುದ ಕುಡ ಒಂಜಿ ಪ್ರತಿಭೆ ಗೋಪಿನಾಥ್ ನಾಯರ್. ಬೊನ್ನೈ ಕಂಡುನ ಒಡಿಪುದ ಕೃಷ್ಣನ ಬಗ್ಗೆ ಏತು ಪನ್ನಂಡಲ ಮುಗ್ಗಿಜಿ. ಲಕ್ಸಂಬರ್ಡ್ ಕುಲೊಂದು ಉಡುಪಿ ಕೃಷ್ಣ ದೇವಸ್ಥಾನದ ಬಗ್ಗೆ ಬರೆಯಿನಾರು ಒಡಿಪುದ ಹೇಮಲತಾ ರಮೇಶ್. ಕಲ್ಪೋಡು ಪನ್ಪಿನ ಮನಸ್ಸಿತ್ತಿನಾಯಗ್ ಎಂಚಿನಲ ಕಲ್ಪೊಲಿ ಪನ್ಪಿನ ಮದಿಪುನು ಸಾಬೀತು ಮಲ್ತು ತೊಜಪಯ್ಯರು ಕನೆಕ್ಟಿಕಟ್ ಉಪ್ಪುನ ಮುಗ್ಗು ಗುತ್ತು ಕಜೆಕಾರು ಬೆಳ್ತಂಗಡಿದ 82 ವರ್ಷದ ಕಜೆಕಾರು ರಾಮಚಂದ್ರರ್ ಮೇರೊಂಜಿ ನಮ್ಮನ ಜಗತ್ತಿಗೆ ಬೊಲ್ಪು ಪನುಲಿ. ತುಳು ಗೊತ್ತು ಇಜ್ಜಿಂಡಲ ತುಳು ಕಲ್ತದು ತುಳು ಲಿಪಿ ಕಲ್ಪನಕುಲು ಮಸ್ತ್ ಉಲ್ಲೇರ್. ಅಂಚ ಕಲ್ತದು ತುಳು ಇತಿಹಾಸದ ಬಗ್ಗೆ ಬರೆಯಿನಾರು ಕಾಸರಗೋಡುದ ನನವೊಂಜಿ ಪ್ರತಿಭೆ ಕಾಕುಂಜಿ ನಿರ್ಮಲಾ ಕುಮಾರಿ. ಸುಖಜೀವನ ಭೋಗಜೀವನ ಮನುಷ್ಯನು ಎಂಚಿನ ಮಲ್ಪುನು ಪನ್ಪಿನೇನು ವಿಶೇಷವಾದ ಬರೆಯಿನ ಕೊಂಪದವು ಗುತ್ತು ಐಕಳದ ನಾಗಪ್ಪ. ಒಂಜಿ ನಿಮಿಷ ಜಸ್ಟ್ ಏರ ಸಮ್ ಸ್ಕ್ರಾಚ್ ಮಾಡ್ತಿದ್ದಾರೆ. ಕ್ಯಾನ್ ಯು ಸ್ಟಾಪ್? ಐನು ಬೇತೆ ಮನ್ಪರೆ ಆಪುಣ ಒಂದು ಇತ್ತ ಕಂಟಿನ್ಯೂ ಆಪುಣ ಅಂದ್ರೆ ಹೊರದೆತ್ತು ಪಳ್ಳಿ. ಓಕೆ ಓಕೆ ಐ ವಿಲ್ ಜಸ್ಟ್ ಸ್ಟಾರ್ಟ್ ಫ್ರಮ್ ಹಿಯರ್. ಓಕೆ ಕೇರಳ ದಾಲ ಮಲ್ಪೊಡ್ತಿ. ಕುಮಾರಿ ಅಂಜಿ ನಮ್ಮನ ಜಗತ್ತು ಪನ್ಪಿನ ಮದಿಪುನು ಸಾಬೀತು ಮಲ್ತು ತೊಜಪಯ್ಯರು ಕನೆಕ್ಟಿಕಟ್ ಉಪ್ಪುನ ಬಗ್ಗೆ ಬರೆಯಿನಾರು ಒಡಿಪುದ ಹೇಮಲತಾ ರಮೇಶ್. ಕಲ್ಪೋಡು ಪನ್ಪಿನ ಮನಸ್ಸಿತ್ತಿನಾಯಗ್ ಎಂಚಿನಲ ಕಲ್ಪೊಲಿ ಪನ್ಪಿನ ಮದಿಪುನು ಸಾಬೀತು ಮಲ್ತು ತೊಜಪಯ್ಯರು ಕನೆಕ್ಟಿಕಟ್ ಉಪ್ಪುನ ಮುಗ್ಗು ಗುತ್ತು ಕಜೆಕಾರು ಬೆಳ್ತಂಗಡಿದ 82 ವರ್ಷದ ಕಜೆಕಾರು ರಾಮಚಂದ್ರರ್ ಮೇರೊಂಜಿ ನಮ್ಮನ ಜಗತ್ತಿಗೆ ಬೊಲ್ಪು ಪನುಲಿ. ತುಳು ಗೊತ್ತು ಇಜ್ಜಿಂಡಲ ತುಳು ಕಲ್ತದು ತುಳು ಲಿಪಿ ಕಲ್ಪನಕುಲು ಮಸ್ತ್ ಉಲ್ಲೇರ್. ಅಂಚ ಕಲ್ತದು ತುಳು ಇತಿಹಾಸದ ಬಗ್ಗೆ ಬರೆಯಿನಾರು ಕಾಸರಗೋಡುದ ನನವೊಂಜಿ ಪ್ರತಿಭೆ ಕಾಕುಂಜಿ ನಿರ್ಮಲಾ ಕುಮಾರಿ. ಸುಖಜೀವನ ಭೋಗಜೀವನ ಮನುಷ್ಯನು ಎಂಚಿನ ಮಲ್ಪುನು ಪನ್ಪಿನೇನು ವಿಶೇಷವಾದ ಬರೆಯಿನ ಕೊಂಪದವು ಗುತ್ತು ಐಕಳದ ನಾಗಪ್ರಭಾ ಪ್ರದೀಪ್ ಶೆಟ್ಟಿ. ಮನುಷ್ಯ ಜನ್ಮಗು ಬತ್ತದು ದೇವರಿನ ಸ್ಥಾನ ಪಡೆಯಿನ ಶ್ರೀ ಸತ್ಯ ಸಾಯಿ ಬಾಬಾ ಮೆರೆನ ಅಷ್ಟೋತ್ತರ ನಾಮಾವಳಿ ಬರೆಯಿನ ಬೆಂಗಳೂರುಡುಪ್ಪುನ ಪಡುಬಿದ್ರೆದ ಪ್ರಭಾ ಆಚಾರ್ಯ. ಸಮಾಜೊಂಜಿ ಬಾರಿ ಬ್ರಹ್ಮಗಂಟದ ಲೆಕ್ಕ ಭಂಗ ಇಪ್ಪುನ ವಿಷಯ ಕೈಪತ್ತಾವು ನಾವು ಪುನರ್ವಿಹಾರ ಪಂಪೆ. ಇಂದಿತ್ತ ಬಗ್ಗೆ ಬರೆಯಿನಾರು ಬೆಂಗಳೂರುಡುಪ್ಪುನ ಪುತ್ತಿಗೆದ ಪ್ರೀತಿ ಎಚ್ ರಾವ್. ತುಳು ಗೊತ್ತು ಇಜ್ಜಂಡಲ ತುಳು ಕಲ್ತದು ತುಳು ಲಿಪಿ ಕಲ್ತಿನಗಳು ಮಸ್ತ್ ಉಲ್ಲೇರ್. ಅಂಚ ಕಲ್ತದು ನೀಲಗಿರಿತ ಮೂಲ ನಿವಾಸಿಲಿನ ಬಗ್ಗೆ ಬರೆಯಿನಾರು
ಬೆಂಗಳೂರು ಪುನ ಪ್ರೇಮಕುಮಾರ್. ಅವತಾರ ಪುರುಷೆ ಶ್ರೀ ರಾಮದೇವರೇನ ಸ್ತೋತ್ರ ಬರೆಯಿನಾರು. ಅಗುಳಿ ಮಂಜನೆ ಪುಟ್ಟಿ ಬುಲೇನ ಚೇಳಾರ ಕುಡ್ಲದ ಮೈಸೂರು ಪುನ ಪ್ರೇಮಲತಾ ಹಯಗ್ರೀವ. ತುಳುನಾಡು ಅಂದು ಮಲ್ತಿನ ಪರಶುರಾಮನ ಕುಡರಿಗು ಪುಟ್ಟಿನ ನಮ್ಮ ತುಳುನಾಡದ ಬಗ್ಗೆ ಬರೆಯಿನಾರು ಕಂಪಾಲ ಉಗಾಂಡುಡುಪುನ ಮಟ್ಟು ಗುಳ್ಳದ ಪುದರು ಪೋಯಿನ ಮಟ್ಟು ಉಡುಪಿದ ರಘುಪತಿ ಭಟ್. ಬಾರಿ ತಾಳ್ಮೆ ಬೊಕ್ಕ ಬಿರ್ಸಾದಿಗೆ ಬೋಡಾಯಿನ ಒಂಜಿ ಕಲೆ ಕಸೂತಿ. ಇಂದೆತ್ತ ಬಗ್ಗೆ ಬರೆಯಿನಾರು ಫ್ಲೋರಿಡಾಡಿಪ್ಪುನ ಪಡುಬಿದ್ರೆದ ನೆಕ್ಸ್ಟ್ ಜನರೇಷನ್ ಬಾಲೆ ರೀಮಾ ಸುವರ್ಣ. ನಮ್ಮ ತುಳುನಾಡದ ಸಂಸ್ಕೃತಿ ಬಾರಿ ವಿಶೇಷ ಆಯಿನವು. ಒಂಜಿ ವಿಶೇಷವಾಯಿನ ಉಚ್ಚಯ ಖಜಂಬು ಉತ್ಸವ ನೆತ್ತ ಬಗ್ಗೆ ಬರೆಯಿನಾರು ಅಮೆರಿಕದ ಇಲಿನಾಯ್ಡ್ ಪುನ ವಿಟ್ಲದ ಸೌಮ್ಯ ಚಿದಾನಂದ. 144 ವರ್ಷಗುರಾಪಿನ ಮಹಾಕುಂಭಮೇಳ ಪುಣ್ಯ ಮಲ್ತಿನಕ್ಲೆನ ಕಾಲಮಾನಡು ಬರ್ಪುಣ್ಗೆ ಅವು ನಮನ ಮಾತಿರ್ನಲ ಪುಣ್ಯ. ಅವೆತ್ತ ಬಗ್ಗೆ ಬರೆಯಿನಾರು ಇಂಗ್ಲೆಂಡ್ ಡುಪ್ಪುನ ಉಡಿಪುದ ಶ್ರುತಾ ಶೆಟ್ಟಿ. ಲೋಕೋರ್ಮಿಡ ಸಾಧಾರಣ 300 ತರತ್ತ ರಾಮಾಯಣಲು ಉಲ್ಲಗೆ ಅವಿಟ್ಟು ಒಂಜಿ ತುಳುತ ಮಂದಾರ ರಾಮಾಯಣ. ಈ ರಾಮಾಯಣ ಬರೆಯಿನ ಮಂದಾರ ಕೇಶವ ಭಟ್ಟನ ಬಗ್ಗೆ ಬರೆಯಿನಾರು ಅರೆನ ಪುಳ್ಳಿ ಬೆಂಗಳೂರು ಪುನ ಶುಭಶ್ರೀ KM. ನಕಲ್ನ ಸಂಬಂಧ ಪಿಜಿಂದ ಲೆಕ್ಕಗೆ ಉದ್ದದ ದೂರದ ಸಂಬಂಧುಲೇ ಅಂಚನೆ ಕಜಿನ್ನಗುಲು ಇಲ್ಲಗ್ ಬತ್ತಿನ ಬಗ್ಗೆ ಅನುಭವ ಬರೆಯಿನಾರು ಫ್ಲೋರಿಡಾ ಪುನ ನೆಕ್ಸ್ಟ್ ಜನರೇಷನ್ ದ ಬಾಲೆ ಸೀಮಾ ಸುವರ್ಣ. ಅಜ್ಜರ್ ನಕ್ಲೆಗ್ ಏರಿನ ಮಿತ್ ಜಾಸ್ತಿ ಮೂಕೆ ಉಪ್ಪುನು ಪುಳ್ಳಿನ ಮಿತ್ ಪಂಡದು ನಿಕ್ಲೆಗ್ ಮಾತೆರೆಗ್ಲ ಖಂಡಿತ ಗೊತ್ತುಂಡು. ಅಜ್ಜರ್ನ ಬಗ್ಗೆ ಬರೆಯಿನಾರು ನಾರ್ತ್ ಕ್ಯಾರೋಲಿನಾ US ಉಡುಪುನ ಕುಡ್ಲದ ಸ್ಫೂರ್ತಿ ಪ್ರಕಾಶ್ ಉಳ್ಳಾಳ್. ಅರ್ಜುನಗ್ ಕೃಷ್ಣದೇವರು ಉಪದೇಶ ಮಲ್ತಿನ ಭಗವದ್ಗೀತೆದ 15ನೇ ಅಧ್ಯಾಯ ಪುರುಷೋತ್ತಮ ಯೋಗ. ಇಂದೆತ್ತ ಬಗ್ಗೆ ಬರೆಯಿನ ಸಿಂಗಾಪುರ ಉಡುಪುನ ಒಡಿಪುದ ಸುಜಿತ್ ಕುಮಾರ್ ಬಂದ್ಯ. ಕುಡ್ಲಗ್ ಮಂಗಳೂರು ಪಂಪಿನ ಪುದರ್ ಬತ್ತಿನಿ ಮಂಗಳಾದೇವಿ ದೇವಲ್ಯಡು. ಅವಿತ ಬಗ್ಗೆ ಬರೆಯಿನಾರು ಅಮೆರಿಕದ ಫ್ಲೋರಿಡಾ ಡಿಪ್ಪುನ ಪಡುಬಿದ್ರೆದ ಸುಮನಾ ಸುವರ್ಣ. ರಡ್ಡು 1500 ವರ್ಷದ್ದು ದುಂಬು ಆರ್ಯಭಟನ ಶಿಕ್ಷೆ ಲತಾದೇವಿ ಬರೆಯಿನ ಸೂರ್ಯ ಸಿದ್ಧಾಂತದ ಬಗ್ಗೆ ಬರೆಯಿನಾರು ತಿರುವನಂತಪುರದ ಒಡಿಪುದಾರು ಸ್ವಾತಿ ಕೆ. ಮೆಂಚಿನ ಅಲ್ಕ್ ಗಲ್ಕದ ಜೀವನ ಕೆಲವೇ ದಿನತ್ತ ಸಾದಾ ಸೀದಾ ಬದುಕೆ ನಿಜ ಜೀವನ ಪಂಡದು ಪ್ರಬಂಧ ಬರೆಯಿನಾರು ಮಸ್ಕತಡುಪ್ಪುನ ಮುಣ್ಕೂರುದ ವಿನೀತ್ ಚಂದ್ರಹಾಸ ಶೆಟ್ಟಿ. ಯಥಾ ಪಿತಾ ತಥಾ ಪುತ್ರಿ ಪನ್ಪುನ ನುಡಿಕಟ್ಟನು ಸಾಬೀತು ಮಲ್ತುಜ ಪಯರು ಕರಿನ ಸರ್ತಿ ಬಲೆ ತುಳು ಲಿಪಿ ಕಲ್ಪುಗದ ಸಿಂಗಾಪುರದ ರಾಜೇಶ್ ಆಚಾರ್ಯರ್ನ ಮಗಳು ಪ್ರಗತಿ ಆಚಾರ್ಯ.
ಓಕೆ, ನಾನು ಮುಂದುವರಿಸಲಿ ಚಂದ್ರಣ್ಣ. 2025 ಬಲೆ ತುಳು ಲಿಪಿ ಕಲ್ಪುಗ ಈ ಕಾರ್ಯಾಗಾರದ ಕಲ್ಪಾರ್ತಿಲಾಯಿನ ಪೂರಾ ಸಮರ್ಥ ವಿದ್ಯಾರ್ಥಿಲು ಇನಿ ಅಕಲ್ನ ಸಾಧನೆಗೆ ಪ್ರತಿಫಲವಾದ ಮಾನಾದಿಗೆದ ಪತ್ರವನ್ನು ಪಡೆಯೊಂಡಿರು. ಏರು ಮಾತ ಈ ಎನ್ಕಲ್ನ ಪ್ರಾಜೆಕ್ಟ್ಲಿನ್ನು ಬರೆದು ಇನಿ ಮಾನಾದಿಗೆ ಪತ್ರವನ್ನು ಪಡೆಯೊಂಡರ ನಿಗಲೆ ಮಾತೆರೆಗಲ ಧನ್ಯವಾದಗಳು. ಯಾನ್ಲೋ ಲೈಟ್ ಎಂಕ್ಲ ಧನ್ಯವಾದ. ಬೊಕ್ಕ ನನ್ನ ಮಿತ್ತಿಗೆ ನಿಕುಲ್ ಕಲ್ತಿನ ವಿದ್ಯೆ ನಿಕಲೆಗೆ ಎದುರುಗು ಸಾಧಿಗ ಅವು ಉಪಯೋಗವು ಬರಾಡು ನಿಕಲ್ ಹಿಡಿದು ನಾನಾಥ ಜನಕ್ಕೆ ಇಂಚಿನನೆ ಪ್ರಯೋಜನಲು ಆವಾಡು ನಮ ಇನ್ ಏರ್ ಹಿಡಿದು ಅವು ಪ್ರಯೋಜನ ಗೆತೊಂದು ಈ ವಿದ್ಯೆ ಬಂಪಿನ ಬರವನ್ನು ನಮ್ಮ ಕಲ್ತೊಂಡನ ಒಂದು ನಿಕಲೆಗಲ ನನ್ನ ಮಿತ್ತಿಗೆ ಇಂಚಿನ ಪ್ರೇರೇಪಣೆಲು ಆವಾಡು ಮಸ್ತ್ ಜನಕ್ಕೆ ನಿಗುಲ್ಲ ಅವನೇನು ಪಟೋನ್ನ ಲೆಕ್ಕ ಆವಾಡು ಪನ್ಪಿನ ಒಂಜಿ ಎಡ್ಡೆಪ್ಪುದ ಪನಿನ್ ಪಸೇರೊಂದು ನಿಕಲೆಗೆ ಮಾತೆರೆಗಲ ಶುಭಾಶಯನ್ ಕೊರೊಂದುಲ್ಲೆ. ನನ್ನ ದುಂಬು ಪೋಪಿನಿಂದ ಇತ್ತೆ ಕೆಲವು ಜನ ಕಲ್ನ ಅಭಿಪ್ರಾಯಗಳನ್ನು ಪನೋಡು ಒಂದು ವ್ಯಕ್ತಪಡಿಸಾದಿರು. ಎಂಕಲೆಗೆ ಕಲ್ತದ್ದು ಈ ತುಳುಲಿಪಿ ಕಲ್ತದ್ದು ಎಂಕಲೆಗೆ ಮನಸ್ಸಿಗೆ ಆಯ್ನ ಸಂತೋಷನ, ಎಂಕಲೆಗೆ ಆಯ್ನ ಅನುಭವನ, ಎಂಕಲೆಗೆ ಆಯ್ನ ಸಮಾಧಾನಲೇನ ಪನೋಡು ಬಂದು ಅಂಚ ಅಕಲೆಗೆಲ್ಲ ಒಂಜೊಂಜಿ ಅವಕಾಶಗಳನ್ನು ಕೊರೊಂದುಂಡು. ಯಾನಿತ್ತೆ ಪನ್ಪೆ ಎರ್ ಪಾತೆರ್ವಿರಂದು ಅಕುಲ ಅಕಲ್ನ ಅಭಿಪ್ರಾಯನು ಅಪಗಾನಗ ಪನೋಲಿ. ಯಾನಿತ್ತೆ ಸುರುಕಾದ್ ನಮ್ಮ ಈ ಸರ್ತಿದ ಈ ಕಾರ್ಯಾಗಾರದ ಈ ವರ್ಕ್ಶಾಪ್ದ ಹಿರಿಯ ವಿದ್ಯಾರ್ಥಿ ಆಯ್ನಂಚಿನ ಶ್ರೀಯುತ ಕಜಕಾರ್ ರಾಮಚಂದ್ರ ಸರ್ನ ಕೇನೊಂದುಲ್ಲೆ ಆರ್ನ ಅಭಿಪ್ರಾಯನು ಎಂಕಲ್ ನೊಟ್ಟು ಪಟೋ ನೋಡು ಅರೆಗೆ ದಾದ ಮಾತ ನೆಟ್ಟು ಅನುಭವ ಬತ್ತಂದು ಆರ್ನ ಇತ್ತಿನ ಮಹಾನ್ ಅನುಭವದೊಟ್ಟು ಎಂಕಲ್ ಒಂದೆನ್ನೋ ಒಂಚೂರು ಪಟದ್ದು ತೋಜಿದ್ ಪಂಡು ಕೊರೋಡು ಬಂದು ಕೇನೊಂದು ಸೋಲ್ಮೇಲು ಮಾತೆರೆಗ್ಲ ಒಂಜಿ 11 ವಾರ ದುಂಬು ಯಾನ್ ಎನ್ನ ಅಪ್ಪೆ ಭಾಷೆನ ಬರೆಯರೆ ಕಲ್ಕೊಡು ಪಂಡುದು ಸುಂದಾವಣೆ ಮಲ್ಪುನಗ ಎಂಕ್ ಒಂತೆ ಸಂಶಯ ಇರ್ತದ ಆತ್ ಒಂತೆ ಸಮಯಡು ತುಳು ಬರೆಯರೆ ಕಲ್ಪರೆ ಸಾಧ್ಯ ಆಪುಂಡ ಪಂಡು ಇನಿಯಾನ್ ಎನ್ನ ಕೈಟ್ ಪ್ರಮಾಣ ಪತ್ರಿಕೆ ಪತ್ತೊಂದುಲ್ಲ ಎಂಕ್ಲೇನ ಶಿಕ್ಷಕರು ಬೊಕ್ಕ ಅಕಲೇನ ಸಹಾಯಕಿಯರು ಮಾತ ಒಂಜಿದ ಪ್ರಯತ್ನ ಮಲ್ತದ್ದು ಎಂಕ್ಲೆಗ್ ಈ ಜನಕ್ಲೆಗ್ ಪೂರ ತೂಪದ್ ತುಳು ಬರೆಪವ ಎಂಕ್ ಎನ್ನ ಧನ್ಯವಾದಗಳು ಮಾತೆರೆಗ್ಲ. ಬೊಕ್ಕ ಒಂಜಿ ಇಂಗ್ಲಿಷ್ ಪಾತೆರ್ವೆ there are some students that did not speak Tulu before they started this course and they got through. My hats off to them, and I am so proud that you wanted to learn our Tulu language, which is a beautiful language and has rich in culture and sahitya, but not written yet. And I hope that what I say is we all let's speak Tulu, which is a rich language, and let us speak it rich way. And it is a loving language, and let us speak the language in a loving way and spread it out. And it has all the qualities to do that. And thank you very much for your effort and keep making us proud. Solmelo. ಧನ್ಯವಾದ ರಾಮಚಂದ್ರಣ್ಣ. ಈರ್ನ ಈರಡ್ಡು ಪರ್ವದ ಪಾತೆರಗು ಶಂಕದ ಬಾಯಿಡ್ ಬತ್ತಿ ನಾವು ಪೂರಲ ತೀರ್ಥನೆಗೆ ಅಂಚ ಈರು ಎಂಕಲೆಗೆ ಈ ಪ್ರಾಯೋಡು ಈರು ಎಂಕಲೆ ಈ ಕೊರನ್ಯ ಪ್ರತಿಯೊಂಜಿಲೆ ಎಂಕಲೆಗ ಒಂಜಿ ಪ್ರಸಾದ ರೂಪಂದು ಬಂಡದು ಎನ್ನುವ ಅಭಿಪ್ರಾಯ ಈರ್ನ ಸಂತೋಷೋಡು ಸ್ವೀಕಾರ ಮಲ್ತ ಇತ್ತೆ ನನ್ನ ತುಂಬುಗು ರಡ್ನೆ ಒಂಜಿ ಅಭಿಪ್ರಾಯ ಬನ್ನರಲ್ಲಿ ಎತ್ತೊಂದುಲ್ಲೆ ನಮ್ಮ ಅರುಣ್ ಕುಮಾರ್ ನೈಜೀರಿಯಾ ಮಾತೆರ್ಲ ಸೊಲ್ಮೆಲು ಬಾಕಿ ದೇಕ್ಲು ಪೂರ ಜನ ಖುಷಿ ಟುಲ್ಲೆರದಾನೆ ಅಂಡ ಮಾತ್ರ ಇನ್ನು ಇಂಕೊಂಚೂರು ಬೇಜಾರುಂಡು.
ಎಂಕಲಿತ್ತೆ 10 ವಾರದಿಂಚಿ ಐತಾರದಾನಿ ಒಟ್ಟು ಸೇರೊಂದಿತ್ತ ದಾಲ ಡೌಟ್ಸ್ ಇತ್ತುಂಡ ನಮ್ಮ ಕಲ್ಪವನಗ್ಲೇಡ ಕೇನೊಂದಿತ್ತ ಎಂಚ ಮಲ್ಪುನು ಉಂದು ಪಂಡ ಏನ ಬರೆಯಲಿ ಎಂಚ ಬರೆಯಲಿ ಪಂಡದು ಇನ್ನಿಡ್ ಬಕ್ಕ ನನ್ನ ಎರಡಕ್ಕೆ ಏನು ಪಂಡದು ಒಂಜಿ ಮನಸ್ಸು ಒಂಚೂರು ಬೇಜಾರಾತುಂಡು ಅವಾಗ ಸಪೋರ್ಟ್ ಮಲ್ಪರ್ ಪಂಡದ ಒಂಜಿ ಮನಸ್ಸು ಡುಂಡು ಅಂಚದಾಲ ಇಜ್ಜಿ ಅಂಡ್ ಈ ಒಂಜಿ 10 ವಾರಡ್ ಅಕ್ಲ ಪಾಡ್ದಿನ ಒಂಜಿ ಎಫರ್ಟ್ ಉಂಡತ ಅವು ಅವೇನು ಇಂಚ ಪಣೋಡಂದ ಹೆಂಗ್ ಗೊತ್ತಾವಂದಿಜ್ಜಿ ಇಂಕೆ ಡೌಟ್ ಇತ್ತುಂಡು ಯಾನ್ ಕಲ್ಪರ ಆವ ಪಂಡದು ದಾಯವಂಡ ಎನ್ನ ಬೇಸಿಕ್ ಯಾನ್ ಪೂರ ಪುಟ್ಟದಿನ ಪೂರ ಗಟ್ಟಡು ಯಾನ್ ತುಳುಟ ಆತ್ ಫ್ಲೂಯೆನ್ಸಿ ಇಜ್ಜಿ ಎಂಚ ಕಲ್ಪೊಲ್ಲಿ ಪಂಡದು ಅಂಡ ಈ ಒಂಜಿ 10 ವಾರಡ್ ನಮ್ಮ ಮಲ್ತಿನ ಒಂಜಿ ಬೇಲೆ ಉಂಡತ ನಮ್ಮ ಶಿಕ್ಷಕರ ನಂಗೆ ಕಲ್ಪಾಯಿನ ಒಂಜಿ ಸಾದಿಡಮ್ಮನ್ ಲೆಸ ಬೋತೆರತ್ತ ರಿಯಲಿ ಎಂಕಲೆ ಪೂರ ಮಸ್ತ್ ಇನ್ಸ್ಪಿರೇಷನ್ ಪಂಡ ಬಾಕಿದಕ್ಲೆ ಎಂಕ್ಲೆ ಒಂಚೂರು ಏನಾಡಲ್ಲ ಪಣೋಡಾಂಡ ಎಂಚ ಮಲ್ಪೊಲ್ಲಿ ಪಂಡದು ಇಂಕ ದಾದ ಪಾತೆವಡ ಅಂತ ಗೊತ್ತಾಂದಿಜ್ಜಿ ದಾಯಮಂಡ ಪಂಡ ಆಯ್ತ ಇತ್ತೆ ನಮ್ಮ ಗ್ರಾಜುಯೇಷನ್ ಮುಗಿ ಬಕ್ಕ ಜೋಕ್ಲು ಬೇತೆ ದಿಕ್ಕಡು ಪೋನಾಗ ಫ್ರೆಂಡ್ಸ್ ನಗಲ ಪೂರ ಬುಡ್ದು ಪೋಪಿನ ಒಂಜಿ ಎಂಚ ಒಂಜಿ ಎಮೋಷನ್ ಆದ್ ಪಂಪ ಅಂಚ ಒಂಜಿ ಮನಸ್ಸು ಒಂಚೂರು ಬೇಜಾರಾವಂದುಂಡು ನಾ ಶಿಕ್ಷಕರಿಗೂ ಬಕ್ಕಾಗಾರ ಅಗಲಿಗೆ ಒಂಜಿ ಸಹಾಯ ಮಲ್ತಿನ ಪೂರ ಸ್ಟಾಫ್ಸ್ ನಕಲೆಗು ಎನ್ನ ಸೊಲ್ಮೆಲು ಬಕ್ಕ ಚಂದ್ರಣ್ಣ ಇರು ಪ್ರತಿ ಐತಾರ ಎಂಕಲ್ಗೆ ಒಂಚೂರು ಬತ್ತು ಒಂಚೂರು ಖುಷಾರ್ಡ್ ಪಾತರಂದಿತ್ತೆರು ಅವು ಪೂರ ನಾನು ಇಜ್ಜಿ ಆತ ಅನ್ಪಿನ ಒಂಚೂರು ಮನಸ್ಸು ಬೇಜಾರು ಎಂಕ ಮಾತ್ರ ಬಾರಿ ಖುಷಿ ಆತುಂಡು ಒಂಜಿ 10 ವಾರಡ್ ಈತ್ ಪೂರ ಎಂಕಲ್ಗೆ ಒಂಜಿ ಕಲ್ಪರೆ ಎಂಕಲ್ಗೆ ಒಂಜಿ ಪ್ರತಿ ಒಂಜಿ ಎಲ್ಲೆಲ್ಲೆ ಕ್ವಶನ್ ಅವನ್ ಇಂಚ ಸಾಲ್ವ್ ಮಲ್ಪೊಡು ಪಂಡದು ತೋಜಾಯಿನ ಶ್ರೀವಲ್ಯ ಅಕ್ಕ ಅವಡು ಭಾಸ್ಕರಣ್ಣ ಅವಡು ರೇಷ್ಮಕ್ಕ ಪ್ರಭಾಕರ್ ಭಟ್ರು ಮಾತೆರ್ಲ ನಮಸ್ಕಾರ ಧನ್ಯವಾದಗಳು ಥ್ಯಾಂಕ್ ಯು ಧನ್ಯವಾದ ಅರುಣ್ ಕುಮಾರ್ ರೇ ಮಾರಿ ಪೊರ್ಲುಡೆ ಪಟೊಂಡರ್ ಈರ್ನ ಫೀಲಿಂಗ್ಸ್ ಲೇನು ಅನುಭವನು ಇತ್ತೆ ಮಸ್ಕತಿರ್ದು ವಿನಿತಾ ಚಂದ್ರ ಶೆಟ್ಟಿ ಯಾರ್ ಪನೊಂತೆರ್ ಹೆಂಗ್ ಮಸ್ತ್ ಈ ನಮ್ಮ ಈ ಸರ್ತ ಈ ಕಾರ್ಯಾಗಾರ ಕಲ್ತಿಂಗ್ ಮಸ್ತ್ ಅನುಭವಲ ಆತಂದು ಅಂಡ್ ಹೆಂಗ್ ಪನರ ದಾದ ಪನರಂದೆ ಗೊತ್ತ ಒಂದು ದಾದಿ ಮಾಲ್ ಪಂಡ್ಕೊಂಡು ಯಾವಂಡೆ ಒಂಚೂರು ದಾದ ಪನರ ಉಂಡು ಹೆಂಗ್ ಪನರ ಉಂಡು ಎನ್ನಲ ಪುದಾರ್ ಕೊರ್ಲೆ ಅಂತೆ ಎಂಚಿನ ಪನ್ಪೇರು ಅರೆಕ್ತಿನ ಅನುಭವನ ಆತಿನ ಪನ್ಪೇರು ದಾದ ಅನುಭವ ನಂಚಾನು ವಿನಿತಾ ಶೆಟ್ಟಿನ ತೊಂದುಲ್ಲೆ ಅರ್ಥ ಅಟ್ ಪ್ರೆಸೆಂಟ್ ಮಣಿಪಾಲ್ ಆಡ್ದು ಅಲ್ಲಿ ಕೊಡ್ ಬರ್ತಿರುತ್ತೆ ಅನ್ಮ್ಯೂಟ್ ಪ್ಲೇ ವಾಲೆರು ವಿನಿತಾ ಶೆಟ್ಟಿ ಮಾತ್ರೆಗ್ಲ ಸೊಲ್ಮೇನು ವಿನೀತಾ ಈ ಸಂದರ್ಭ ತೂನಗ ನಿಜವಾದ್ಲ ಇಂಕ್ ಮಸ್ತ್ ಉಡಲ್ ದಿಂಜಿದ್ ಬರೋನುಂಡು ನೆರ್ದುಂಬು ಮಸ್ಕತ್ತಡೆ ಇಂಕ ಕಲ್ಪನ ಅವಕಾಶ ಇತ್ತುಂಡಲ್ಲ ತುಳು ಲಿಪಿತ ಅಕ್ಷರ ತೂನಗ ಎಂಕ್ ಸಾಧ್ಯ ಇಜ್ಜೋಡು ಅವು ಅಕ್ಷರದ ಒಂಚೂರ್ಲ ಒಯ್ಕ್ಲ ಟಚ್ ದಾಂತ್ಲೆಕ ಕನ್ನಡಗೂ ಟಚ್ ಇಜ್ಜಿ ಒಯ್ಕ್ಲ ಅಂಚ ಮತ್ತೆ ಮಲಯಾಳಂ ದಲೆಕ ತೋಜುಂಡು ತೋ ಎಂಕ್ ತೋಜೊಂದು ಇತ್ತು ಬಾರಿ ಕಷ್ಟ ಉಂಡು ಏನಾಡು ಸಾಧ್ಯ ಇಜ್ಜಿನ್ ಪಂದ್ ಯಾನ್ ನೆಡ್ದುಂ ಕ್ಲಾಸ್ ಸೇರ್ದಿತ್ತುಜಿ ಅಂಡ್ ಈ ಸರ್ತಿ ಎನ್ನ ಹಸ್ಬೆಂಡ್ ಮಸ್ಕ್ ಒಂದು ಅಮೇರಿಕದಾಗಲು ತುಳು ಲಿಪಿ ಕಲ್ಪಾಂದುಲ್ಲೇರ್ ಸೇರ್ಲ ಪಂದ್ ಸೇರಾಯರ್ ಅಂಚ ಶುರು ಟೆಂಕೊಂತೆ ಕಷ್ಟ ತೋಜುಂಡು ಆಂಡಲ ಆಟ ಅವೇನು ತುಳು ಲಿಪಿನ ಈಸಿ ಮಲ್ತದ ಇಂಕ್ಲೆಗೆ ಒಂತೆ ಅಕ್ಷರರೇನು ಮೆಮೊರಿ ಇಡು ದೀಪಿಲೆಕ್ಕ ನೆನಪು ದೀಪಿಲೆಕ್ಕ ಅವೇನು ಮಲ್ತು ತೊಜಪಾಯರ್ ಈಸಿ ಸುಲಭಡವೇನು ಇಂಕ್ಲೇನು ಕಲ್ಪಾಯರ್ ಅಂಚ ಕಲ್ಪರ್ಯಾಂಡ್ ಎಂಕ್ ತುಳು ಲಿಪಿ ಕಲ್ಪಾದ ಕೊರ್ನ್ಯ ಅಂಚನೆ ಇಡೇ ಮುಟ್ಟ ಲೆತ್ತೊಂದು ಬತ್ತಿನ ಆಟದ ಗುರುನಗುಲು ಶ್ರೀವಳ್ಳಿ ಮೇಡಮ್ ಭಾಸ್ಕರಣ್ಣೆ ಅಂಚೆನೆ ಪ್ರಭಾಕರ್ ಸರ್ ಎಂಕಲ್ ಬರೀತೀನಿ ಪೂರ ತಿದ್ದು ಸರಿ ಮಲ್ತು ಕೊಡ್ತೀನ ರೇಷ್ಮಾ ಮೇಡಮ್ ಜಯಕಿರಣ್ ಸರ್ ಮಾತ್ರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಅಂಚೆನೆ ಈ ಸುವರ್ಣ ಅವಕಾಶ ಒದಗಿ ಸೈನಿಕ ಆಟ ಸಂಸ್ಥೆಗ್ಲ ಎನ್ನ ಧನ್ಯವಾದಗಳು ಅಂಚೆನೆ ಮಾತ ಕ್ಲಾಸ್ಮೇಟ್ಗೆಲ್ಲ ಎನ್ನ ಮಸ್ತ್ ಧನ್ಯವಾದ ದೇವಣ್ಣ ಮಾತೇರ್ ಬರೀತೀನಿ ಓದುನ ಪ್ರಯತ್ನ ಬರೋನಿತ್ತ ಐಡ್ಲ ಮಸ್ತ್ ಎಂಕ್ಲಿ ಪ್ರಯೋಜನ ಅಂಡ್ ಅದು ಮಾತ್ರೆಗ್ಲ ಧನ್ಯವಾದ ಮಸ್ತ್ ಸೋಲ್ಮೇಲ್ ಥ್ಯಾಂಕ್ ಯು ಸೋ ಮಚ್ ಸೋಲ್ಮೇಲು ವಿನಿತಾ ಶೆಟ್ರೆ ಈರ್ನ ರಡ್ಡು ಪೊರ್ಲುದ ಪಾತೆರೋಗು
ಮಾತ್ರೆಗಳ ಎಂಗಳಿಗೆ ಬಾರಿ ಸಂತೋಷ ಅಂಡ ಇರ್ನ ಅನುಭವನು ಎಂಗಳ ಪಟೊಂಡರು ಮೊಲ್ ಬೈತಂಡೆ ತೆನ್ನೊಟ್ಟಿಗೆ ಕುಲ್ದು ನೆಟೇನೆ ಹೊಂತುವರು ಅಣಿದು ದೂರೋಡು ಅಲ್ಪ ಕುಲ್ದು ಪನೊಂದುಲ್ಲೇರಾರು ಮಲ್ಲೆಜ್ಜಿ ಬಾರಿ ಸಂತೋಷ. ನನ್ನ ಕಲ್ಪನೆ ಏನ್ ಮಾತ್ರ ದಿನಾಲು ಒಂಚೂರು ಬರೆ ಒಂದು ಪುಲೇಡೆ ಬನ್ನೆಟ್ಟ ಅಲ್ಪ ಬುಡೊರ್ಚಿ. ಓಕೆ, ನೆಕ್ಸ್ಟ್ ನಮ್ಮ ದುಂಪೋಪಿನಿಂದ ಅಂಡ ನಮ್ಮ ನೆಕ್ಸ್ಟ್ ನನ್ನ ಶುಭ ಪಾತ್ರ ಯಾರು ಓಲರ್ ಶುಭ ಬನ್ಪೆರ ಇರ್ನ ಶುಭನ ಇರ್ನ ಏರು ಶುಭಶ್ರೀಲ ಇರ್ ಅಭಿಪ್ರಾಯ ಪನ್ಪರೆ ಬ್ಯಾತಿಯರ್ ಪನ್ಪರ್ ಸರಿತಾ ಪನ್ಪರ ಶುಭ ಪನ್ಪರ ಶುಭ ಬನ್ಲೆ ಏ ತುಳು ಕವಿ ಮಂದಾರ ಕೇಶವ ಭಟ್ರೆನ ಪುಳ್ಳಿ ಅದು ಪುಟ್ಟದನ ಸೌಭಾಗ್ಯ ಆರ್ನ ಪುಳ್ಳಿ ಅದು ಪುಟ್ಟದ ಒಂಜಿ ತುಳು ಕಲ್ತು ಜಿಡ ಬರೆ ಬರೆ ಓದರೆ ಕಲ್ತು ಜಿಡ ಅವು ಆರೆಗ್ ಮಲ್ಪುನ ಅವಮಾನ ಅಂದ್ ಯಾನಿ ಎನ್ನದು ಈ ಕ್ಲಾಸ್ಗೆ ಸೇರ್ದೆ ಅಂಚದು ಎಂಕಿನಿ ಮಸ್ತ್ ಖುಷಿ ಆವೊಂದುಂಡು. ಅಜ್ಜರ್ ಎಲ್ಲೇಪ್ನಗ ಕಲ್ಪದಿತ್ತೆರ ಅಂಡ ಅವೇನ ಅವಲೆ ಬುಡ್ದಿತ್ತ ಎಂಕುಲು ಇತ್ತೆ ಕೂಡ ಒಂಜಿ ಅವಕಾಶ ಮಲ್ತುಕೊರ್ನಿ ಆಟದಕ್ಲೆಗ ಎನ್ನ ಧನ್ಯವಾದ. ಅಂಚನೆ ಶ್ರೀವಲ್ಲಿ ಅಕ್ಕ, ಭಾಸ್ಕರ್ ಅಣ್ಣ, ಬೊಕ ಮಾತ ಎಂಕ್ಲೆನ ತುಳು ಅಧ್ಯಾಪಕರೆಗ್ ಜಗದೀಶ್ ಅಣ್ಣ, ರೇಷ್ಮಕ್ಕ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು. ಥ್ಯಾಂಕ್ ಯು. ಇತ್ತೆ ಬಾತೆ ಅಭಿಪ್ರಾಯ ಬಂದ್ರೆ ಇರ್ಲ ಉಲ್ಲೆರ ಭಾಸ್ಕರಣ್ಣ ಓಪನ್ ಏರ್ಲಿತ್ತಂಡ ಪನುಲಿ ನಿಕಲ್ನ ಹ್ಯಾಂಡ್ ರೈಸ್ ಮಲ್ಪಲೆ ಕೆನ್ ಏರ್ಲ ಪನರ ಎಲ್ಲರಡ ಹ್ಯಾಂಡ್ ರೈಸ್ ಮಲ್ಪಲೆ ಇಜಿಂದ 30 seconds ನಮ್ಮನ ಟೈಮ್ ಆನ್ ಬತ್ತಿನ ಅಂಚ. ಓಕೆ ಸವಿತಾ ಕ್ವಿಕ್ಲಿ ಬೇಗ ಪನ್ಪೆ. ಲಾಸ್ಟ್ 10 weeks ಎಂಚ ಪೋಂಡ್ ಗೊತ್ತೇ ಆತಜಿ. ಸೊ ನಮ್ಮ ಶುರು ಮನ್ಪುನಗ ಕಷ್ಟ ಆಪುಂಡು ಅವೇ 10 ಅರುಣನ್ನೇ ಪಂಡರತ್ತ 10 weeks ಇಡ್ ಕಲ್ಪೆರ್ ಆಪುಂಡು ನಿಜ ಅಂದು ಗೊತ್ತೇ ಆತಜಿ. ಬಟ್ ಇಂಡೀಡ್ ನಮಕ್ ಟೀಚರ್ಸ್ ನಕ್ಲಿ ಏತ್ ಶೋಕಡ್ ಕಲ್ಪಾತ್ ಕೊಡ್ತೇರ್ ಪಂಡ ಶ್ರೀವಲ್ಲಿ ಅಕ್ಕ, ಭಾಸ್ಕರನ್ನೇ ಅಂಡ್ ಕರೆಕ್ಷನ್ಸ್ ಮಂತನ ಪ್ರಭಾಕರನ್ನೇ, ಜಗದೀಶ್, ರೇಷ್ಮಾ ನಿಕ್ಲ ಏತ್ ಪ್ರಾಂಪ್ಟ್ ಆದಿತ್ತರ ಪಂಡ ನಮಕ್ ನನಲ ಎಡ್ಡೆ ಮನ್ಪುಗ ನನಲ ಶೋಕಡ್ ಕಲ್ಪುಗ ಅಂದ ಆ ಎಫರ್ಟ್ ಪಾಡ್ಗ ಅಂದ ನಮಕ್ ನಿಕ್ಲ್ ಮಂತೊಂದಿತ್ತರ ಐಕ್ ಪೂರ ಮಸ್ತ್ ಸೊಲ್ಮೆ. ಅಂಡ್ ಈ 10 weeks ನಮ್ಮ ಎಂಚಿನ ಮಂತ್ ನಮ್ಮ ಕಂಟಿನ್ಯೂ ಮನ್ಪೆರ ಡೆಫಿನೆಟ್ಲಿ ಪ್ರಯತ್ನ ಮನ್ಪ. ಬಿಕಾಸ್ ನಿಖಿಲ್ ಆತ ಎಫರ್ಟ್ ಪಾಡ್ನಾಗ ನಮ್ಮ ಅಟ್ಲೀಸ್ಟ್ ಚೂರಾಂಡಲ ಎಫರ್ಟ್ ಪಾಡ್ದು ನೆನ್ನ ದುಂಬು ಕೊನಕ ಪನ್ಪುನ ಆ ಸ್ಟ್ರಾಂಗ್ ಫೀಲಿಂಗ್ ಬೈದಂದ್ರೆ ಅವು ನಿಕ್ಲೆಡ್ದೆ ಬೈದನು ಅಂಚೆ ಅದು ನಿಕ್ಲೆಗ್ ಮಾತಾಡ್ಲ ಮಸ್ತ್ ಮಸ್ತ್ ಸೊಲ್ಮೆ ಸೊಲ್ಮೆಲು ಸರಿತಾ ಬಾರಿ ದುನ್ನತಿ ಪಾತೆರ ನಿಗಲು ಮಲ್ಪು ಚಿತ್ತಿನ ಕೆಲಸೋಡ ಆಡು ಕಸುಬುಡ ಆಡು ಉದ್ಯೋಗಡ ಆಡು ನಿಗಲಿಗ್ ಕುಂದೆಲಜ್ಜಿಗೆ ಜಿಂಜೆಲುಂಡುಗೆ ಅನ್ಪಿ ಪನ್ಪಾದ ದೇವರು ಮೆತ್ತಿಕಲ ನಿಕಲ್ನ ಕಾಯ್ಟೆಡ್ಡೆ ಕೆಲಸ ಮಲ್ಪಾವಾಡು ಕಲ್ತಿನಿ ವಿದ್ಯೆ ನಿಕಲ್ನ ಮಂಡೇಡು ನಿತ್ಯ ಒರಿಯಾಡು ಬೊಕ್ಕ ನನ್ನ ದುಂಪೋಬಿನಿಂದ ಅಂಟಾಯ ನನ್ನ ಶಿವಲ್ಲ ಒಂಜಿ ಕರೆಕ್ಷನ್ ಮಲ್ಪೋಡು ಅವು 10 ವಾರ ಆತು ಎಂಕುಲು ಎನ್ಮ ವಾರದೌಲ ಯಾಕಲೆ ಎಂಕಲೆ ಕಲ್ಪದೆ 10 ವಾರ ಆತು ಎನ್ಮ ವಾರ ಇತ್ತೆ ಎಂಕ್ ಒಂಜಿ ಎಲ್ಲಿ ಅವಕಾಶ ಕೊಡ್ತೇರ್ ಭಾಸ್ಕರನ್ ನೀರ್ಲ ಒಂಚೂರು ರಡ್ಡು ಪಾತೆರ ಪನ್ಲೆ ಇತ್ತು ಯಾನ್ಲ ಪನೋಡೆ ಭಾಸ್ಕರಣ್ಣ ತುಳು ಲಿಪಿ ಕಲ್ಪರೆ ಅಂದ್ ಯಾನ್ ಆಟದ ಲಿಂಕ್ ತಿಕೊಂಡು ಸೇರಿಯೆ ಸೇರ್ದು ಕಲ್ತೊಂದು ಬನ್ನಗ ಸುರುತ ದಿನ ಮೇರು ಶಿವಲ್ಯಕ್ಕ ಅಮ್ಮಗ್ ಕಣ್ಣುಂಡು ಅಮ್ಮಗ್ ಕೆಬಿ ಉಂಡು ಪನರ ಹೆಸರು ಮಲ್ತೇರು ಯಾನ್ ಯಾರ ಎಂಕುಲ್ ಪೂರ ಡಿಗ್ರಿ ಆದ್ ಏತ್ 19 ವರ್ಷ ಬೆಂದ್ ರಿಟೈರ್ಮೆಂಟ್ ಗಾರ ಟೈಮ್ ಆಂಡ್ ಮೇರೆ ಬಾಲಗೊಬ್ಬ ಒಂದುಲ್ಲೇರದಿತ್ತೆ ಅಂದ್ ಏಂಚಿ ನನ್ ಐ ಬಾಗಿಂಗ್ ಫ್ರಾಂಕ್ ಅದಲ್ಲ ಯಾರಲ್ಲ ತಪ್ಪೇನ್ ನೋಡ್ಚಿ ಯಾನ್ ಇತ್ತಿರೇನೆ ಪನ್ಪಿನಿತಿರಿ ಮೇರೆ ಅಲ್ತ್ ಬೊಕ್ಕ ತೂಪೆ ಕೊಡೋನಿ ಕ್ಲಾಸ್ ತೂಪೆ ಭಾಸ್ಕರನ್ನೇ ಪನೊಂದುಲ್ಲೇರು ಇತ್ತೆ ಅಜ್ಜಿಯರ್ ದಂಟೆ ಪತೋನು ವೇರು ಅಜ್ಜಿಯರ್ ಲಕ್ ವೇರು ಇತ್ತೆ ದಂಟೆ ಪತೋನು ವೇರು ರೋನೊಂದುಲ್ಲೇರು ಯಾರು ಮಂಡಿ ಮುಕ್ಲು ಎಂಚಿನ ಬಾಲೆಗೊಬ್ಬ ಒಂದುಲ್ಲೇರ ಅತ್ತು ಕಲ್ಪ ಒಂದುಲ್ಲೇರ ಅಂತಿನ ನಡೆಗೆ ಯಾನ ಒಂಚೂರು ಡಲ್ಲ ಅದ ಕಂಟಿನ್ಯೂ ಮಲ್ಪರ ಎಂಜಿನ್ ನೆಡ್ದುಂಬ್ಲವರ ಸೇರ್ದು ಬಿಡ್ತೆ ಬೆತ್ತಕಲ್ ನೊಟ್ಟು ಅಂಚ ಎನ್ನದು ತೂನಾಗ ಬೊಕ್ಕೊಂಜಿ ವಾರಾಡ್ ತೂನಾಗ ಮೇರು ಶಿವಲ್ಲೆಕ್ಕ ಶೀತ ಆತಂಡಲ ಬಾರಿ ಪೊರ್ಲುಡೆ ಕಲ್ಪವನ ತೂನಾಗ ಎಂಕ ಅದಗ ಅರ್ಥ ಬಾಲೆಗ್ ಬಡವನ್ ಎಂಚ ಅರೆತದು ಕೊರಂದಾಯ್ಕ ಜೀರ್ಣ ಆಪುಂಡು ಅನ್ಪಿನ ಎನ್ನೇ ಮೇರು ಕಲ್ಪವನು ಅಂಡ ಅಮ್ಮ ಕಣ್ಣುಂಡು ಅಮ್ಮ ಕೆಬಿ ಉಂಡು ಕೈ ಉಂಡು ಕಾರು ಉಂಡು ಮೇರ್ದೆ ಪಂತಿರ್ದು ಅನ್ಪಿನ ಬೊಕ್ಕದ ಕ್ಲಾಸ್ ಗೊತ್ತಾಂಡು ಆಯ್ತಾ ಪಿರೋ ಒಂಜಿ ಉಮೇದ್ ಬತ್ತನ್ ಅಲ್ತರದ ಬೊಕ್ಕ ಅವೇನು ಹಠ ಪದ ಅಂದ್ ಅನ್ಪಿನ ಮಂಡ್ಯಡ್ ಕುಲ್ಲರ್ ಹೆಸರು ಕಲ್ತೊಂದು ಪೋಯ
ಬೊಕ ನಿಜವಾದ್ಲ ಪನ್ಪಿನಿ ವನ್ನಗ ನಿಖಲ್ ಬಹುಶಃ ನಿಖಲ್ ನಿಂದೇಕಂದೆ ನಿಖಲೇನ್ ಕಡ ಪೊಡ್ದಿಲೆಕ ಮಲ್ತೊಂದುಲ್ಲಾರು ಸತ್ಯವನ್ಪಿನಿಂದ ಅಂಡ ಈತೊಂಜಿ ತಾಳ್ಮೆ ಸೈರನೆ ಈತ್ ಮಾತ ನಿಖಲೆಗ್ ಈ ಪೇಷಂಟ್ ಮಾತ ಎಂಚ ಬತ್ತನು ಎಂಚ ಉಂಡು ಎಂಚ ನಿಖಲೇನ್ ಮಾತ ಬಿಲ್ಡಪ್ ಮಲ್ತೊಂದರಂದೆ ಎನ್ನರ ಒಂದು ಎಂಚ ಬಂಡ ಏತ್ ಸರ್ತಿ ಕೇಂಡಲ್ಲ ಏತ್ ಸರ್ತಿ ಮೆಸೇಜ್ ಮಲ್ಪಲಿ ಇಂಕ ಕಾಲ್ ಮಲ್ತಕ್ಕೆ ಏನ್ಲೆ ಎಂಕಲೆ ಕೊಡಗೇನ್ಲೆ ಅಂತ ಪನೊಂದೆ ಉಲ್ಲರ ವನ್ನಗ ಅವನ್ನಿಗೆಲ್ಲ ರಿಯಲ್ ನಿಕಲ ಡೆಡಿಕೇಶನ್ ಅಡೆ ಮಟ್ಟ ಉಂಡೈತೆ ಅವೇನ್ ಪೂರ ತೂನಗ ನಮಕ್ ಎಂಕುಲ್ ಕಲ್ಪುನ ದಾಲಜ್ಜಿ ಎಂಕುಲು ಕಾಲಿ ನಿಕಲ್ ತೊಂಬೈನ ಬಿರಿಯ ಬತ್ತಿನ ಕಾಲಿ ಇನಿ ಎಂಕುಲು ಏನಂಜು ಕಲ್ತ ಬರೆ ಅಂಚ ಆತೇನ್ ಪೂರ ನಿಕುಲು ಮಲ್ತದು ಬೊಕ್ಕ ಈ ಕರಿನ ಈತ ದಿನೊಟು ಒಂಜಿ ನಮ್ಮ ಒಂಜಿ ಕೂಡು ಕುಟುಂಬ ಆದಿತ್ತ ನಿಜವಾದ್ಲ ಇನಿ ಬೇಸರ ಆವೊಂದುಂಟು ಇತ್ತೆ ಯಾರು ಇತ್ತೆ ಪಂಡಿರ್ ಇತ್ತೆ ಎದುರುಡೇರ ಮಾತಾಡ್ನ ಪಂಡಿರ್ ಅರುಣ ಯರ ಪಂಡಿರ್ ಇತ್ತೆ ಬೇಸರ ಆವೊಂದುಂಟು ದಯ ಬನ್ನಗ ಈತ ದಿನ ನಮಗೊಂಜಿ ಮನಸ್ಸುಡು ಒಂಜಿ ಇತ್ತು ನೇನು ಗೊತ್ತೊಂದಿತ್ತೆ ಆಫೀಸ್ಡ್ ಪೋಂಡಲ್ಲ ಏನ ಇಲ್ಲಡ ಒಂಜಿ ಎಂತ ಬಾಲೆ ಉಂಟು ಬಾಲೆ ಬುಡ್ದು ಬೈದೆ ಎನ್ಪಿಲೆಗ ಅವನುಂಟು ಒಂಜಿ ಇಲ್ಲೇ ಬಾಲೆ ಉಂಟು ಅವ್ನು ಸಿಂಗಾರ ಮಲ್ಪರುಂಟು ಬೈಯಡ್ ತೋಜಾರುಂಟು ಅವ್ನು ಎಂಚ ತೋಜವನು ಮುಂದೆ ಮಂಡ್ಯದ ಆಲೋಚನೆ ಉಂಟು ಆಫೀಸ್ ಕುಲ್ದಿನ ಅಲ್ಪಲ ಕೂಡ ರಡ್ಡು ದಾದಾಂಡ್ಲ ಮೇಲೆ ಅಡಿಗೆ ಬರೆಯರ ಆಪಣ ತೂಪಿನಿ ಟೈಮ್ ತಿಕ್ಕೊಂಡು ತೂಪಿನಿ ಅವೇನೊಂಜಿ ರಪಕ್ಕ ಕಡಪಡ್ದು ಬುಡ್ಕ ಏರ್ ದಾದ ಬರೆ ತಿರಕೊರ್ ಪೇರ ತೂಕ ಇಂಚ ಪೂರ ಒಂಡ ಒಂಜಿ ನಿತ್ಯ ಒಂಜಿ ಇತ್ತನು ಮನಸ್ಸುಡು ಒಂಜಿ ಏಮಿತ್ತನು ಆ ಬಾಲೆನ್ ಬೈಯಾಡ ಪೊರ್ಲು ಮಲ್ತ ಎಂಚ ಮಗಲೇ ತೋಜವನು ಅವೇನ್ ದಿನವಲ ಎಂಚ ಬತ್ತ ತೂಪಿನಿ ಇಲ್ಲಡೆ ಬರ್ಪಿನ್ ಬುಕ್ ತೆಪ್ಪುನ್ ತೂಪಿನಿ ಒಂದೇ ಕೆಲಸ ಹೊಂಡ ಈ 10 ವಾರೋಡು ಅವ ಒಂಜಿ ನಿತ್ಯ ಕೆಲಸ ಆದು ಓದುತ್ತನು ಅಂಚ ಆ ದಿನಕುಲು ಇದು ಪೊರ್ಲೋಡು ಬೋಂಡು ನಮ್ಮ ಒಂಜಿ ಎತೋ ಜನಕುಲು ಒಂಜಿ ನೆಟ್ ಕುಲಿಯ ಎತೋ ಜನಕಲ್ಲ ಪರಿಚಯ ಆಂಡು ಒಂಜಿ ಕೂಡು ಕುಟುಂಬಲೆಗ ಆದಿತ್ತೆ ನಮ್ಮ ಮಾತೆರ್ಲ ಪಾತೆರ್ರೆ ಸುಲಾಬೋಡು ಮಾತೆರ್ಲ ಸಲಿಸಾದು ಪಾತೆರ್ರೆ ಸುರುಮಲ್ತ ಮಾತೆರ್ಲ ಗೊರೆ ಗೊತ್ತಾಂಡು ಒಂಜಿ ವಿದ್ಯೆಯಲ್ಲಿ ಕಲ್ತೊಂಡ ಅಂಚನ ನಿಕಲು ಈತ್ ಮತ್ತ ಮಲ್ತಿನ ಪ್ರಯತ್ನಕ್ಕೂ ಎಂಕುಲು ಕಾಲಿ ನಿಕಲೆಗ್ ಕಾಲಿ ಈತೆ ಸಿನ್ಸಿಯರ್ ಆದೇವ್ ಕೋಡು ಮಾತ್ರ ಶಿವ ಐದು ಹೆಚ್ಚಿನ ಎಂಕುಲು ದಾಲ ಪನಾರೆಜ್ಜಿ ದಾಲಜ್ಜಿ ಈತೆ ನಾನು ಶಾರ್ಟ್ ಆದ್ ಮನ್ಪೆ ಬೊಕ್ಕ ನನದ ಕಂಟಿನ್ಯೂ ಇತ್ತಂಡ ಗ್ರೂಪ್ ಇತ್ತಂಡ ಬರೀ ಒಂದು ಪಾಡೊಂದು ಉಪ್ಪುಗ ನಮಕ್ ಪನಾರಿತೀನಿ ಬರೆಯೋಲಿ ಈತೆ ಟೈಮ್ ಔಟ್ ಆವೊಂದುಂಡು ನಿಕಲೆ ಮಾತೆರೆಗೆಲ್ಲ ಏನ್ ಗುರು ವಂದನೆ ಎಲ್ಲ ಎನ್ನ ಅಭಿನಂದನೆ ಎಲ್ಲ ನಮಸ್ತೆ ಎಲ್ಲ ಮಾತೆರಲ್ಲ ಎಂಕಲೆ ಏನ್ ತಿದ್ದದು ಕಲ್ಪಾಯಿನ ಕಲೆಗಿಲ್ಲ ಸಾರ್ನ ಕಲೆಗಿಲ್ಲ ರಾಮಚಂದ್ರ ಸರ್ಗಳ ಜಗದೀಶ್ಗಳ ರೇಷ್ಮಾ ಮೇಡಮ್ಗ್ ಬೊಕ್ಕ ನಮ್ಮ ಇತ್ತಿನ ಶ್ರೀವಳ್ಳಿ ಮೇರೆ ಎಂಕ್ ಬೊಕ್ಕ ಶ್ರೀವಳ್ಳಿ ಮೇಡಮ್ ಆರ್ನ ತುಲೆ ಯಾರು ಕಲ್ಪವನೆ ತೋಂಜಿ ಆರ್ನೊಂಜಿ ಅಂಚಿನ ಈ ಭಾಸ್ಕರಣ್ಣನ ಎಂಕೊಂಜಿ ಅರ್ಥನೇ ಆಪುಜಿ ಮೇರೆ ಭಾಸ್ಕರಣ್ಣ ಉಂಡ ಯಾನ ಮೇರೆ ಭಯಂಕರ ತೇಜಸ್ ಆರ್ನ ಉಂಡು ಯಾರು ಭಯಂಕರ ಪ್ರಕಾಶವಾದ ಪೂರ ಆರ್ನ ಅಂಡ್ ಈ ಮೇರಂಜಿ ಶಾಂತವನ್ನಾರೆ ಕುಡಂಜಿ ಪುದರ್ ಯಾನಾರೆ ಮೇರೆಗೆ ಶಾಂತಾರಾಮಿ ಎಂದೇ ಪುದರ್ದಿ ತೋಡುಂದು ಯಾನೇನು ಅಂಡ ಅಡೆ ಮುಟ್ಟದ ಅರ್ಡ ಒಂಜಿ ತಾಳ್ಮೆ ಎಂಚ ಮಾತ ಒಂದು ಮಾತ ಬರ್ಪುಂಡು ಯಾನೇನು ಮೇರೆ ಎಂಚ ಈತು ಮಾತ ಏತ್ ಸರ್ತಿ ಪನ್ನಂಡಲ್ಲ ರವಿನ ಅಂದಂದೆ ಬನ್ನಿ ಆವು ಅಂದಂದೆ ಬನ್ನಿ ಅತ್ತಿ ಎಂದಾರು ಪಿರಾಯ್ಕ್ ಅತ್ತಿ ಅಂಚ ಅತ್ತಿ ಎಂದು ಪನ್ಪಿನೇ ಇಜ್ಜಿ ಕೊಂಡ ಈತ ಮಾತ ಇತ್ತಿನ ಕಲೆಗೆ ಗುರುವಾದ ಪರ್ಲ ಆಪಿನ್ಲ ಕಲ್ಪಾರ್ಲ ಆಪಿ ಅಣ್ಣಜಿನಗಳ ರಣ್ಣಿರ್ದು ಕಡ ಬಿಡ್ದಿರು ಅನ್ನೋದಾನಿ ಪೋಯವ್ರ ಎಂಜಿನ ಮರ ಇನ್ನ ಅವಸ್ಥೆ ಅಂಚ ಪ್ರತಿ ಒಂಜಿ ರೀತಿ ಇಟ್ಲ ಎಂಕಲೆಗ್ ಎಂದತ್ತೆ ಒಂಜಿ ಅಟ್ಯಾಚ್ಮೆಂಟ್ ಆದ್ ಹೋತುಂಡಿತ್ತೆ ನನ್ನ ಮನೆರ್ದು ಮಾತೆರ್ಲ ಬೆತೆ ಆಪನ ದಾದನ ಎನ್ನಗಲ್ಲ ಎನ್ನುಂಡು ಬೇಜಾರ್ಲ ಹಾಕೊಂಡು ಮಾತೆರೆಗೆಲ್ಲ ನಮಸ್ತೆ ನಮಸ್ಕಾರ ನಾನು ಅಪಂಡ ಶ್ರುತ ಅವು ಮೇರ್ನ ನಮ್ಮ ಶ್ರೀವಳ್ಳಿಯಕ್ಕ ಅರ್ನ ಬಗ್ಗೆ ನಮ್ಮ ಗುರುಕರ್ರಾಯನ ಶ್ರೀವಳ್ಳಿನ್ ಅರ್ನ ಬಗ್ಗೆ ಮೇರೆ ಶ್ರುತ ಓಲುಲ್ಲಿರ್ ಆರೊಂಜಿ ರಡ್ಡು ಪಾತೆರ ಅರ್ನ ಬಗ್ಗೆ ಪಾತೆರೋಡು ಬಂಡದ್ದು ಕೇನೋನ್ವೆ ಮೂಲುಲ್ಲ ಚಂದ್ರಣ್ಣ ಬಲೆ ನಮಸ್ಕಾರ ಪುರಗಳಿಗ್ಲ ಪೂರ ಕೇಂದ್ ಅಂಡ್ ಆಕ್ಚುಲಿ ಒಂತ ಇಮೋಷನಲ್ ಆ ಒಂದುಲ್ಲ ಇತ್ತ ಸೊ ಎಂಡಿಗ್ ಬತ್ತದು ಅವಳ ಎಂಕ್ ಪರಿಚಯ ಮಲ್ಪರಿಪುರು ಶ್ರೀವಳ್ಳಿ ಅಕ್ಕದು ಎಂಕ್ ಒಂದು ಜಾಸ್ತಿ ಇಮೋಷನಲ್ ಆ ಒಂದುಲ್ಲ ಅದು ಭಾಸ್ಕರಣ್ಣ ಶ್ರೀವಳ್ಳಿ ಅಕ್ಕ ಇರ್ ಬಾರಿ ಶೋ ಕೊಡ್ ಬಂಟ ಚಂದ್ರಣ್ಣ ಸೊ ಎಸ್ಪೆಷಲಿ ಮೊಗಲ್ನ ತಾಳ್ಮೆ ಇಟ್ಸ್ ಅಮೇಸಿಂಗ್ ಜಸ್ಟ್ ದೇರ್ ಇಸ್ ನೋ ವರ್ಡ್ಸ್ ಟು ಡಿಫೈನ್ ಇಟ್ ಸೊ ಎವ್ರಿ ಒನ್ ಸೊ ಎಂಕ್ ಥ್ಯಾಂಕ್ಸ್ ಪನೋಡ ಪರಿಚಯ ಪನೋಡ ಬಂದು ಗೊತ್ತಾವದು ಜೀವನಗೆ ಶ್ರೀವಳ್ಳಿ ಅಕ್ಕ ಪರಿಚಯ ಬೊಡ್ಚಿ ಯಾರ ಅಕ್ಕ ಅದು ಗೊತ್ತಿರ್ ನಮಕ್ ಏನಾಯ್ತಂದೆಲ್ಲ ಶ್ರೀವಳ್ಳಿ ಅಕ್ಕ ಪನೊಂದೇ ಅಲ್ಲದಮ್ಮ ಸೊ ಏನನ್ಪುನಾರು ಅದಕ್ಕೊಂಚ ಪಾರ್ಟ್ ಆಫ್ ಫ್ಯಾಮಿಲಿ ಇತ್ತ ಅದು ಪೋತುಂಡು ನಮಕ್ ಸೊ ಪರಿಚಯ ಮಲ್ಪವನ ಅಂಚಿತ್ನದೆಲ್ಲ ಇಜ್ಜಿ ನೆಡ ಬಟ್ ಎನಿವೇಸ್ ಜಸ್ಟ್ ಫ್ಯೂ ವರ್ಡ್ಸ್ ಎಂಕ್ ಪನರಿಗೆ ಒಂಜ ಅವಕಾಶ ತಿಕ್ಕೊಂದುಂಟು ಅಂಡ್ ಜಸ್ಟ್ ಪನೊಂದುಲ್ಲೆ ಸೊ ಶ್ರೀವಳ್ಳಿ ರೈ ಮಾರ್ಟಿನ್ ಮೇರೆ ಫ್ಲೋರಿಡಾಡ್ 2010 ಫ್ಲೋರಿಡಾಡ್ ಉಳ್ಳಿರು ಆರ್ ಬೇಗ ಅರ್ನ ವೃತ್ತಿ ಜೀವನದ ರಿಟೈರ್ಮೆಂಟ್ ತುಂಡಿರಿ ಬೊಕ್ಕಾರ್ ಅರ್ನ ಟೈಮನ್ ಕಂಪ್ಲೀಟ್ಲಿ ಮ್ಯೂಸಿಕ್ ಆರ್ಟ್ಗ್ ಅಂಚನೆ ಬಾರಿ ಮಲ್ಲ ಅದು ಸಂಸ್ಕೃತಿಗೂ ತುಳುನ ಬೆಲೆ ಪೌನ ಸಂಸ್ಕೃತಿದ ಮಿಕ್ಕ ಅರ್ನ ಟೈಮನ್ ಬಳಸೋ ಒಂದುಲ್ಲೇರಿ
So that is something, no, like, beyond imagination, I would say. So Oriyan at the time korpuna onji ಸಂಸ್ಕೃತಿಗಾದ ಅವಳ ಫ್ಲೋರಿಡಾದ ತುಳುಕೋಟದ ಸ್ಥಾಪನೆ ಮಲ್ತಿರು ಐತ ಅಧ್ಯಕ್ಷರಾದುಲ್ಲೇರಿ. ಸೊ ಆಟದ ಗೊತ್ತೇ ಉಂಡು ಪ್ರತಿ ಒಂಜಿ ಜನಲ ಆಟ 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 ಪನೊಂದೇ ಉಲ್ಲ ನಮಕ 10 weeks ಇಡ್ದಿಂಚಿ. ಸೊ ಅವೇನ್ ನಡಪು ಒಂದುಲ್ಲೇರಿ. ಸೊ ಇಂಚಿನ ಪನ್ಪುಣ ಶ್ರೀವಳ್ಳಿ ಅಕ್ಕದ ಬಗ್ಗೆ ಎಂಕ್ ಏತು ಪಂಡಲ ವರ್ಡ್ಸ್ ಬರೋದಿಜ್ಜಿ ಬೊಕ್ಕ ಬಂದಾಗ ಅಂದಾರು ತುಳು ಕಲ್ತೇರಿ, ತುಳು ಕಲ್ಪ ಒಂದುಲ್ಲೇರಿ, ತಾಳೆಗಿರಿತ ಗ್ರಂಥಲೇನು ಓದೊಂದುಲ್ಲೇರಿ, ಅವಿತ್ತ ಅಧ್ಯಯನ ಮಲ್ತೊಂದುಲ್ಲೇರಿ, ಅವೇನು ಪಟ್ಟೊಂದುಲ್ಲೇರಿ ಬೇತೆಗಳಿಗೂ. ಸೊ ಬೇತೆಗಳಿಗ್ಲ ಐತ ಜ್ಞಾನ ತಿಕ್ಕೊಂದುಂಡು. ಸೊ ಕಲ್ತದ ದೀವೊಂದಿಜ್ಜೇರಿ ಅವ್ರು ಪೂರಗಳಿಗ್ಲ ಕಲ್ಪ ಒಂದುಲ್ಲೇರಿ, ಪೂರಗಳಿಗೆ ಅಂಚನೆ ಅವು ಜಾಸ್ತಿ ಜಾಸ್ತಿ ಪೂರಗಳನ್ನ ಕಲ್ಪವನ ಒಂಜಿ ಏನ ಪನ್ಪುನ ಒಂಜಿ ಕಲೆನ ಪೂರಗುಲ ಮಲ್ತೊಂದು ಪೋಲೆ ಪನ್ಪುನ ಒಂಜಿ ಮೆಸೇಜ್ ಕೊರೊಂದುಲ್ಲೇರಿ ಅವ್ರು. ಸೊ ಶ್ರೀವಳ್ಳಿ ಅಕ್ಕ ಸೊ ಇರೆಗ್ ಇಪ್ಪುನ ತುಳುತ ಅಭಿಮಾನ, ತುಳುತ ಸಂಸ್ಕೃತಿದ ಬಗ್ಗೆ ಅಭಿಮಾನ, ಅವೇನು ಪುಲೆಪೌನ ಬಗ್ಗಿನ ಮನೋಭಾವ. ಸೊ ಇಟ್ಸ್ ಮಸ್ತ್ ಪ್ರಶಂಸನೀಯವು. ಸೊ ಇನಿ ಯಾನ್ ಪನೋಡಾಂಡ ಎಂಕ್ ತುಳು ಬರೆಯರೆಗ್, ತುಳು ಲಿಪಿ ಬರೆಯರೆಗ್ ಬರ್ಪುಂಡು, ಎಂಕ್ ತುಳು ಲಿಪಿ ಓದರೆ ಬರ್ಪುಂಡು ಪನ್ನಗ ಶ್ರೀವಳ್ಳಿ ಅಕ್ಕ ಇರು ಒನ್ ಆಫ್ ದ ಮೇನ್ reason. Anchane, I can't deny with others. So there is Bhaskaranna. So as the Chandrana was saying, so he's full of patience and Epala Ulleraru, Namana Piraudu, Puragula Jagadish avadu, Reshma avadu, and also Prabhakaranna. So everyone. So but in the platform to thank or at least to Parichaya Mantukore Shrivalli Akka, Shrivalli Akka, please. Iru Gurkha Meda Manitu Raddu Patera Panodu Pandukenanuve. Thank you very much. Solmelu. ಥ್ಯಾಂಕ್ ಯು ಶ್ರುತ. ಯಾನ್ ಪನ್ನಗ ಪಂಡ್ ತೆಂಕೊಂಜಿ ರೆಡ್ ಸೆಂಟೆನ್ಸ್ ದಾಲ ಪಲ್ಲೆ ಬಂದು ಇತ್ತೆ ಯಾಲ್ಲ ಇರ್ನೊಟ್ಟಿಗೆ ಯಾಲ್ಲ ಎಮೋಷನಲ್ ಆಗೋದಿಲ್ಲ. ಇಮೋಷನಲ್ ಮಸ್ತ್ ಆಗೋದಿಲ್ಲ. ಇಟ್ಸ್ ಆಲ್ ರೈಟ್. ಓಕೆ ನಮ್ಮ ಬಲೆ ತುಳು ಲಿಪಿ ಕಲ್ಪುಗ ಕಾರ್ಯಕ್ರಮದ ಪದವಿ ಸಮಾರಂಭಗ್ ಮಾನಾದಿಗೆದ ಬಿನ್ನೆರಾದು ಬತ್ತಿನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರೆಗ್, ನಮ್ಮರೆ ಆಯ್ನ ಆಟದ ವೈಸ್ ಪ್ರೆಸಿಡೆಂಟ್ ಶಿರೀಷಣ್ಣಗ್, ಆಟದ ಡೈರೆಕ್ಟರ್ ಪ್ರಸನ್ನಗ್, ಬೊಕ್ಕ ಆಟದ ಮಾತ ಪದಾಧಿಕಾರಿನಕ್ಲೆಗ್ ಬತ್ತಿನ ಪೂರ ಬಿನ್ನೆರೆಗ್ ಮಾತ ತುಳು ಬಾಂಧವರೆಗ್ ಅಂಚೆನೆ ನಮ್ಮ ಈ ಪೊರ್ಲ ಕಂಟದ ತುಳು ಲಿಪಿ ಕಲ್ಪನಾ ಸಮಾರಂಭದ ವಿಜಯೋತ್ಸವ ಸಮಾರಂಭದ ಕೇಂದ್ರ ಬಿಂದುಲಾಯಿನ ನಮ್ಮ ಮೋಕೆದ ಕಲ್ಪಾರ್ಥಿನಕ್ಲೆಗ್ ಯಾನ್ ಉಡಲು ದಿಂಜಿನ ಸೊಲ್ಮೆಲೆನು ಪನೊಂದುಲ್ಲೆ. ಇನಿತ್ತ ಲೇಸ್ ಇತ್ತೆ ಪೂರ ಆಲ್ರೆಡಿ ಆಣುಂದುಲ ಸುಮಾರು ಪೊರ್ತುಲ ಆಂಡ್ ಯಾನೊಂಚೂರ ಬೇಗ ಪಂಡದು ಬಿಡ್ಪೆ ಯಾನ್ ಎಂಚಿನ ಇನ್ನೊಂದೇ ಬಂದದು ಭಾರಿ ಒಂಜಿ ತೃಪ್ತಿ ಕೊರ್ಪುನಂಚಿನ ಭಾರಿ ಖುಷಿ ಕೊರ್ಪುನಂಚಿನ ಒಂಜಿ ಲೇಸ್ 2 ತಿಂಗಳು ದುಂಬು ಜಾನ್ವರಿ 14 ನಮ್ಮ ಸುರುಮಲ್ತ ಐಟ್ ಎಣ್ಮ ಕ್ಲಾಸ್ ನಮ್ಮ ಐನ್ ಕ್ಲಾಸ್ ಸುರುಮಲ್ಪನಗನೆ ಪಂಡದಿತ್ತ ನಿಕ್ಲೆಗ್ ಎಂಕುಲು 10ನೇ ಕ್ಲಾಸ್ ನಗನೆ ನಿಕ್ಲೆಗ್ ಓದೆರೆ ಬರೆಯರೆ ಬರ್ಪು ಲೆಕ್ಕ ಮಲ್ಪುವ ಸರಿ ಓದೆರೆ ಬರ್ಪು ಲೆಕ್ಕ ಅಂಚನೆ ಇನ್ನು ನಿಕ್ಲ ಒಂದು 29 ಜನ ನಿಕುಲು ಗ್ರಾಜುಯೇಟ್ ಆಯರ್ ನಿಕುಲಿನಿ ಅವಲ ಎಡ್ಡೆ ಓದುದು ಬರೆದು ಪುದರ್ಗ್ ಮಾತ್ರ ಗ್ರಾಜುಯೇಟ್ ಅತ್ತ ನಿಕಲು ಎಡ್ಡೆ ಓದಿರೆ ಬರೆಯರೆ ಬತ್ತದ ಗ್ರಾಜುಯೇಟ್ ಆಯರ್ ಬಣ್ಣದು ಪನ್ಪುನನೇ ಎಂಕ್ಲೆಗ್ ಒಂಜಿ ಖುಷಿ. ಈ ಕ್ಲಾಸ್ 145 ಜನ ಎನ್ರೋಲ್ ಆದಿತ್ತೇರು ಆಂಡ 45 ಜನ ಸೇರಿಯರು ಕ್ಲಾಸ್ಗೆ ಆಂಡ ಅಕಲು ಸುರೂಟು ಖಾಲಿ ಅಕ್ಷರಾಭ್ಯಾಸ ಮಲ್ತದು ಅಕ್ಲೆಗ್ 29 ಜನ ಮಾತ್ರ ನಂಗೆ ಸರ್ಟಿಫಿಕೇಟ್ ದೋತನಿ ಪೂರ ಜನಕ್ಲ ದೇತೊಂದು ರಾಯಜಿ ದಯ ಪಂಡ ಐಟು ಸುಮಾರು ಅಸೈನ್ಮೆಂಟ್ ಇತ್ತುಂಡು ಐನ್ ಅಕ್ಲೆ ಮಲ್ಪೆ ರಾಯಜಿ ಪುರ್ಸೊತ್ತಾತಜಿ ಆಂಡ 29 ಜನ ಏತು ಶ್ರದ್ಧೆಡು ಸರಿಯಾದ ಓದಿಯರೆ ಬರೆಯರೆ ಕಲ್ತರು ನಿಕ್ಲೆಗ್ ಪೂರ ಯಾನ್ ಎಡ್ಡೆ ಶುಭಾಶಯನು ಬೈಕೊಂದುಲ್ಲೆ. ನಮ್ಮ ಆಟದ ಪೂರ ಒಂಜಿ ಕಜ್ಜೊಲ್ಲ ಅಂಚೆನೆ ಮಸ್ತ್ ವಿಭಿನ್ನವಾಯಿ ನಾವು ನಮ್ಮ ಕ್ಲಾಸ್ ಶುರುವಾನಾಗ ಎಂಚ ನಮ್ಮ ಪಂಡ್ಪನ ಐನು ನಮ್ಮ ಮಲ್ತದೇ ತೋಜಾವ ಅಂಚಿನ ಆತ ನಮ್ಮ ಕಲ್ಪವನ ಮಲ್ಲೆತ್ತ ಆ ಶ್ರದ್ಧೆಡ್ ನಿಕುಲ್ ಮಲ್ತಿರತೆ ಅವು ಎಂಕ್ಲೆಗ್ ಮಸ್ತ್ ಖುಷಿ ಕೊರ್ನಿಯ ವಿಷಯ. ಅವು ಆ ಶ್ರದ್ಧೆ ನಿಕುಲ ಏಪಲ ಉಪ್ಪಡ್ ನಮ್ಮ ಐತೆ ಗ್ರೂಪ್ ಮಲ್ತದ ಗ್ರೂಪ್ ಉಲ್ಲ ಆ ಗ್ರೂಪ್ ಏಪಲ ಐತೆ ಯಾನು ತೂಂದುಲ್ಲೆ ನಿಕುಲು ಚಂದ್ರಹಸಣ್ಣೆ ಶುತ್ತ ಬೊಕ್ಕ ಸರಿತಾ ನಿರ್ಮಲಕ್ಕ ಪೂರ ಓದೊಂದು ಬರೆ ಒಂದು ಪೂರ ಉಲ್ಲರ ನಿಕುಲ್ ವರಿ ಹಿಂದೇನ ಇಡೆಗೆ ಉಂತ ಉಡ್ಚಿ ಈ ನಮ್ಮ ಸಂಬಂಧ ಈ ಒಂಜಿ ರಿಲೇಷನ್ ನಮ್ಮ ಕಂಟಿನ್ಯೂ ಅವಡ್ ಏಪಲ ಉಪ್ಪಡ ಒಂಜಿ ನಮ್ಮ ಬಂದ ಒಂಜಿ ಏಪಲ ಉಪ್ಪಡ್ ಅಂಚ
ಈ ಸಮಯಡ್ ಯಾನ್ ಪ್ರಭಾಕರ್ ಅಣ್ಣನ ಬೊಕ ಜಗದೀಶನ್ ನಮ್ಮ ರೇಷ್ಮಾ ಕೆನಡಾಡ್ ಪ್ರೊಫೆಸರ್ ಆದುಲ್ಲೇರ್ ಆರೆಗ್ ಏಪಲ್ಲ ಸಂಡೆ ಐತಾರದ ನಿಕ್ ಕ್ಲಾಸ್ ಉಪ್ಪುಂಡು ಅಂಚಾದ ನಿಕ್ಲೆಗಾರೆ ಬರಿಯರೆ ಆತಜಿ ನಿಕ್ಲೆನ ಕ್ಲಾಸ್ಗ್ ಒಂಜಿ ಕ್ಲಾಸ್ಗ್ಲ ಬರಿಯರೆ ಆತಜಿ ಯಾನ್ ಏಪಲ ಪನ್ನೊಂದಿತ್ತೇನೆ ಇರುವರ ಬತ್ತದ ಮೋನೆ ತೋಜದ್ ಪೋಲೆ ಇನಿಲ್ಲ ಅರೆಗ್ ಕ್ಲಾಸ್ ಇತ್ತನೇರ್ ದಾತ್ರ ಬರಿಯರೆ ಆಯ್ಜಿ ಆಂಡ ಆರ್ನಲ್ಲ ಒಂಜಿ ಸಹಕಾರ ಇತ್ತನೆಟ್ಟು ಒಂದು ಒರಿಯೊರಿಯಾಗಿ ಮಲ್ಪನ ಕೆಲ್ಸ ಆತ್ ಪೂರ ಜನ ಸೇರೊಂದು ಮಲ್ತನೆಟ್ಟು ಆತ ಪೊರ್ಲುಡೆ ಆಂಡ್ ಒಂಜೊಂಜಿ ದಿನಟ್ಟು ಒಂಜಿ ಮಸ್ತ್ ಅಸೈನ್ಮೆಂಟ್ಸ್ ಬರೋಂದಿತ್ತುಂಡು ಐನ್ ಪೂರ ನಂಗೆ ವ್ಯಾಲ್ಯೂಯೇಷನ್ ಮನ್ಪರೆ ಪೂರ ಪ್ರಭಾಕರ್ ಎಣ್ಣೆ ಜಗದೀಶ್ ರೇಷ್ಮಾ ಭಾಸ್ಕರ್ ಎಣ್ಣೆ ಇನಿತ್ತನಿಗ್ಲ ಪೊರ್ಲುದ ಒಂದು ತಿಯಾರತ ಸರ್ಟಿಫಿಕೇಟ್ ಅವು ಮಲ್ತಲ್ಲ ಭಾಸ್ಕರ್ ಎಣ್ಣೆನೆ ನಂಗೆ ಪ್ರತಿ ಒಂಜಿ ಬೊಕ್ಕ ಅಸೈನ್ಮೆಂಟ್ ಪಾಡೋದಿತ್ತೇರು ಅವಲ್ಲ ನಮ್ಮ ಗ್ರೂಪ್ ಟೀಚರ್ಸ್ ಗ್ರೂಪ್ ಪಾಡ್ದು ಒಂದು ಸರಿ ಉಂಡಂದು ಕೇಂಡದು ಬೊಕ್ಕ ಪಿರ ಪಾಡೋದು ನೆಟ್ ಗ್ರೂಪ್ ಪಾಡೋದಿತ್ತೇರು ಅಂಚ ಇನಿ ನಮ್ಮ ರಾಧಾಕೃಷ್ಣಣ್ಣೆ ಬಾರಿ ಪೊರ್ಲುಡೆ ನಮ್ಮ ತುಳುತ್ತ ಹಿಸ್ಟ್ರಿ ಪಂಡೆರ ಆಂಡ ಸುರೂತ ಎಂಚ ಅಂದ ಪಂಡಿಜರು ಸುರೂಟು ಒಂದು ಎಂಚ ಪುಟ್ಟುಂಡು ಒಂದು ಪನ್ಪುನೆಕ್ ಒಂಜಿ ಚೂರು ಎಂಕ್ ಏನರ್ದು ಜಾಸ್ತಿ ಮಸ್ತ್ ಗೊತ್ತುಂಡರೆಗೆ ಹಣ ಎಂಕ್ ಒಂಜಿ ಚೂರು ಐತ ಬಗ್ಗೆ ಗೊತ್ತಿತ್ತು ನೇನಿ ಅಲ್ಲ ತುಳು ಲಿಪಿ ಕಲ್ಪರೆ ಎಂದು ಪೋನಿಲ್ಲ ಅಲ್ಪ ಎಂಕ್ ಹಿಸ್ಟ್ರಿ ಪನ್ನೇನಿ ಅಂಚೂರು ಕೇಂದೆ ಐನೊಂಚೂರು ಪಟ್ಟೊನ್ಮೆ ಒಂಜಿ ಕಾಲ ನಂಗೆ ದುಂಬು ತುಳು ಲಿಪಿ ಎಂಚ ಪುಟ್ಟುಂಡು ಒಂದು ಕೇಳಿನಾಗ ಆಕಾಶೋಡು ಪುಟ್ಟುಂಡಿಗೆ ಎಂಚ ಆಕಾಶೋಡು ಪುಟ್ಟುಂಡು ಆಕಾಶೋಡು ಈ ನಮ್ಮ ದುಂಬುದ ಋಷಿಕಲ್ ನಕಲು ಆಕಾಶ ತೂದು ಒಂಜೊಂಜಿ ಗೆರೆ ಪಾಡ್ದು ಲಿಪಿನ ಬರೆಯರೆ ಶುರು ಮಲ್ತೆರಿಗೆ ಆ ಲಿಪಿ ಏತ್ ನಮ್ ಐಡ್ ಲಿಪಿ ಬರೆದದು ಏರು ಐನ್ ಆಡೆ ಏರ್ಲ ಗಳಸೊಂದಿತ್ತಜೀರು ಬೊಕ್ಕ ಇಂಚನೆ ಪರಂಪರೆ ಬುಳೆ ಒಂದು ಪೋಡಿಗೆ ಬೊಕ್ಕ ಇಂಚ ವ್ಯವಹಾರಲು ಶುರುವಾಡಿಗೆ ಆಂಡ ಅಪಗ ಆ ಲಿಪಿ ತ ಬಳಕೆ ಅಂಚ ಆ ವ್ಯವಹಾರಲು ದುಂಬು ಬೆಳೆಯೊಂದು ಪೋನಾಗ ಲಿಪಿತ್ತ ಬಳಕೆ ಶುರುವಾಡಿಗೆ ಐಡ್ ಬೊಕ್ಕ ಈ ಸಿಂಧು ಸರಸ್ವತಿ ನಾಗರಿಕತೆ ವಹಿವಾಟುಲು ಪುರ ಶುರುವಾಂಡ್ ಅಲ್ಪ ಮಾರ್ವಾಡಿ ನಕ್ಲೆಗೆ ಲೆಕ್ಕಪತ್ರ ದಿಯರೆ ದಾದ ಎಂಚ ದೀಪುನು ಐಟ್ ಅಪಗ ಹಾಕಲು ಲಿಪಿನು ಯೂಸ್ ಮಲ್ಪರೆ ಶುರು ಮಲ್ತೇರು ಆ ಲಿಪಿ ದುಂಬು ಮಸ್ತ್ ಬುಳೆ ಒಂದು ಬತ್ತದ ಐಕೊಂಜಿ ಆಕಾರ ಬತ್ತಂಡು ಇತ್ತ ನಮ್ಮ ತೂಪುನ ಲಿಪಿಲ್ಲ ಉಂಡತೆ ಅವು ಅಂಚ ಆಕಾರಲು ಬೇತೆ ಬೇತೆ ಅಂದೆ ಆ ಒಂದು ಬತ್ತಂಡು ಇತ್ತ ಎಕಡೊಂಜಿ ಎಂಕ್ ನೆಟ್ ನಂಗೆ ಟೈಮ್ ಜಿಜಿನ ರಾಧಾಕೃಷ್ಣಣ್ಣಡ ಕೇಂದ್ರ ಮಸ್ತ್ ಇತ್ತಂಡು ನಂಗೆ ಆರ್ ಅಶೋಕನ ಕಾಲಡ್ದು ದುಂಬು ಅಶೋಕೆ ಬತ್ತಿನಿ 14ನೇ ಶತಮಾನದಿಂಚಿ ಐಡ್ದುಲ ದುಂಬು ಕ್ರಿಸ್ತಪೂರ್ವ 200ನೇ ಶತಮಾನಡೆ ನಮ್ಮ ಲಿಪಿ ಇತ್ತಂಡು ಪನ್ಪುನಲ ಒಂಜಿ ಇತಿಹಾಸ ಒಂದು ಪೂರ ಇತಿಹಾಸಕಾರ್ಯರ ಬರೇ ಒಂದು ಬೈದಿನ ಅಂಚದ್ ನಂಗೆ ಆತ್ ಐಡ್ ದುಂಬುಲ ಇತ್ತಂಡು ವಾಸ್ತವ ಬೇತನೆ ಉಂಡು ಪನ್ಪುನೆಲ್ಲ ಯಾನ್ ಕೇಂದೆ ಒಂದೊಂಜಿ ಜಸ್ಟ್ ಯಾನ್ ರಾಧಾಕೃಷ್ಣ ಪಾತೆರ ಸುಮಾರು ಉಂಡು ನಾನೊಂಜಿ ಆಫ್ಲೈನ್ ಡಾರ್ಡ ಒಂಜಿ ದಿನ ಕುಲೊಂದು ಪಾತೆರ್ಗ ಅಂದು ಉಲ್ಲೆ ಓಕೆ ಅಂಚನೆ ನಮ್ಮ ತುಳು ಲಿಪಿ ಎಂಚ ಈ ನಮ್ಮ ಬ್ರಾಣೆರು ದುಂಬು ಪುರ ಶ್ಲೋಕ ಬರ ಇನ್ ಪಂಡೆರು ನಮ್ಮ ರಾಧಾಕೃಷ್ಣನೆ ಪಂಡೆರು ಶ್ಲೋಕ ಬರೆಯರೆ ಸಂಸ್ಕೃತ ಶ್ಲೋಕ ಬರೆಯರೆ ಗಳಸೊಂದಿತ್ತೇರು ಐನ ತಾಳೆಗರೆ ಐನ ನಂಗೆ ಇತ್ತೆಲ್ಲ ತಾಳೆಗರಿ ತೂನಾ ಗೊತ್ತಾಪುಂಡು ಐಡು ದುಂಬು ನಂಗೆ ಅಂಚಿನ ಪವಿತ್ರವಾಯಿನ ಲಿಪಿ ಇತ್ತದಿಲ್ಲ ನಂಗೆ ಒಂಜಿ ತುಳುಕು ಲಿಪಿ ಉಂಡ ಅಂದ್ ಕೆನ್ನಗ ಒಂಜಿ ಉತ್ತರ ಕೊರಿಯರೆ ಇಜ್ಜಾಂಡ್ ಆ ಟೈಮ್ ಅಪಗ ಇತ್ತೆ ಅವೇ ಪುಂಡೂರು ವೆಂಕಟರಾಜ್ ಪುಂಚಿತ್ತಾಯರ್ನ ಒಂಜಿ ಕ್ರಿಪೆಟ್ ಬೊಕ್ಕ ಐನಿತ್ತ ನಮ್ಮ ರಾಧಾಕೃಷ್ಣ ಅಂಚಿನ ಒಂಜಿ ವಿದ್ವಾಂಸರ್ನ ಒಂಜಿ ದಯಟ್ ಅಕಲು ಐನ್ ಆ ಲಿಪಿನ್ ಎಂಚ ಪೊರ್ಲುಡೆ ಬರೆದು ಎಂಚ ಇತ್ತೆ ನಂಗೆ ಎಂಚ ಯೂಸ್ ಮನ್ಪೊಲಿ ಪನ್ಪುನೇನ್ ಒಂದ್ ಮಲ್ತದ ನಮ್ಮ ಸಾಹಿತ್ಯ ಅಕಾಡೆಮಿ ಅಪ್ರೂವ್ ಮಲ್ತನ ಲಿಪಿನ ನಮ್ಮ ತೂ ಒಂದಿಲ್ಲ ಆರೆ ಅವಲ ಪಂಡಿರು ಇತ್ತೆದ ಲಿಪಿ ಕಲ್ತನೆಟ್ ನಿಕ್ಲೆಗೆ ತಾಳೆಗರಿ ಹೋದರೆ ಅವು ಕರೆಕ್ಟ್ ಅವು ತಾಳೆಗರಿ ಆತ ಸುಲಭೆಜ್ಜಿ ಹೋದರೆ ಏನು ಕುಲೊಂದು ಸುಮಾರು ಪೊರ್ತು ಮುಟ್ಟ ತೂ ಎಣ್ಣ ಗೊತ್ತಾಪ್ನು ಒಂಜಿ ಈ ಶೇಪ್ ಉಂಡತ್ತ ಬಂದ್ ಅವೇ ಸುಮಾರು ಲಿಪಿತ ಬಗ್ಗೆ ಪಂಡ್ರೆ ಮಸ್ತ್ ಉಂಡು ಯಾನ್ ಆತ ಪುರ್ಸೊತ್ತಿಜ್ಜಂದ್ ಹೇಳತ್ತ ಒಂಚೂರು ಫಾಸ್ಟ್ ಬಂದುಲ್ಲೆ ನಿಕ್ಕಲ್ ಈ ಕಲ್ತನ ಲಿಪಿನ ನಿಕ್ಕಲಾದೆ ದೀವ ನೋಡ್ಚಿ ನಿಕ್ಕಲ್ ಮಸ್ತ್ ಜನಕ್ಕೆ ಕೊರ್ಲೆ ಪಟ್ಟಲೆ ಇತ್ತ ಒಂಜಿತ್ತಿನ ರಡ್ಡ ಆಪುಂಡು ರಡ್ಡಿತ್ತಿನ 11 ದೇಶದ ಜನಕು ಸ್ಟೂಡೆಂಟ್ಸ್ ನಮ್ಮಡ ಕಲ್ತದೇರು 11 ದೇಶದ ಒಂಜೊಂಜಿ ಗ್ರೂಪ್ ಮಲ್ಪಲೆ ಆ ಒಂಜಿತ್ತಿನ ರಡ್ಡಿತ್ತಿನ ನಾಲಿತ್ತಿನ ಹೆಣ್ಮ ಅಂಚ ಮಸ್ತ್ ಜನ ಕಲ್ಪಾಡು ನೇನು ಪೂರ ಜನಲ ಈ ಒಂಜಿ ಇಡೀ ದೇಶಲೆಡೆ ನಮ್ಮ ತುಳು ಲಿಪಿ ಉಂಡು ತುಳುಕೊಂಜಿ ಲಿಪಿ ಉಂಡು ಒಂದು ಗೊತ್ತಾವಡು ಪೂರ ಜನಕ್ಲ ಬರಡವೇನು ನಮ್ಮ ಇತ್ತ ಕನ್ನಡ ಇಂಗ್ಲಿಷ್ ಎಂಚ ಮನ್ಪೋನ ಅಂಚನೆ ತುಳುಟ್ಲ ಲಿಪಿನ ಓದ್ಗ ನಮ್ಮ ತುಳು ಲಿಪಿ ಒಂಜಿ ಪೆರ್ಮೇಡ್ ಪನ್ಕ ನಮ್ಮ ಅಂಚ ಇತ್ತ ರಾಧಾಕೃಷ್ಣಣ್ಣೆ ಬಾರಿ ಪೊರ್ಲುಡೆ ಪಂಡರ ಆರೆನ ನಂಕ ನಮ್ಮ ಕೊರ್ನೆ ಒಂಜಿ ಟೈಮ್ ಅರೆ ಬಜಿ ಕಮ್ಮಿ 6 ವರ ಪಾತೆರ ಸುಮಲ್ತೇರಣ 1 ಗಂಟೆ ಇಂಚಾನ್ ಪೋಪುಣು ಆಂಡ ಅರೆಗ್ ನಂಕ ಆತ ಟೈಮ್ ಕೊರ್ರೆ ಅಜ್ಜಿ ನನ್ನೋರ ಆರೆ ನಿಜಿನಲ್ಲ ಇಕ್ಕಂದೆ ಒಂಜಿ ಕಾರ್ಯಾಗಾರ ಮಲ್ತದಾರೆ ಒಂಜಿ ಲೆಪ್ಪುಗ ಅಪಗಾರ್ನ ಮಸ್ತ್ ನಾಲೆಜ್ ನಂಕಲ ತಿಕ್ಕಡ್ ಶಿರೀಷಣ್ಣೆಲ್ಲ ಪೊರ್ಲುಡೆ ಪೂರ ಒಂದು ಮಲ್ತದ ರಿಸರ್ಚ್ ಮಲ್ತದ ಬರ್ತದೇರು ಶಿರೀಷಣ್ಣೆ ಪ್ರಸನ್ನೆ ಆಕ್ಚುಲಿ ಬಾಸ್ಟನ್ ತುಳು ಲಿಪಿ ಕಲ್ಪವನಲ್ಲ
ಒಂಜಿ ಕ್ಲಾಸ್ ಲ ಆರ್ಲ ಐಟ್ ಕಲ್ತದ ಬೇತೆಕ್ಲೆಗ್ಲ ಬೇತೆ ಪಿರ ಕಲ್ಪಾಯರೆಲ್ಲ ಒಂಜಿ ಕಂಡಕ್ಟ್ ಮಲ್ದೆರ ಅವು ಪೂರ ಭಾರಿ ಖುಷಿತ ವಿಷಯ. ನನ್ನೆಲ್ಲ ಅಂಚೆನೆ ಮಸ್ತ್ ಜನ ಕಲ್ಪಾಡು ನಮ್ಮೊಟ್ಟಿಗೆ ಪಂಡದು. ನೆಕ್ಸ್ಟ್ ನನಪನೊಂದುಲ್ಲ ಏನಿಯಾನ ಬರ್ಪನ ತಿಂಗೊಳ್ಡು ಬಿಸು ಬರೋದುಂಡು ಏಪ್ರಿಲ್ ಬಿಸು ಪರ್ಬಗ್ ನಮ್ಮ ಝೂಮ್ಡು ಒಂಜಿ ಬಿಸು ಪರ್ಬದ ಆಚರಣೆ ಎಲ್ಲ ನಡಪೆರುಂಡು. ಅಪ್ಪಗ ನಮ್ಮ ಬರೆಯಿನ ಈ ಎಗ್ಗೆ ಗೊಂಚಿಲ್ ರೆಡ್ಡೆತ್ತ ಎಗ್ಗೆ ರೆಡ್ ಗೊಂಚಿಲ್ ತುಳು ಲಿಪಿ ಗೊಂಚಿಲ್ ಎಗ್ಗೆ ರೆಡ್ ಬಿಡುಗಡೆ ಮಲ್ಪುವ ಪುಸ್ತಕ ನಿಕುಲು ಬರೆಯಿನ ಪೂರ ಬರವುಲ ಐಟ್ ತಿಕ್ಕೊಂಡು ನಿಕುಲು ಆ ಕಾರ್ಯಕ್ರಮಗ್ಲ ಬಲ್ಲೆ ನಮ್ಮ ಆಟಡಾಪುನ ಪೂರ ಕಾರ್ಯಕ್ರಮಗ್ಲ ಜಾಯಿನ್ ಆಲೆ ಎಡ್ಡೆ ಪುಂಡು ಕಾರ್ಯಕ್ರಮಲು ಪೂರ ಅಂಚಾದ್ ಮೇಟ್ ತುಳು ಪಾತೆರ್ರೆ ಕಲ್ಪವನ ಕಜ್ಜಲ ನಡಪೆರುಂಡು. ಐಟ್ ಏರ್ ಪುರ ನಿಕ್ಲು ಏರೆ ಗಂಡಲ ತುಳು ಬರ್ಪುಜಿ those who are here, I don't know whether you are here, those who are not speaking Tulu, you can learn Tulu. We have our Tulu speaking class in May. So please join and let others join. Ask them to join so they can learn to speak Tulu. Okay. Next July ಆಟ ಸಿರಿ ಪರ್ಬ ಅಂದ್ ನಡಪ 2025 ಸಾಲದ ಆಟ ಸಿರಿ ಪರ್ಬ ಫಸ್ಟ್ ನಮ್ಮ ಈತ ಆಟಾಡ ಕೆಲಸ ಪೂರ ಆವೊಂದುಂಡು ನಮ್ಮ ಒರಲ ತಿಕ್ಕುದುಜ ಏರ್ಲ ತಿಕ್ಕುದುಜ ಪೂರ ಗ್ರೂಪ್ ನೆಟ್ಟೆ ಝೂಮುಡೆ ಆಡ ಭಾಸ್ಕರಣ್ಣನ್ ಪೂರ ಎಂಕ್ಲೆಗ್ ಒಂಜಿ ಅಪರ್ಚುನಿಟಿ ತಿಕ್ಕಂಡು ಒಂಜಿ ಎಲ್ಲಿಯ ಫಂಕ್ಷನ್ ಹಿಡ್ದತ್ರ ಅಂಚ ತಿಕ್ಕದ ಅಂತಂದೆ ಇಜಿನ ಏರ್ಲ ಒಟ್ಟಾತುಜ ನಮ್ಮ ಎಲ್ಲಂಜಿ ಜುಲೈಡ್ ನಾರ್ತ್ ಕೇರಳಿನಾಡು ಪೂರ ಜನ ತಿಕ್ಕೆರೆ ಉಳ್ಳ ನಿಕುಲ್ಲ ಪೂರ ಬಲೆ ಮಸ್ತ್ ಗಮ್ಮತ್ ಮಲ್ಪುಗ ನಮ್ಮ ಅಂದ್ ಪನೊಂದುಲ್ಲೆ ಐಡ್ದು ಬೊಕ್ಕ ನಮ್ಮ ಆಟದ ಆನ್ಲೈನ್ ಲೈಬ್ರರಿ ಉಂಡು. ಐಟ್ ನಮ್ಮ ಪೂರ ಮಸ್ತ್ ತುಳು ಪುಸ್ತಕಲು ತಿಕ್ಕುವೈತೆ ರಾಧಾಕೃಷ್ಣಣ್ಣನಲ್ಲ ಮಸ್ತ್ ಸುಮಾರು ಪುಸ್ತಕ ಕಡಪುಡ್ದೇರ ಇಲ್ಲ ಪಾಡೊಂದುಲ್ಲ ನಿಕ್ಲೆಗ್ ಓದರೆತ್ತನ ತುಳು ಪುಸ್ತಕಲೇನು ಓದರೆತ್ತನ ಅಲ್ಪ ಉಂಡು ಪೋದು ತೂವಲಿ ಐಕ್ ದಾಲ ದುಡ್ಡು ಕೊರಡೊಂದಿಜ್ಜಿ ಆನ್ಲೈನ್ ಪೋದು ತುಯ್ಯರನಾಡ ಆಟದ ಸೈಟೆಡ್ ಅಂಚೆನೆ ಆಟದ ನಮ್ಮ ಒಂಜಿ ಮದಿಮಲ್ ಪನ್ಪನ ಬ್ಯಾನಿಯನ್ ವೇದಕಲ್ಲ ಒಟ್ಟಿಗೆ ಸೇರೊಂದು ಒಂಜಿ ಸೈಟ್ ಮಲ್ತದ ಐಟ್ ನಿಕ್ಲೆಗ್ ಪೊಣ್ಣು ಆಣ ಮಿನಿ ಬೋರ್ಡ್ ಅಡೈರೆಗ್ಲ ಮದ್ಮೆ ಆವಡ್ನಿತ್ತನ ಅವು ಎಲ್ಲ ತೂವನೊಲಿ ಐಡ್ ಬೊಕ್ಕ ಆಟದ ಒಂದು ಸಿರಿ ಸುದ್ದಿ ಪನ್ಪನ ಒಂಜಿ ವೆಬ್ಸೈಟ್ ಉಂಡು ನಮ್ಮ ಐಟ್ಲ ನಮ್ಮ ಈ ಪೂರ ಕಾರ್ಯಕ್ರಮ ಆಯ್ನ ನಮ್ಮ ಬೇತೆ ಇಂದು ಆಟ ಪಂಡ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಒಂಜಿ ಅಂಬ್ರೆಲ್ಲ ಒಂದು ಮಲ್ಲ ಐತ ಆಡಿಟ್ಟು ಸುಮಾರು ಉಲ್ಲ ಎಲ್ಲೆಲ್ಲ ಫ್ಲೋರಿಡಾ ಬಾಸ್ಟನ್ ಕ್ಯಾಲಿಫೋರ್ನಿಯಾ ಅಟ್ಲಾಂಟಾ ಅಂಚ ಬೇತೆ ಎಲ್ಲೆಲ್ಲ ತುಳುಕೂಟೋಲುಲ್ಲ ಅಲ್ಪ ಪ್ರತಿ ಒಂಜಿ ತುಳುಕೂಟೋಳ್ಳ ದಾದಪುರ ಆವೊಂದುಂಡು ಐನ್ ಪೂರ ನಮ್ಮ ಸಿರಿ ಸುದ್ದಿ ಪಾಡುವ ನಮ್ಮ ಸಿರಿ ಸುದ್ದಿದ ಲೀಡ್ ನಮ್ಮ ಶಿರೀಶ್ ಹೆಣ್ಣೆನೆ ಈ ಸರ್ತಿದ ನ್ಯೂಸ್ ನನ್ನ ಬರೋಡಾತೆ ಐನ್ಲ ಓದ್ಲೆ ನಿಕ್ಲೆಗೆ ನಮ್ಮ ಅಮೆರಿಕದ ದಾದಪುರ ಅವುಲ್ಲ ತಿಕ್ಕೊಂಡು ಅಂಚೆನೆ US ಬೊಕ್ಕ ಕೆನಡಡಿತ್ತಿನ ಪೂರ ತುಳು ಬಾಂಧವರೆಲ್ಲ ಯಾನ್ ಮೋಕೆಡ್ ಕೇನೊಂದುಲ್ಲೆ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಸದಸ್ಯರಾಲೆ ಬೊಕ್ಕ ನಮ್ಮ ಆಟದ ಸದಸ್ಯರು ಪನ್ಪುನ ಪೆರ್ಮೆ ನಿಕ್ಲೆಗು ಪೂರ ಜನಕ್ಕಲ ಉಪ್ಪುಂಡು ಒಂದು ಪಂಡದ ನನ್ ಕೇನೊಂದು ಯಾನ್ ಎನ್ನ ರೆಡ್ ಪಾತೆರನ್ನು ಮುಗಿಪೆ ಸುಮಾರು ಪುರ್ತಾಂಡ್ ನಮ್ಮ ಜೋಕುಲ್ನ ಒಂಜಿ ರೆಡ್ ನಾಲೈನ್ ಒಂದು ಪ್ರೋಗ್ರಾಮ್ ಉಂಡು ಐನ ಕೇನ್ಗ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ಪೂರ ಇನಿ ಸರ್ಟಿಫಿಕೇಟ್ ದೆತ್ತೊಂದಿನ ಪೂರ ಕಲ್ಪಾರ್ತಿನಕ್ಲೆಗ್ಲ ಶುಭಾಶಯಲು ಎಡ್ಡೆಪ್ಪುಲು. ಧನ್ಯವಾದಗಳು ಶ್ರೀವಲ್ಯಕ್ಕ ದೀರ್ನ ಪೊರ್ಲಗಂಟದ ರಡ್ಡು ಪಾತೆರೋಗು ಶ್ರುತ ಪಂಡಿಲೆಕ ಇವ್ರು ಟೀಚರ್ ಆದ ಬತ್ತಾರ ಅಕ್ಕ ಆದ ಹೋಯರು ಪಂಡಿರತ್ತೆ ಶ್ರುತಾಗ ಯಾಂಬನ್ಪಿನಿ ಶ್ರೀಗಂಧ ಬೊಕ್ಕರೆಗೆ ಪರಿಮಳ ತಿಕ್ಕೂಣಂದಾಂಡಗೆ ಎತ್ಲಾ ತರೆವರೆ ತಯಾರು ಪೂಣಿಗೆ ಅಂಚ ತನನ್ ತಾನು ಸವೇಸೊಂದು ಬೊಕ್ಕರಿಯಾಗ ಪರಿಮಳ ಕೊರ್ಪಿನ ಅಂಚಿನ ವ್ಯಕ್ತಿತ್ವನಾರು ಬೊಳಿಪವಂದುಲ್ಲೇರು ಆತೆ ಅತ್ತ ಒಂದೆ ನಿಜ ಕಾಳಜಿ ಪ್ರೀತಿ ಅಲ್ಪ ಉಪ್ಪುಂಡ ಅಲ್ಪ ವಿಶ್ವಾಸಲು ಅಭಿಮಾನಲು ತನ್ನಾತೆಗೆ ಹುಟ್ಟುಂಡು ಜನಮಾನಸೋಡು ಯಾಪ ಈ ಅಭಿಮಾನವನ್ನು ಅಕುಲ್ ಪಡೆಯೊಂಡೆರ ಅಕುಲ್ ನಂಕ ಅಕ್ಕ ಅಪೀರ್ ಹತ್ತಿರ ಅಣ್ಣೆ ಅಪೀರ್ ಅಪಗ ನಂಗ ಬಾಯಿ ಕೊಡ್ದು ಅಕ್ಕ ಅಣ್ಣ ಒಂದು ಲಿಪ್ಪುಗ ಅಂದ್ ಬರ್ಪುಂಡವು ಪಂಡು ಹೊರಡೊಂದು ಜೇರಲ್ ಅಂಚ ಬೊಕ್ಕ ಈರ್ನ ಒಂದು ಮುತಾಲಿಕೆಡ್ ನಡಪುನ ಈ ತುಳು ಕಜ್ಜ ಕೊಟ್ಟ್ಯದ ಸೇರ್ದಿನ ಕಲ್ಪಾರ್ತಿರ್ಲ ಬಾರಿ ಒರಿಯಾಡ್ದವ್ರಿ ಬಿರ್ಸೇರೆ ಒಲ್ಲೇರು ಅವೇನ್ ತೂದ್ರತೆ ಅನ್ನ ಒಟ್ಟಿಗೆ ತೂತಿನೇ ಬಗೆ ಈರ್ಲ ಬೇತೆ ಸೋಷಿಯಲ್ ಮೀಡಿಯಾ ಪಾಡ್ದಿ ನಾನು ಒಂಜಿ ಎಲ್ಲ ಓದಿನ ನೆನಪುಂಡು ಬಂಡ ಈ ಸರ್ತಿದ ಬ್ಯಾಚ್ ಈವನ್
ಫಾರ್ ಬೆಟರ್ ದ್ಯಾನ್ ದುಮ್ಮುರ್ದ್ರಿಯಲ್ಲ ಅಂದು ಬರೆತಾರೆ ಅಂದ್ ಐನ್ ಏನ್ ಪನ್ನೋಡು ಮಸ್ತ್ ಮಸ್ತ್ ಎಡ್ಡೆಲ್ಲ ಪ್ರತಿ ವರ್ಷಲ ಒಂಜೊಂಜಿ ಬ್ಯಾಚ್ ಬರ್ಪೇರೆ ನಂಗೆ ಬಾರಿ ಎಡ್ಡೆ ಜೋಕುಲು ಎಡ್ಡೆ ನಿಕುಲು ಈ ಸಂಬಂಧ ಅವೇ ಯಾನ್ ಪನ್ನಿ ಈ ಸಂಬಂಧನ ಒರಿತೊಲ್ಲೆ ಏಪಲ ಒಟ್ಟಿಗೆ ಇಪ್ಪುಗ ನಮ್ಮ ಪಾತೆರೊಂದಿಪ್ಪುಗ ನಿಕುಲು ಪಾಡೊಂದಿಪ್ಪುಲೆ ಓದೊಂದಿಪ್ಪುಗ ಅಂದ್ ಅವೇ ಅಂಚ ಆತು ಮಾತ ಬಿರ್ಸೇರ್ ನಮ್ಮ ಕಲ್ಪಾರ್ನಗಳು ಉಲ್ಲೆ ರಗಳ ಒರಿಯೆರಡು ಒಂಜೊಂಜಿ ಚಾತುರ್ ಪುಲು ಉಂಡು ಒಂದು ಅನ್ಪಿನಲ್ಲ ಗೊತ್ತಾತನು ಆಯ್ತು ಒಂಜೊಂಜಿ ಎಲ್ಲಿಲ್ಲ ಗಲ್ಕನ್ ತೂಕ ಒಂಜು ರವರಪ ಎರಡು ದಾದ ಚಾತುರ್ ಉಂಡು ಬಂಡದ್ದು ಅವೆನ್ನ ತೋಜದ ಐಕಲ ಒಂಜಿ ಅವಕಾಶ ಕೊರಡತ್ತೆ ಅವೆನ್ ತೂಕ ಒಂಚೂರು ಬೇಗ ಮುಗಿಪುಗ ಅಪಗಂದ ಅಂಡ ಇತ್ತೆ ನಮ್ಮ ಐಟ್ ಫಸ್ಟ್ ಗೆ ಅನ್ನಲ್ಲಿ ಪುಣುಂದ ಆರ್ಟ್ ಅಂಡ್ ಪಿಯಾನೋಡು ಆನ್ವಿ ಅಂಡ್ ಅನ್ಶಿ ಆರ್ಟ್ ಇರ್ದು ನಮ್ಮ ಧ್ಯಾನಡ ಒಂಜಿ ಪನ್ಪಾಗ ಗಣಪತಿ ಧ್ಯಾನ ವೈದ್ಯರತ್ತ ಧ್ಯಾನ ಒಂಜಿ ಪನ್ಪಾಗ ಅಂದ್ ಧ್ಯಾನ ಗಣಪತಿ ಸ್ತುತಿ ಪನ್ಪೇರು ಧ್ಯಾನ ಪನ್ನೆ ಮಗ ಶ್ರೀ ಗಣನಾಥಂ ಭಜರೆ ಚಿತ್ತಪರಾಶಕ್ತಿಯುತಂ ಶ್ರೀ ಗಣನಾಥಂ ಭಜರೆ ಚಿತ್ತಪರಾಶಕ್ತಿಯುತಂ ಶ್ರೀ ಗಣನಾಥಂ ಭಜರೆ ನಾಗಯಜ್ಞಸೂತ್ರಧರಂ ನಾದಲಯಾನಂದಕರಂ ನಾಗಯಜ್ಞಸೂತ್ರಧರಂ ನಾದಲಯಾನಂದಕರಂ ಶ್ರೀ ಗಣನಾಥಂ ಭಜರೆ ಚಿತ್ತಪರಾಶಕ್ತಿಯುತಂ ಶ್ರೀ ಗಣನಾಥಂ ಭಜರೆ ಆಗಮಾದಿಸನ್ನುತಂ ಅಖಿಲದೇವಪೂಜಿತಂ ಯೋಗಶಾಲಿ ಭಾವಿತಂ ಭೋಗಿಶಾಯಿ ಸೇವಿತಂ ರಾಗದ್ವೇಷಾದಿರಹಿತರಮಣೀಯ ಹೃದಯ ವಿದಿತಂ ಶ್ರೀ ಗುರು ಗುಹ ಸನ್ಮುದಿತಂ ಚಿನ್ಮೂಲಕಮಲಾಸ್ಥಿತಂ ಶ್ರೀ ಗಣನಾಥಂ ಭಜರೆ ಚಿತ್ತಪರಾಶಕ್ತಿಯುತಂ ಶ್ರೀ ಗಣನಾಥಂ ಭಜರೆ ಬ್ಯೂಟಿಫುಲ್ ಧ್ಯಾನ. ಥ್ಯಾಂಕ್ ಯು ಧ್ಯಾನ ಬಾರಿ ಪೊರ್ಲುದ ಇರ್ನ ಒಂಜಿ ಸುಗಿಪು ಇರ್ನ ಪುದರ್ದಾತೆ ಪೊರ್ಲು ಇರ್ನ ಮಲ್ತಿನ ಅಂಚಿನ ಒಂಜಿ ಸುಗಿಪುಲ ಎಂಕಲೆನ್ನ ಧ್ಯಾನ ಮಲ್ಪುಲೇಗ ಮಲ್ತಿನ ಒತ್ತೆ ಕೊಡ್ತದೆ ಅಪಗಂದಾಂಡ ಇತ್ತೆ ರಡ್ನೆಲೆ ಪುಣುಂದಾಂಡ ಪಿಯಾನೋಲೆ ಕೂಡ ಆನ್ವಿ ಅಂಡ್ ಅನ್ಶಿ okay please come forward. Yeah, after the video undu video no so this is Anshi and Anmi on the piano. And hi, my name is Anvi and I've been learning piano for a few months. The first one I will okay beta rock song. Okay. Very nice. Next nama. Okay, very nice. Anvi. By the way, where is Anshi? ಅಂಶಿನ ಒಂದು ಆರ್ಟ್ ಮಲ್ತಿರತ್ತಾರೆ ಪಿಯಾನೋದೊಟ್ಟಿಗೆ ಅವು ಅಂಶಿ ಮಲ್ತೀನಿ. Acha, okay, okay. Okay, now next is Spurti Ullal. And
ಬ್ಯೂಟಿಫುಲ್ ಪ್ರೀತಿ ಸ್ಫೂರ್ತಿ. ವಂಡರ್ಫುಲ್ ಪ್ಲೇ. Yeah. ಇತ್ತೆ ಈಗ ಒಂದು ಸುಂದರ ಹಾಡು ನಿರ್ಮಲಾ ಕುಮಾರಿ ಅವರಿಂದ. ಅನ್ಮ್ಯೂಟ್ ಮಾಡ್ಬಲೆ ನಿರ್ಮಲಾ ಕುಮಾರಿ ಅಕ್ಕ, ಅನ್ಮ್ಯೂಟ್ ಮಾಡಿ, ಅನ್ಮ್ಯೂಟ್ ಮಾಡಿ. ಎಲ್ಲರಿಗೂ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ನಾನು ಎಲ್ಲರಿಗೂ ಶಿಕ್ಷಕ ವೃಂದದ ಪ್ರತಿಯೊಬ್ಬರಿಗೂ ನಾನು ತುಂಬಾ ಋಣಿಯಾಗಿದ್ದೇನೆ. ನನಗೆ ಥ್ಯಾಂಕ್ಸ್ ಹೇಗೆ ಹೇಳಬೇಕು ಅರ್ಥ ಆಗ್ತಾ ಇಲ್ಲ. ಎನಿವೆ ತುಂಬಾ ತುಂಬಾ ಥ್ಯಾಂಕ್ಸ್ ಎಲ್ಲರಿಗೂ. ನನಗೊಂದು ಸಣ್ಣ ಕ್ಲಾಸಿಕಲ್ ಮ್ಯೂಸಿಕ್ ಹೇಳ್ಬೋದು ಅಂತ ಅನ್ಕೊಂಡಿದ್ದೀನಿ. ಹೇಳಿ. ಜೀವಲೋಚನರ ಮಾನನ್ನು ಬ್ರೋ ಚುಟಕುರ ಜೀವಲೋಚನರ ಮಾನನ್ನು ಬ್ರೋ ಚುಟಕು ಜೀವಲೋಚನ ರಾಮನನು ಬ್ರೋ ಚುಟಕು ಧೀರ ಶ್ರುತ ಜನ ಮಂದಾರ ಕರುಣಾ ಜೀವಲೋಚನ ರಾಮನನು ಬ್ರೋ ಚುಟಕು ಧೀರ ಶ್ರುತ ಜನ ಮಂದಾರ ಕರುಣಾ ಜೀವಲೋಚನ ರಾಮ ರಾಮ ಏರಾನಿ ಕರುಣಾ ಏರಾನಿ ಕರುಣಗಾಲ್ಗನಿ ಕಾರಣ ಮೇ ಮೋಗಾನರ ಮಾರಿ ವಿನೂತ ಶುಭದ ಸುಚರಿತ ಪಾರ ಧರಣೀಶ ಮನೋಹರ ಏರಾನಿ ಕರುಣ ಕಾಲ್ಗನಿ ಕಾರಣ ಮೇ ಮೋಗಾನರ ಮಾರಿ ವಿನೂತ ಶುಭದ ಸುಚರಿತ ಪಾರ ಧರಣೀಶ ಮನೋಹರ ಜೀವಲೋಚನ ರಾಮ ರಾಮ. ಥ್ಯಾಂಕ್ ಯು. ಮನದಾಳದ ಮಾಡ್ಬೋದಿತ್ತು. ಅಭಿನಂದನೆಗಳು ನಿರ್ಮಲಾರವರೇ. ಒಂದು ಸುಮಧುರವಾದ ಭಾವಗೀತೆಯನ್ನು ಸುಶ್ರಾವ್ಯವಾಗಿ ಹಾಡಿ ನಮ್ಮೆಲ್ಲರನ್ನು ಅತ್ಯಂತ ಇಲ್ಲ ನಾನು ಒಂದು 45-50 ವರ್ಷದ ಮತ್ತೆ ಪ್ರಾಕ್ಟೀಸ್ ಮಾಡ್ತಾ ಇದ್ದೀನಿ. ಎಲ್ಲ ಬಿಟ್ಟು ಹೋಗಿತ್ತು. ತುಂಬಾ ಒಳ್ಳೆದಾಗಿ ಹಾಡಿದಿರಿ. ಮತ್ತೆ ಅಭ್ಯಾಸ ಮಾಡ್ತಾ ಇದ್ದೀನಿ. ಎಲ್ಲರಿಗೂ ಮನ ಮುಟ್ಟುವಂತಾಗಿತ್ತು ನಿಮ್ಮ ಹಾಡು. ತುಂಬಾ ಸುಶ್ರಾವ್ಯವಾಗಿ ಹಾಡಿದ್ರಿ ನೀವು, ಯಾವುದೇ ಅಡೆತಡೆಗಳು ಆಗದೆ. ತುಳು ಭಾಷೆ ಕಲಿಯೋದು ಒಂದು ಅಡ್ವೆಂಚರ್ ನನಗೆ. ತುಳು ಭಾಷೆ ಬರ್ತಾ ಇಲ್ಲ. ಮೇಯಲ್ಲಿ ನಾನು ಮತ್ತೆ ನಿಮ್ಮನ್ನೆಲ್ಲ ಕಾಣ್ತೀನಿ. ಬನ್ನಿ ಕಲೀರಿ. ಹೌದು, ಮಾತಾಡ್ಲಿಕ್ಕೆ ಕಲಿಬೇಕಾಗಿದೆ. ಇಲ್ಲಿ ತುಳುನಾಡಿನಲ್ಲಿ ಕೊಂಡು ತುಳು ಭಾಷೆ ಬರೋದಿಲ್ಲ ಅಂದ್ರೆ ಅದೊಂದು ನಾಚಿಕೆ ಸಂಗತಿ ನನ್ಗೆ. ಅಯ್ಯಯ್ಯೋ ಕಲೀರಿ. ಎಲ್ಲ ನಮ್ಮದೇ ಆಗುತ್ತೆ. ಬರೀಲಿಕ್ಕೆ ಕಲಿತಿರಲ್ವಾ ಇವಾಗ? ಹಾ, ಬರೀಲಿಕ್ಕೆ ಕಲಿತ್ರೆ ಇನ್ನು ಮಾತಾಡ್ಲಿಕ್ಕೆ ಸುಲಭ ಆಗ್ತದೆ. ಮಾತಾಡ್ಲಿಕ್ಕೆ ಕಲಿತೇನೆ, ಹೌದು, ಕಲಿಬೇಕು. ಓಕೆ, ಒಳ್ಳೆಯದು. ನಾನು
ನಿರ್ಮಲಕ್ಕ ನಿಲ್ಸಿದಲ್ಲಿಂದ ಅದನ್ನ ಫುಲ್ ಕಂಟಿನ್ಯೂ ಮಾಡಿ ಫಿನಿಶ್ ಮಾಡ್ತೇನೆ. ಮಾಡ್ಬೇಕಾ? ವೆರಿ ಗುಡ್. ಸರಿ ಸರಿ, ನಾನದು ಟೈಮ್ ಆಯ್ತು ಅಂತ ಅರ್ಧದಲ್ಲೇ ನಿಲ್ಸಿದೆ. ಆಯ್ತು, ಅದನ್ನ ಫಿನಿಶ್ ಮಾಡುವ. ಓಕೆ, ನೀವು ಹೇಳಿ ನನ್ ಜೊತೆ. ಹಾ, ಪರವಾಗಿಲ್ಲ. ಸ ಪ ದ ಸರಿ ಗ ಸಾರಿ ದ ಸ ಪ ದ ಗ ಪ ರಿ ಗ ಪ ದ ರಿ ಸರಿ ಗ ಸಾರಿ ದ ರಿ ಸ ದ ಪ ಗ ರಿ ಸ ದ ಸ ರೇ ಗ ಪ ದ ರಿ ಸ ದ ಪ ದ ಪ ದ ದ ಸ ಸರಿ ರಿ ಗ ರಿ ಪ ಗ ಗ ರಿ ಸ ಗ ರಿ ಗ ಸ ರಿ ದ ಸ ಪ ದ ಗ ಪ ದ ಸ ರಿ ಸ ದ ಪ ಗ ರಿ ಸ ಗ ಪ ದ ಸ ರಿ ಗ ಸ ಪ ದ ಸ ಪ ಸ ರಿ ಗ ಸ ರಿ ಗ ರ ರ ಜೀವಲೋಚನ ರಾಮ ನನ್ನೊಬ್ರು ಚೋಟಕು ಧೀರ ಶ್ರುತ ಜನ ಮಂದಾರ ಕರುಣಾ ಪಾರ ವಾರ ಜೀವಲೋಚನ ರಾಮ ನೀವೇ ನಾವಿಭಡನೆ ನಿರತ ಮುನಿ ಪಾದಮೂಲನು ನೆರ ನಮ್ಮಿಯಿತಿ ನೀವಾಡನಿ ನನ್ನು ಕರುಣಿಂಚಿ ಈ ವೇಳ ನಾಪೈ ವಿಡುವ ಕುರ ದೇವ ದೇವ ದಶರಥ ನೃಪನಂದನ ದಶಮುಖಾದಿ ಸಕಲ ರಿಪು ಗಣಹರಣ ನೀವನ ಧರಣ ಜಯಯು ಕೂರ ಪವನ ಜಾತ ಶ್ರೀ ವಾಸುದೇವ ಸ ಪ ದ ಸರಿ ಗ ಸಾರಿ ದ ಸ ಪ ದ ಗ ಪ ರಿ ಗ ಪ ದ ರಿ ಸರಿ ಗ ಸಾರಿ ದ ರಿ ಸ ದ ಪ ಗ ರಿ ಸ ದ ಸ ರೇ ಗ ಪ ದ ರಿ ಸ ದ ಪ ದ ದ ಸ ಸರಿ ರಿ ಗ ರಿ ಪ ಗ ಗ ರಿ ಸ ಗ ರಿ ಗ ಸಾರಿ ದ ಸ ಪ ದ ಗ ಪ ದ ಸ ರಿ ಸ ದ ಪ ಗ ರಿ ಸ ಗ ಪ ದ ಸರಿ ಗ ಸ ಪ ದ ಸ ಪ ಸರಿ ಗ ಸ ಸರಿ ಗ ರ ಜೀವಲೋಚನ ರಾಮ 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 ಮೂಡಲರ್ತಿದ ಸೋಲ್ಮೆಲು ಶ್ರೀವಲ್ಯಕ್ಕ, ನೀವು ನಿರ್ಮಲಕ್ಕನವರು ನಿಲ್ಲಿಸಿರುವ ನೌಕೆಯನ್ನು ದಡ ಸೇರಿಸಿ ನಮ್ಮೆಲ್ಲರನ್ನು ಸಂತೋಷಪಡಿಸಿದ್ರಿ. ಧನ್ಯವಾದ. ಓಕೆ, ಇದು ನಂದು ಫೇವ್ರೆಟ್ ಹಾಡು. ಹಾಗೆ ನಿರ್ಮಲಕ್ಕ ಸುಮ್ನೆ ನಿಲ್ಸೋದ್ ಬೇಡ, ಫುಲ್ ಮಾಡಿ ಅಂತ ಹೇಳಿದೆ ಅವರು, ಮತ್ತೆ ನಾನೇ ಮಾಡಿದೆ ಅದನ್ನಷ್ಟು. ಲೇಟ್ ಆಯ್ತು ಅಂತ ನಾನು ಅರ್ಧದಲ್ಲಿ ನಿಲ್ಸಿದೆ. ಹೌದು, ಗೊತ್ತಾಯ್ತು, ತೊಂದ್ರೆ ಇಲ್ಲ. ನೀವು ಇದಕ್ಕೆಲ್ಲ ನಮ್ಮ ಗ್ರೂಪ್ ಅಲ್ಲೆಲ್ಲ ಹಾಕ್ತಾ ಇರಿ ನಿಮ್ಮ ಸಾಂಗ್ಸ್, ನಾವು ಕೇಳ್ತಾ ಇರ್ತೇವೆ. ಓಕೆ, ಚೆನ್ನಾಗಿ ಹಾಡ್ತೀರಿ ನೀವು. ಓಕೆ, ಆಯ್ತು, ಕಂಟಿನ್ಯೂ ಮಾಡಿ. ಓವರ್ ಟು ಎಲ್ಲ ಭಾಸ್ಕರಣ್ಣ. ಮರ್ತೋಗಿತ್ತು, ಈಗ ಮತ್ತೆ ಪ್ರಯತ್ನ ಮಾಡ್ತಾ ಇದ್ದೀನಿ ಅಷ್ಟೇ. ಹೌದೌದು. ಮೇರೆ ಶಿವಳ್ಳಿ ಪ್ರೀತಿ ರಾವ್ ಆರ್ ಪದ್ಯ ಪನ್ಪೇರ ಪ್ರೀತಿ ಪ್ರೀತಿ ಉಲ್ಲರತೆ ಉಲ್ಲರು ಇತ್ತೇರಾರು. ಎಸ್ ಮೇಡಮ್, ಉಳ್ಳೆ ಉಲ್ಲರು ಉಲ್ಲರು ಪಲ್ಲೆ ಪಲ್ಲೆ ಪ್ರೀತಿ. ಮಂತರಗ್ಲ ನಮಸ್ಕಾರ. ಓ ಓ ಓ ಬಾಲೆ ಕೆದಗೆ ದೇವು ಕೆದಗೆ ಪಿಜನಾರಿಲ್ಲದ ನಾಗ ಸಂಪಗೆ ಬಾಲೆ ಕೆದಗೆ ದೇವು ಕೆದಗೆ ಪಿಜನಾರಿಲ್ಲದ ನಾಗ ಸಂಪಗೆ
ಓ ಪೊರ್ಲ ಕಿನ್ಯಗೆ ಬಾರಿ ಪೊರಸುಗೆ ಮಾಯೋಡಾತಿನ ದೇವರ ಬಾಲೆಗೆ ಓ ಬಾಲೆ ಕೆದಗೆ ದೇವು ಕೆದಗೆ ಪೆಜನಾರಿಲ್ಲದ ನಾಗ ಸಂಪಗೆ ಸಾಂಕಿನಾಕ್ಲೆ ಕಾರಗ್ ದಿನಲ ಅಡ್ಡ ಬೂರೊಂದು ದೇವರ ಪಾದಗು ಕೈ ಮುಗಿ ಪೆರುಗೆ ಪೂಜಲ್ ಬರ್ಚಿದ್ ಗೋರಂಟೆ ಮಲ್ಲಿಗೆ ಮುಡಿಪಾದಪ್ಪೆ ಬಾಲೆದ ಪೊರ್ಲು ತೂಯರ್ಗೆ ಓ ಜೋಕ್ಲಾಟಿಕೆದ ಎಲ್ಯ ಪ್ರಾಯೋಲ ಗೊಬ್ಬೊಂದುಲ್ಲೇರ್ ಜೋಕ್ಲೆ ನೊಟ್ಟುಗೆ ಓ ಜೋಕ್ಲಾಟಿಗೆದ ಎಲ್ಯ ಪ್ರಾಯೋಲ ಗೊಬ್ಬೊಂದುಲ್ಲೇರ್ ಜೋಕ್ಲೆ ನೊಟ್ಟುಗೆ ಓ ಬಾಲೆ ಕೆದಗೆ ದೇವು ಕೆದಗೆ ಪೆಜನಾರಿಲ್ಲದ ನಾಗ ಸಂಪಗೆ ತೆಲಿಕೆದ ಪುರ್ಲೆಗೆ ಮೂಡೈದ ದಾರೆಗೆ ಮಾತೆರ್ನ ಮೋಕೆದ ಪೂಪಿಂಗಾರೋಗೆ ನೆರೆಕರೆತ ಪುಂಜೋವ್ಲೆ ಒಪ್ಪೋದ ದೆತ್ತಿಗೆ ಸೀರಿ ಸುಗ್ಗಿ ಅರಲುನ ಗುಂಡು ಮಲ್ಲಿಗೆ ಓ ಸತ್ಯೋದ ಸೀರೆ ಇಲ್ಲದ ಸೀರೆ ಮೆಲ್ಲ ಪಾತೆರ ಕೆಂಡ ಪೊರ್ಲುಗೆ ಓ ಸತ್ಯದ ಸೀರೆ ಇಲ್ಲದ ಸೀರೆ ಮೆಲ್ಲ ಪಾತೆರ ಕೆಂಡ ಪೊರ್ಲುಗೆ ಓ ಬಾಲ ಕೆದಗೆ ದೇವು ಕೆದಗೆ ಪೆಜನಾರಿಲ್ಲದ ನಾಗ ಸಂಪಗೆ ಜಿಬಿಲಿ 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 ಆಟಲ ಜಿಬಿಲಿ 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 ಆಟಲ ಬಲದೆ ಗೊಬ್ಬುಗ ಜಿಬಿಲಿ ಗೊಬ್ಬುಗ ಬೋಡ ಪಲ್ಲೆ ಕಲ್ಲ ಬಿಲೆ ಮಾತ ಪೆಜ್ಜೊಂದು ಬಲ್ಲೆ ಜಿಬಿಲಿ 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 ಆಟಲ ಜಿಬಿಲಿ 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 ಆಟೋಲ ಸೊಲ್ಮೆಲು ಯಾನ್ ಪ್ರೀತಿ ಅಕ್ಕನ ಬಗ್ಗೆ ಇಟ್ಟು ಪನ್ಪುನಾಂಡ ಆರು ರಡ್ಡೇ ಗಂಟೆಡಿ ಪದ್ಯ ಲಾಸ್ಟ್ ಮಿನಿಟ್ ಕಲ್ ಯಾನು ತುಳುಟ್ ಬೋಡ ಕನ್ನಡ ಬೋಡ ಇಂಗ್ಲಿಷ್ ತುಳುಟ್ ಬಲ್ಲೆ ಪಂಡ ಇಂಕ್ ಹೊರನೆ ಗೊತ್ತಾಯ್ಜಿ ಯಾರು ಕೇನ ತುಳುಟ್ ಆ 2 ಗಂಟೆಡ್ ಕಲ್ತದು ಪಿರಾ ಆರ್ನ ಪಿರಾ ಹುಡ್ದು ತೋಜುಂಡತೆ ಅವು ಆರ್ಟ್ ಮಲ್ದಿನ ಆರ್ನನೆ ಆರ್ಟವು ಐನ್ ಲಾಸ್ಟ್ ಮಿನಿಟ್ ನಂಗೆ ವಿಡಿಯೋ ಪಾಡ್ರೆ ಆಯ್ಜಿ ಐಕ್ ಬೋಡದ ಆರ್ಡ ಪನ್ರೆ ಪನ್ಯಾನ್ ಐಟ್ ಕೃಷ್ಣನ ಅವತಾರ ಪೂರ ತೋಜುಂಡತೆ ಅಂದ್ ಒಂದು ಕೃಷ್ಣನ ಪುಟ್ಟದ್ನ ಇತ್ತು ಆಕಲ್ನ ಫುಲ್ ಅವತಾರ ಎಂಡ ಅನ್ಬಿಟ್ಟದ ಮಾತ ಸ್ಟೋರಿ ಉಂಡು ಯಾನೀರೆ ಗ್ರೂಪ್ ಉಡವನ್ನ ಡೀಟೇಲ್ ಅದು ಡೀಟೇಲ್ ಪಾಡ್ಲೆ ಅಂದ್ ಕರೆಕ್ಟ್ ಪೂರ ಜನ ಸರಿ ಎಂಕಲ್ನ ಅವೇ ನಿಕಲ್ನ ಪೂರ ಟ್ಯಾಲೆಂಟ್ಸ್ ಪುನ ಗ್ರೂಪ್ ಪೂರ ಶೇರ್ ಮಲ್ಪಲೆ ಎಂಕಲ್ ತೂ ಒಂದಿಪ್ಪ ಬಾರಿ ಖುಷಿ ಆಯ್ಕಂಡ್ ಎಡ್ಡೆ ಅವಕಾಶ ಮಲ್ತು ಕೊರಿಯಾರು ತುಳು ನಂಜಿ ಕಲ್ಪನ್ ಲೆಕ್ಕ ಮಲ್ತು ಕೊರಿಯಾರು ಮಸ್ತ್ ಥ್ಯಾಂಕ್ಸ್. ಥ್ಯಾಂಕ್ ಯು ಓಕೆ ಓಕೆ ಚಂದ್ರ ಸಣ್ಣ ಅವಗಂಡ ಮುಂತ್ಲೆ ನಮ್ಮ ರೇಷ್ಮಾ ಬೈದೇರು ಹೊರ ನಮ್ಮ ಬೆಳದಿಂಗಳ ಬಾಲೆನು ತೂಕನ ವೈದ್ಯರದಿ ಅಲೆ ನಮಸ್ಕಾರ ಮಾತೆರೆಗ್ಲ ನಮಸ್ತೆ ರೇಷ್ಮಾ ಮೇಡಮ್ ಬಾರಿ ಒಂಜಿ ಪೊರ್ಲುದ ಇವೆಂಟ್ ಮಾತೆರ್ಲ ಶ್ರೀವಳ್ಳಿ ಭಾಸ್ಕರಣ್ಣ ಥ್ಯಾಂಕ್ ಯು ಆಸ್ ಯೂಶುವಲ್ ಎಡ್ಡೆ ಪ್ಲಾಟ್ಫಾರ್ಮ್ ಕೊರ್ಪಾರ್ ಪೂರೆರೆಗ್ಲ ಟು ಶೋ ಅವರ್ ಟ್ಯಾಲೆಂಟ್ಸ್ ಅಂಚ ಬಾರಿ ಒಂಜಿ ಪೊರ್ಲುದ ಕೆಲಸ ಯಾನಿತ್ತು ಪನ್ಪುನಾಂಡ well it was a pleasure evaluating your work all of you and I witnessed a great zeal coming from each one of you. More than evaluating nama mast nikal you guys helped us enhance our knowledge in Tulu. So this is one of the great platforms we have and the best students in our Tulu learning journey. Enna Ata is striving to build this empire and stand up high in the community, and my request to all of you is to contribute generously to help ATA grow and achieve its goals for the betterment of the community. Srivalli Akkagla, Bhaskaranagla, mast thank you. They've been contributing selflessly, absolutely selflessly, and every time on the event Anaga, they have sleepless nights, organizing, putting together everything. But the best part about them is Aklepala, they never complain, and I think that's something we all have to learn from them. They believe in improve as you go. Nikalwa feedback karle, dada accommodate malpare panle, they are game for it. So we are very lucky to have crossed paths with them, and they're great people to have and look up to. And thank you Srivalli, thank you Bhaskaranna. Tulu kalpule bokka namma dumbada pidigla tulu kalpale
ಒಂದು ನಮ್ಮ ತುಳು ಅಪ್ಪೆಗೆ ಕೊರ್ಪಿನ ನಮ್ಮ ಒಂಜಿ ಸಂದಾವನ ಒಂಜಿ ಋಣ ಅಂಚ ಹೃದಯ ಪೂರ್ವಕ ಆದವೇನು ಸಂದಾಲೆ. ನೋ ಕಂಪ್ಲೇಂಟ್ಸ್ ಅಗೇನ್, ಜಸ್ಟ್ ಕಾಪಿ ಶ್ರೀವಳ್ಳಿ ಅಕ್ಕ ಅಂಡ್ ಭಾಸ್ಕರಣ್ಣ. ಆ ಅಪ್ಪನ ಆಶೀರ್ವಾದ ನಮ್ಮ ಎಪ್ಪಲ ನಮ್ಮ ಮಿತ್ತು ಮಾತೆರ್ನ ಮಿತ್ತಲ ಉಂಡು. ನಮ್ಮ ಕಾಲಿ ಒಂಜಿ ಹೆಜ್ಜೆ ಎದುರು ಪಾಡೋಡು, ಬಾಕಿದ ಮಾರ್ಗದರ್ಶನ ಆರ್ ನಮಕ್ ಮಲ್ಪವೇರು. ಅಂಚ ಪಂಡದು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಎವ್ರಿಥಿಂಗ್ ಯು ಗೈಸ್ ಡಿಡ್, ಅಂಡ್ ದಟ್ ವಾಸ್ a wonderful time together in the last 10 classes. Great work, all of you. Yeah, ನಮ್ಮ ಅಂಚನೆ ಪ್ರಭಾಕರ್ ಭಟ್ರ ಡಲ ಪ್ರಭಾಕರಣ್ಣ, ರೇಷ್ಮಾ ಅಂಡ್ ಜಗದೀಶ್ ಮುಕುಲು ಲಾಸ್ಟ್ ಇಯರ್ ದ ಸ್ಟೂಡೆಂಟ್ಸ್ ಈ ಸಲ ಏತ್ ಶೋ ಕೂಡ ಕಲ್ತೇರ್ ಪಂಡ ನಿಕುಲ್ಲ ಬಲ್ಲೆ ನೆಕ್ಸ್ಟ್ ಇಯರ್ಗ್ ನಿಕುಲ್ಲ ಟೀಚರ್ಸ್ ಆದ ಬಲ್ಲೆ, ಅಸಿಸ್ಟೆಂಟ್ ಟೀಚರ್ಸ್ ಆದ ಬಲ್ಲೆ ನಿಕುಲ್ಲ ಮಸ್ತ್ ಕಲ್ಪುವರು. ಪ್ರಭಾಕರಣ್ಣ ಶಿವಳ್ಳಿ ನೆಟ್ ಪೂರ ಟೀಚರ್ಸ್ ಆಂಡ ಫಸ್ಟ್ ಸುರೂಟ್ ಅಸಿಸ್ಟೆಂಟ್ ಆದ್ ಬರ್ತೀನಿ ಬೊಕ್ಕ ಪೂರ ಎಕ್ಸೆಲ್ ಆದ ಟೀಚರ್ಸ್ ಆಯ್ನಕಲ್. ಪ್ರಭಾಕರ್ ಭಟ್ರ ಇರ್ದಲ್ಲ ಪಾತೆರ್ ಮೇಲೋ ರೇಷ್ಮಾಜಿ ಇರ್ನ ಇರ್ ಎಡ್ಡೆಪ್ಪುದ ಪನಿ ಬಸೇರ್ನೆಕ್ ಇರಗ್ ಧನ್ಯವಾದ. Thank you. Prabhakar Bhattregla, Jagdish, Nikolai, special thank you for all your support. Always nice working with you. And Thank you, Bhatre. include previous batch like Reshma, Jagadish, and Mata. So ಈ ಕ್ಲಾಸ್ include ನನ್ನ ಕಲ್ತೋನು ಕಲ್ಪ ಅವಕಾಶ ತಿಕ್ಕೊಂಡು ನಿಖಿಲ್ನ ಕರೆಕ್ಟ್ ಮಾತಂದು ಎಂಕ್ಲನ್ನ ಕರೆಕ್ಟ್ ಅವಂದುಂಡು ಅತ್ತ ಕಲ್ಪನೆಟ್ ನೆವರ್ ಎಂಡಿಂಗ್. ಈವನ್ ವಿ ಆರ್ ಲರ್ನಿಂಗ್. ಎಂಕುಲ ಅದಲ್ಲ ಪರ್ಫೆಕ್ಷನ್ ಎಂಕ್ಲಿಗ್ಲ ಇಜ್ಜಿ ಎಂಕುಲ ಕಲ್ತೊಂದೇವಲ್ಲ ಅಂಚಾದ ಏನು ಜನವರಿ ಟು ನಿರ್ಮಲ ಕುಮಾರ್ ಇಲ್ಲಾಗ ಬರ್ತಿದ್ದಾಗ ಕೇಂಡಾಡ ತುಳು ಲಿಪಿ ಉಂಡ ಅಂತ ಇತ್ತೆ ಶಿ ಈಸ್ ಎನ್ ಎಕ್ಸ್ಪರ್ಟ್. ಸೊ ಈ ಟ್ರಾನ್ಸ್ಫಾರ್ಮೇಶನ್ ತುಳಿ ಹೆಣ್ಮ ಕ್ಲಾಸ್ ಇನಾಗ್ರೇಷನ್ ಇಂದು ಬಿಡ್ತ ಬರೀ ಹೆಣ್ಮ ಕ್ಲಾಸ್ ಹಿಡಿದು ನಿಕ್ಲ ಮಾತು ಎಕ್ಸ್ಪರ್ಟ್. ನಿಕ್ಲ ಉತ್ಸಾಹ, ಎಂತೂಸಿಯಾಸಮ್ ಎನ್ನ ಹೋಮ್ವರ್ಕ್ ಪಾಡ್ತೆ ಕರೆಕ್ಷನ್ ಆಂಡ ಅವು ಅಂತ ತೂದು ಭಾರಿ ಖುಷಿ ಆಂಡ ನಿಕ್ಲಿಗೆ ಮಾತರೆಗಳ ಧನ್ಯವಾದ. ನನಗೆ ಇನ್ನೊಂದು ಅಡ್ವಾಂಟೇಜ್ ಅಂದ್ರೆ ನಾನು ಇಲ್ಲಿ ಕಾಸರಗೋಡ್ನಲ್ಲಿ ಇದ್ದ ಕಾರಣ ಮಲಯಾಳ ಭಾಷೆ ಕಲಿಬೇಕಂತ ಇದೆ ನನಗೆ. ಈ ತುಳು ಈಗ ನಾನು ಮಲಯಾಳ ಭಾಷೆ ಕಲಿಲಿಕ್ಕೆ ಹೊರಡ್ತಾ ಇದ್ದೇನೆ. ನನಗೆ ಇನ್ನೊಂದು ಅಡ್ವಾಂಟೇಜ್, ಎಷ್ಟು ಭಾಷೆ ಕಲಿತೀವೋ ಅಷ್ಟು ನಾನು ಅದೇ ನನ್ನ ಪ್ರಾಜೆಕ್ಟ್ ವರ್ಕಿನಲ್ಲಿ ಬರೆದಿದ್ದೆ, ಎಷ್ಟು ಭಾಷೆ ನಾವು ಕಲಿತೀವೋ ಅಷ್ಟು ನಮ್ಮ ಜ್ಞಾನದ ಪರಿಧಿ ಹೆಚ್ಚಾಗುತ್ತೆ. ಅದು ನನಗೆ ತುಂಬಾ ಸಂತೋಷದ ವಿಷಯ. ಅದಕ್ಕೆಲ್ಲ ಅನುವು ಮಾಡಿಕೊಟ್ಟಿದ್ದು ಈ ಆಟ ಸಂಸ್ಥೆ. ನಿಮ್ಗೆಲ್ಲರಿಗೂ ತುಂಬಾ ತುಂಬಾ ಥ್ಯಾಂಕ್ಸ್. ಹೇಗೆ ಥ್ಯಾಂಕ್ಸ್ ನಿಮ್ಗೆ ಈಸಿ ಆಗ್ತದೆ ಇನ್ನು ಮಲಯಾಳಂ ಓದ್ಲಿಕ್ಕೆ, ಯಾಕೆಂದ್ರೆ ಅದ್ರದ್ದು ಲಿಪಿ ಸೇಮ್ ಆಗಿದೆ, ಸಿಮಿಲರ್ ಇದೆ. ಈಗ ಸಾಮ್ಯತೆ ಕಾಣಿಸ್ತಾ ಇದೆ. ಅದು ಒಂದೇ ಕೋಡ್ ಲ್ಯಾಂಗ್ವೇಜ್ ನಮ್ಮ ಮನೆಯಲ್ಲಿ ಇದ್ದದ್ದು. ನನ್ನ ಹಸ್ಬೆಂಡ್ ತುಳು ಅಲ್ಲ, ಅವರು ಮಲಯಾಳಂ ಅವರಿಗೆ ಓದ್ಲಿಕ್ಕೆ ಬರ್ತದೆ. ಅದು ಒಂದೇ ಕೋಡ್ ಲ್ಯಾಂಗ್ವೇಜ್ ಇತ್ತು, ಇವಾಗ ಅದು ಇಲ್ಲ, ಯಾಕೆಂದ್ರೆ ಅವರಿಗೆ ತುಳು ಈಗ ಓದ್ಲಿಕ್ಕೆ ಬರ್ತದೆ. ಮಕ್ಕಳು ಕೂಡ ತುಳು ಇಲ್ಲಿ ಕ್ಲಾಸ್ ಅಟೆಂಡ್ ಮಾಡಿದ್ದಾರೆ. ಜನ ಮಾಸ್ಟರ್ ಕಲ್ಪಾಯಿನಿಟ್ಟು ಎನ್ನ ಮಂಡೆಡ್ತೀನಿ ಪ್ರಭಾಕರ್ ಭಟ್ರ ಹೊಂಟ ಮೇರೆ ಭಯಂಕರ ಸ್ಟ್ರಿಕ್ಟ್ ಮಾಸ್ಟರ್ ತೋಜೋಡು ಒಂದು ಎಲ್ಲ ಖಜವನ್ಲ ಪೆಜ ಒಂದಿತ್ತೇರು. When it comes to work, he's still the same. ಬೊಕ್ಕ ಗೊತ್ತಾಂಡು ಮೇರು ಮಸ್ತ್ ಎಡ್ಡೆ ಮಾಸ್ಟರ್ ಶುರು ಮೇರೆ ಬಾರಿ ಸ್ಟ್ರಿಕ್ಟ್ ಪೇರು ಮೇರು ಬಾರಿ ಜೋರುಲ್ಲೇರು ತೋಜೋಡು ಗೊತ್ತಾಂಡು ಮೇರು ಬಾರಿ ಸಾಧು ಸ್ವಭಾವದಾರಿ. Sir motivated me to learn Tulu. ಜಗದೀಶ್ ಅಣ್ಣ ಇಲ್ಲೇರ ಜಗದೀಶ್ ಅಣ್ಣ ಜಸ್ಟ್ ಈರ್ನ ಒಂಜಿ ಅಭಿಪ್ರಾಯ ಪನ್ಲ ಇರು ವಿಶೇಷವಾದ ಎಂಕ್ಲೆಗ್ ರಾತ್ರಿ ಅನ್ನಾಗ 6 ಕರೆಕ್ಟ್ ಮಲ್ತನಾರ ಅಂಚ ಅಂದ್ ಯಾರಲ್ಲ ಯಾನ್ಲ ಏನೊಂದಿ ಅಂಚೆನೆ ಯಾರೆಲ್ಲ ಬಾರಿ ಏನೊಂದು ಮೇರ್ ಬಾರಿ ಎಲ್ಲೆಲ್ಲ ನಾಡ್ಬಾದದು ಮನಿ ಬಂದೆ ಪಾತೆರ್ ರಟ್ಟಿದ್ದೀರ್ ಖಾಲಿ ನಾಡುವತ್ತು ಮಾತ್ರ ಜಗದೀಶ್ ಅಣ್ಣ ರೇಷ್ಮಾ ಇಂಕ್ಲ ಮಂತ ಕ್ಲಾಸ್ಮೇಟ್ಸ್ ಲಾಸ್ಟ್ ಬ್ಯಾಚ್ ಜಗದೀಶ್ ಅಣ್ಣ ಮ್ಯೂಟೆಡ್ ಉಲ್ಲಾರು ಅನ್ಮ್ಯೂಟ್ ಮಲ್ಪ್ಲೆ ಸಾರಿ ಯಾನೆ ಕಂಟ್ರೋಲ್ ಅಂತದ್ದು ಏನೇ ಅನ್ಮ್ಯೂಟ್ ಅಂತಾರೆ ಮದತ್ತು ನೋಡಿ ಯಾನೆ ಜಾಸ್ತಿದಲ್ಲ ಕರೆಕ್ಷನ್ ಅಂತಾರೆ ಆತಿಗೆ ಯಾನು ಬಂಡ ಸುನಗ ಆಲ್ರೆಡಿ ಕರೆಕ್ಟ್ ಮಂತು ಪೇರಿ ಇದರ ಪ್ರಭಾಕರ್ ಭಟ್ರ ಏಜೆಂಡ ರೇಷ್ಮಾ ಏಜೆಂಡ ಶ್ರೀವಳ್ಳಿ ಏಜೆಂಡ ಭಾಸ್ಕರನೆ
ಒರಿನ ಒಂಜಿ ಬಂತೊಂದಿತ್ತೆ ಹೊರ ಒಂದಿಜ್ಜಾಡು ಅಂಡ್ ಅಟ್ಲೀಸ್ಟ್ ಕೊಂಚ ಚೂರು ಅಳಿಲ ಸೇವೆ ಅಂತಾರೆ ಅಂಚಾನು ಅಂತೀನಿ. ಬಟ್ ದ ಮೇಜರ್ ಎಫರ್ಟ್ ಆಬ್ವಿಯಸ್ಲಿ ಶ್ರೀವಳ್ಳಿ, ಪ್ರಭಾಕರ್ ಭಟ್ರು, ರೇಷ್ಮಾ, ಭಾಸ್ಕರಣ್ಯ ಮಕ್ಳಿಗೆ ಪೋಡು ಅಂಚ ಮಕ್ಳು It's a ಇತ್ನೇರ ಹತ್ರ teamwork like this. ಎಲ್ಲೆಲ್ಲಿ ಸೇವೆ ಅಷ್ಟೇ. ಎಲ್ಲಿ ಅಲ್ಲ ಮಲ್ಲನೆ ನಂಗೆ Correct. ಈತೆಲ್ಲ ನಂಗೆ ಮಸ್ತ್ ಹೆಲ್ಪ್ ಆಗ್ಬಿಡು ಒಂಜಿ ಈತೆಲ್ಲಿ ಅಲ್ಲ ಐ ಕಂಚ ಎಲ್ಲಿಯ ಮಲ್ಲೇಜಿ ಸೇವೆನೆ ರೈಟ್. ಅವತ್ತೆ ನಮ್ಮ ನಮ್ಮ officially ಏನ್ ಭಾಸ್ಕರಣ್ಣ ಮಲ್ಪದ್ದು ಗಪ್ಪುಗ ಬೊಕ್ಕ ಪಾಠ ಮಲ್ಪೆ ಮಲ್ಪದ್ದು ಓಟ ಉಂಟಾ? ಥ್ಯಾಂಕ್ಸ್. ಭಾಸ್ಕರಣ್ಣ ಮಾತಾಡುವರ ಓಕೆ ಪಟ್ಟಂಗ ಅತ್ತೆ ಜಸ್ಟ್ ಒಂಜಿ ರೆಡ್ ಪಾತ್ರೆ ಯಾನಂಚೂರು ಕ್ವಿಕ್ ಪನೋಡೈ ಒಂಜಿ ರೆಡ್ ಪಾತ್ರೆ ಅದ ಎಲ್ಯ ಏನು ಪಡ ಒಂಜಿ ಎಫರ್ಟ್ ಬೊಕ್ಕೊಂಜಿ ಇಂಪ್ಯಾಕ್ಟ್ ಒಂದೊಂಜಿ ಕ್ಲಿಯರ್ ಎಕ್ಸಾಂಪಲ್ ಎಂಚ ಪಂಡದು ಸಿನ್ಸಿಯರ್ ಎಫರ್ಟ್ ಮಲ್ತನ ಒಂಜಿ ಆಟದ ಮಾತಿರ್ಲ ಸ್ಪೆಸಿಫಿಕಲಿ ಪೂರ ಎದುರುಡಿತ್ನಗಳು ಎಂಚಿನ ಪಂಡ ನೆಟ್ ಒಂಜಿ ಕಾರ್ಯಕ್ರಮಡೆ ಎಂಚಿನ ತೋಜಂದುಂಡು ಪಂಡ ಏತು ಜನ ತುಳುವೇರೆ ನಮ್ಮ ಒಟ್ಟು ಮಲ್ತ ಓಲೋಲು ಮಾತ ದೇಶ ಊರುಡಿತ್ನಕ್ಲೇನು ಬೊಕ್ಕ ಖಾಲಿ ಒಂಜಿ ಅಕುಲು ಬರೇನ್ಯ ಒಂಜಿ ಬೇತೆ ಅಂಶಲು ಏತು ಸಾಹಿತ್ಯ ಕ್ರಿಯೇಟ್ ಆನಂದ ಐಟ್ಟಾತೆ ಅವು ಒಂಜಿ ಮಲ್ಲ ನೆತ್ತ ಲಾಭ ಇಂಚಿನ ಕಾರ್ಯಕ್ರಮಡು ಬೊಕ್ಕೊಂಜಿದಾದ ಪಂಡ ಅವೇ ಯಾನ್ ಕೂಡ ಕೇನೊಂದಿತ್ತೆ ಮೀರು ಬಾಲಸುಬ್ರಹ್ಮಣಿ ಪೋತಿ ಪನ್ಪುನಾರು ಆರು ಬರೆತ್ನ ಏನಾರು ಓಲ್ತಾರು ಪಂಡದು ಅನಂತ ಪದ್ಮನಾಭ ದೇವಸ್ಥಾನದ ಬಗ್ಗೆ ಬರೆಯನ್ಯಾರು ಪಂಡ ಮೊಕುಲು ಪೂರ ತುಳು ಭಾಷೆನ 1000 ವರ್ಷದ ದುಂಬು ಅಂಚಿ ಪತೊಂದು ಪೋದು ಇತ್ತೆರು ಅಥವಾ ಅವಲೇ ಇತ್ತನಕ್ಲು ಅಂಚ ನೆತ್ತ ಈ ಒಂಜಿ ಕಾರ್ಯಕ್ರಮದ ಮಸ್ತ್ ಮುನಪೆ ನಮಕೊಂಡು ಆತೆ ಬೊಕ್ಕ ಮಾತೆರೆಗ್ಲ ಧನ್ಯವಾದ ಮಾತಿರ್ಲ ಸೇರ್ನಗ್ಲೆಗ್ ತುಳು ಕಲ್ಪರ ಬೈತ್ನಕ್ಲೆಗ್ ಕಲ್ಪದ್ನಗ್ಲೆಗ್ ಬೊಕ್ಕ ಪೂರ ಗಣ್ಯರೆಗ್ಲ ಮಸ್ತ್ ಖುಷಿಯಾನ್. ಥ್ಯಾಂಕ್ ಯು ರತ್ನಾಕರಣ್ಣ. ಇರ್ನ ವಿಸಿಟ್ ಟೈಮ್ ಇಡ್ಲ ಬರ್ತದೆ ಕ್ಲಾಸ್ ಬರ್ತಲ್ಲ ಎಂದು ಫಂಕ್ಷನ್ ಎಂಚಿನ ಇತ್ತರಲ್ಲ ಮಿಸ್ ಮಲ್ಪಂದೆ ಇತ್ತಲ್ಲ ಹಾಸ್ಪಿಟಲ್ ಡೇ ಉಲ್ಲರ ದಾನೆ ಇರು ಅಂದ್ ರತ್ನಾಕರಣ್ಣ ಡಾಕ್ಟರ್. ಓಕೆ ಅಂದೆ ನಮಸ್ಕಾರ ರತ್ನಾಕರಣ್ಣ. ನಮಸ್ಕಾರ ನಮ್ಮ ಭಾಸ್ಕರಣ್ಣ ಮಿಗ್ಗೆ ಭಾಸ್ಕರಣ್ಣ ನಿಂಗೆ ಎಕಡೆ ಗೊತ್ತಾಂಡು ಏನೋ ಇನ್ನೊಂತೇವೆ ಸುರುಟ್ ಬತ್ತು ಫಾದರ್ ಅಂತೇರು ಎಕಡೆ ಒರಿಯೇ ಸುರು ಬತ್ತು ಫಾದರ್ ಅಂತೇರು ನಾನು ಅಂಚಿಟ್ಟು ಕೆಲಸ ಅಂತೇವೆ ಸುರುಟು ಚಾ ಬರ್ದು ಬರ್ಕ ಅಂಬಳೆ ತಿಂದು ಬರ್ಕ ಅಂದು ಬರೋ ಅಂತೇರು ಅಕ್ಲೆ ತೂನ ಗೊತ್ತಾ ಬುಜ ಅಂತ ಎಂಕ್ಲೆಗ್ ಅಕಲು ಮೆಗ್ಗೆ ಪಲ ಎಣಲ್ಲ ಎಂಕುಲ ಅಕಲ ಮೆಗ್ಗೆ ಪಲ ಎಡ್ದಲ ಜಾಸ್ತಿ ನೆಟ್ ರಿಲೇಷನ್ ಇಲ್ಲ ಇತ್ತೆ ತೇಪಲ್ಲ ಇತ್ತೆ ನಾನು. ಓಕೆ ಆವು ಭಾಸ್ಕರಣ್ಣ ನಮ್ಮನ್ನ ಅಫಿಷಿಯಲ್ ಆದ ನಮ್ಮನ್ನ ಇತ್ತೆ ಕೊನೆಯ ಧನ್ಯವಾದ ಅವು ಅಕೇರಿ ನಮ್ಮನ್ನ ಅಕೇರಿಗೆ ಬತ್ತ. ಸೊ ಒಂದು ಇಂಚಿನ ಒಂಜಿ ಮಲ್ಲ ಬೇಲೆ ದಯಪಂಡ ಎನ್ನ ಪುದರ್ ಪಂಡ ಜೇರು ಪನ್ಪುನ ಒಂಜಿ ಅಪವಾದ ಏಪಲ್ ಬರ್ಪುಂಡು ಅವೇನು ಮಾತ್ ಸುರೂಕ್ ಅವೇನು ಮಾಪ್ ಮಲ್ತು ಪಂಡದು ಯಾಂದಿಂದ ಸುರು ಮಲ್ತೊಂಡ್ಬೆ ಸುರು ಮಲ್ಪಟ್ಟು ದುಂಬು ನನ್ನ ಒಂಜಿ ಜಸ್ಟ್ ವಿಷಯ ಪನೊಡಂದಿತ್ತೆ ಆ್ಯಂಡ್ ಒಂಜಿ ಶ್ರೀವಳ್ಳಿ ಪಂಡೇರು ನಮ್ಮನ್ನ ಆಟ ಸಿರಿ ಪರ್ಬ ಆವೊಂದುಂಡು ಪಂಡದು ಅವೇ ಪೊರ್ತುಡು ಎಂಕ್ಲು ಒಂಜಿ ನಮ್ಮ ತುಳು ಸಾಹಿತ್ಯ ಬೊಕ್ಕ ಲಿಪಿಕ್ ಉತ್ತೇಜನ ಕೊರ್ರ ಐಕೊಂಜಿ ಹೆಲ್ಲರ್ಗೆ ಮಲ್ಪರ ಒಂಜಿ ರಡ್ ಪ್ರಶಸ್ತಿಲೇನು ಎಂಕ್ಲು ಮೂಲು ಸ್ಥಾಪನೆ ಮಲ್ತೊಂದುಲ್ಲ ಆಟದ ಪರವಾದ ಅವು ಒಂಜಿ ಸಿರಿಮುಡಿ ಪ್ರಶಸ್ತಿ ಸಿರಿಮುಡಿ ಅವಾರ್ಡ್ ಪಂಡದು ಒಂಜಿ ತುಳು ಭಾಷೆಡ್ ಬರೆಯಿನ ಒವ್ವೇ ಕೃತಿಕ್ಲ ಸಬ್ಮಿಟ್ ಮಲ್ಪಲ್ಲು ನೇನು ಬೊಕೊಂಜಿ ತುಳು ಲಿಪಿಕ್ ಅದು ಸ್ಪೆಸಿಫಿಕ್ ಆದ ಬರೆಯಿನ ಅಂಚ ರಡ್ಡ್ ಅವಾರ್ಡ್ಲ ಈಚ್ ಅವಾರ್ಡ್ಗೆ 75,000 ರೂಪಾಯಿದ ಒಂಜಿ ಗೌರವಧನಲ್ಲ ಉಂಡು. ಸೊ ನಿಕುಲ್ಲ ಬರೆವೊಲಿ ಬರೆದು ನನ್ನ ಒಂಜಾರು ತಿಂಗಳದಲ್ಲ ನಿಗು ತುಳು ಲಿಪಿಟ್ ಒಂಜಿ ಬರೆಯರ್ಡ್ ಎಂಚಿನ ಒಂಜಿ ಮಾಸ್ಟರ್ ಪೀಸ್ ಅವೆಲ್ಲ ನಿಗು ಸಬ್ಮಿಟ್ ಮಲ್ಪೊಲಿ ಅವು ಪಬ್ಲಿಷ್ ಆವಡುಂದು ಹೆಜ್ಜಿ ನಿಕ್ಲೆಗ್ ಒಂಜಿ ಗ್ರೇಟ್ ಅಪರ್ಚುನಿಟಿ ಈ ಟೀಮ್ ನಕ್ಲೆ ಉದಾಹರಣೆ ನಮ್ಮ ತುಳು ಲಿಪಿಟ್ ಮಸ್ತ್ ಇಂಚಿನ ಬರವುಲ್ ಇಜ್ಜ ಅಕ್ಲೆಗ್ ಐಕ್ ನಮ್ಮ ಸಪೋರ್ಟ್ ಮಲ್ಪರ ಉತ್ತೇಜನ ಮಲ್ಪರ ಅಂಚ ಮಲ್ತೊಂದುಲ್ಲ ನಿಕ್ಲು ಮಾತೆರ್ಲ ಟ್ರೈ ಮಲ್ಪಲೆ ಮಾತೆರ್ಲ ಸಬ್ಮಿಟ್ ಮಲ್ಪಲೆ ಐಕಂಡು. ಓಕೆ ಅವು ಒಂಜಿ ಓಕೆ ಬೊಕ್ಕ ಐದು ಬೊಕ್ಕ ಏನಿತ್ತ ಅಫಿಷಿಯಲಿ ನಮ್ಮನ್ನ ಈ ಕಾರ್ಯಕ್ರಮದ ಅಕೇರಿಗೆ ಬತ್ತ ಒಂದು ಧನ್ಯವಾದ ಸಮರ್ಪಣೆ ಮಲ್ಪನ
ಮಲ್ಲ ಬೇಲೆ ಕೊಡ್ತಾರೆ ಇಂಕ್ ಸುರುಕು ಇನ್ನಿತ ಈ ಅಂತರ್ಜಾಲದ ಜಾಲದ ಲೇಸ್ಡ್ ಸೇರ್ದಿನ ಅಂಚನೆ ಇನ್ನಿತ ಮಾನಾದಿಗರ ಬಿಂದಾರದ ಬತ್ತಿನಂಚಿನ ರಾಧಾಕೃಷ್ಣ ಬೆಳ್ಳೂರು ಬೊಕ್ಕ ನಮ್ಮನೆ ರಾಯನ ಶಿರೀಶ್ ಶೆಟ್ಟಿ ಪ್ರಸನ್ನ ಲಕ್ಷ್ಮಣ್ ಬೊಕ್ಕ ಗುರ್ಕಾರ್ಲು ಶಿವಳ್ಳಿ ರಾಯ್ ಮಕ್ಕಳಿಗೆ ಆಟದ ಪರವಾದ ಧನ್ಯವಾದಗಳು ಅಂಚನೆ ಮಕ್ಕಳೇನು ನಮ್ಮನ್ನ ಬಿನ್ನೆರೇನು ಪರಿಚಯ ಮಲ್ತ್ಕೊರ್ನಿ ಅಂಚಿನ ಪ್ರಭಾಕರ ಭಟ್ರು ಬೊಕ್ಕ ಸರಿತಾ ಅರುಣ್ ಕುಮಾರ್ ಶ್ರುತಾ ಶೆಟ್ಟಿ ಸುಭಾಶ್ರೀ ಅಕ್ಕಳಿಗೆ ಮಾತ್ರೆಗಳ ಆಟದ ಪರದ ಧನ್ಯವಾದಗಳು ಅಂಚನೆ ಈ ಕಾರ್ಯಕ್ರಮನ ಒಂಜಿ ಲಾಯ್ಕದ ಪ್ರಾರ್ಥನೆ ಹಿಡಿದು ಶುರು ಮಲ್ತದ ಎಡ್ಡಾವಡಂದು ಶುರು ಮಲ್ತಿನ ಶುಭಶ್ರೀ ಮರೆಗಳ ಧನ್ಯವಾದಗಳು ಬೊಕ್ಕ ಸ್ವಾಗತ ಭಾಷಣ ಮಲ್ತಿನ ಅಂಚಿನ ನಮ್ಮ ಆಟದ ಪಣವದ ಒತ್ತುಗುರ್ಕರಾಯನ ಅಟ್ಲಾಂಟ ಅಡಿಪಿನ ಸಂತೋಷ್ ಶೆಟ್ಟಿ ಸಂತೋಷ್ ಅಣ್ಣ ಇರೆಗಳ ಧನ್ಯವಾದಗಳು ಸೋಲ್ಮೇಲು ಬೊಕ್ಕ ಒಂಜಿ ಎಂಕ್ಲು ಎನ್ನಂದಿನ ಏರೇನು ಈ ಕಾರ್ಯಕ್ರಮದ ನಿರೂಪಕ ಮಲ್ಪೊಲಿ ಒಂದು ಎನ್ನದಾಗ ಮಲ್ಪೆ ಪಣ ಬತ್ತಿನ ಮಸ್ಕತ್ತದ ಈ ಕಜ್ಜೆ ಕೊಟ್ಟೆದ ನಮ್ಮನ್ನ ಕಲ್ಪಾರ್ತಿ ಆಯ್ನ ಚಂದ್ರಹಾಸ ಶೆಟ್ರು ಈ ಲೇಸ್ದ ಒಂಜಿ ಎಂಚಿನೆ ಕಳ್ಳೆನುಂಡತೆ ಮಿತ್ತು ಕನತ್ತು ಕೊರಿಯಾರು ಈರ್ನ ಆ ಭಾಷಾದ ಚಾತುರ್ಪು ಈರು ಗಲಸುನ ಆಯ್ತ ಶಬ್ದಗಳು ತುಳುವರಿ ಕೇನಂದಿನ ಅಂಚಿನ ಬಾರಿ ಬಾರಿ ಪಿರಾಕದ ವಿಶೇಷವಾಯಿನಂಚಿನ ಶಬ್ದಗಳು ಎಂಕ್ಲಿ ಬಾರಿ ಖುಷಿಯಾಂಡು ಈತ್ ಮತ ಈತ್ ಬಿರ್ಸೆ ಈತ್ ಚಾತುರ್ಪು ಉಂಡು ಇರೆಡು ಪನ್ಮನೆ ಎಂಕ್ಲಿಗೆ ತೆರಪಾದ ಕೊರಿಯಾರು ಒಂದೊಂದು ಎಂಕ್ಲ ಈರೊಂದು ಎಂಕ್ಲಿಗೆ ತುಳು ಎಂಚಿನೆ ಈ ತುಳು ನಾಡಿಗೆ ತುಳು ಭಾಷೆಗೆ ಒಂಜಿ ಎಸೆಟ್ ಪಂಡ ಖಂಡಿತ ತಪ್ಪಾವಂದು ಇರೆಗ್ಲ ಉಡಲ ಗಾಂತ್ರೋಡ್ದು ಮಲ್ಪುನ ಸೊಲ್ಮೇಲು ಧನ್ಯವಾದಗಳು ಅಂಚನೆ ಏನಿತ್ತ ಈ ಮೀಟಿಂಗ್ ನಿಕ್ಲಗ್ ಮೀಟಿಂಗ್ ಆವಡ್ ಆಯ್ತ ಪಿರಾವಡ್ದು ಒರಿ ಬಲ್ ಗೊತ್ತಂದು ಪುಲೋಡು ಕಂಟ್ರೋಲ್ ಮಲ್ಪರ ಈರು ಇಂಚಿನ ಪಾತೆರ್ಬೇರು ಮ್ಯೂಟ್ ಮಲ್ಪನ ಗಲಾಟೆ ಪಂಡ ಪೆಟ್ಟತ್ತು ಪಾತೆರ್ನ ನಾಯ್ಸ್ ಅವು ಬರ್ಪನ ಪೂರ ಕಂಟ್ರೋಲ್ ಮಲ್ಪನಾರು ನಮ್ಮನ್ನ ಆಟದ ಅಂಬಾಸಿಡರ್ ಆಯ್ನ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಜಗದೀಶ್ ಕುಮಾರ್ ರೆಗ್ಲ ಧನ್ಯವಾದಗಳು ಬೊಕ್ಕ ಇನಿ ಈ ನೆಟ್ ಪರ್ಫಾರ್ಮ್ ಮಲ್ತನಂಚಿನ ಅನ್ವಿ ಅನ್ಶಿ ಸ್ಫೂರ್ತಿ ಉಳ್ಳಾಳ್ ಶುಭಶ್ರೀ ಬೊಕ್ಕ ನಿರ್ಮಲಾ ಕುಮಾರಿ ಬೊಕ್ಕ ಅಂಚನೆ ಪ್ರೀತಿರಾಮ್ ಬಾರಿ ಶೋಕದ ಪದ್ಯ ನಿಕ್ಲನ ಬೇತೆ ಬೇತೆ ಟ್ಯಾಲೆಂಟ್ ಚಾತುರ್ಪುಲ್ ಜಪಯರು ನಿಕ್ಲೆಗ್ಲ ಧನ್ಯವಾದಗಳು ಸೊಲ್ಮೇಲು ಅಂಚನೆ ನಿಕಲ್ನ ಅನಿಸಿಕೆನು ನಿಕಲ್ನ ಮನಸ್ಸಿಡಿತ್ತಿನ ವಿಚಾರನು ಕ್ಲಾಸ್ ಎಂಚಿನಾಡು ಎಂಕ್ಲಿಗೆ ಇಂಚಿನ ಇಂಪ್ರೂವ್ ಮಲ್ಪಲಿ ಪನ್ಪುನ ಅಂಚಿನ ವಿಷಯಗಳನ್ನು ತೆರಪಾದಿ ಕೊರ್ನೆ ಅಂಚಿನ ಫೀಡ್ಬ್ಯಾಕ್ ಕೊರ್ನೆ ಅಂಚಿನ ಚಂದ್ರಹಾಸನ್ನ ಅರುಣನ್ನ ಬೊಕ್ಕ ಶುಭಶ್ರೀ ಬೊಕ್ಕ ಮಾತೆರೆಗ್ಲ ಧನ್ಯವಾದಗಳು ಸೊಲ್ಮೇಲು ಬೊಕ್ಕ ಈ ಲೇಸು ಇನ್ನಿತ ಅಖೇರ್ದ ಲೇಸು ಆಂಡ ಕರಿನ 10 ವಾರೊಡ್ದು ಇಂಚ ನಿಕ್ಲನ ಮಾತ ಬರೆಯಿನ ಇಲ್ಲ ಬೇಲೆನ್ ಪೂರ ತಿದ್ದುದು ನಿಕ್ಲು ಸರಿ ಮಲ್ತುಕೊರ್ದು ಮಸ್ತ್ ಉಪಕಾರ ಮಲ್ತಿನಂಚಿನ ಸಹಾಯ ಮಲ್ತಿನ ಬೇರೆ ಸಹಾಯ ಮಲ್ತಿನಂಚಿನ ಮಾತ ಟೀಚರ್ ನಕ್ಲೆಗ್ಲ ನಮ್ಮನ್ನ ಮುಖ್ಯ ಟೀಚರ್ ಗುರುಕಾರ್ಲಾಯನ ಶಿವಳ್ಳಿ ಅಕ್ಕಗು ಬೊಕ್ಕ ಅಂಚನೆ ಪ್ರಭಾಕರ್ ಭಟ್ರಿಗೂ ಜಗದೀಶನ್ನಗೂ ಬೊಕ್ಕ ರೇಷ್ಮಾ ಅಕ್ಕ ಮಾತೆರೆಗ್ಲ ಉಡ್ಡಲ್ಗ ಅಂತರದು ಸೊಲ್ಮೇಡು ಧನ್ಯವಾದಗಳು ಬೊಕ್ಕ ಇನ್ನಿನಿ ಎಂಕ್ಲೊಂಜಿ ವಿಡಿಯೋ ಮಲ್ತಿತ್ತ ನಿಕ್ಲ ಸರ್ಟಿಫಿಕೇಟ್ ಮದ ಮಲ್ಪರ ಆ ಸರ್ಟಿಫಿಕೇಟ್ ಪಿರಾವಡ್ದು ಒಂಜಿ ವಾಯ್ಸ್ ಕೇನ್ ಹೊಂದಿತ್ತು ಬಾರಿ ಎಂಚನೆ ಒಂಜಿ ಮೆತ್ತನೆದ ಒಂಜಿ ಕೇನ್ಗ ಪನ್ಪುನಂಚಿನ ಒಂಜಿ ವಾಯ್ಸ್ ಕೇನ್ ಹೊಂದಿತ್ತು ಅವು ಪನ್ಯಾರು ಆ ವಾಯ್ಸ್ ಕೊರ್ನ್ಯಾರು ಡಾಕ್ಟರ್ ರತ್ನಾಕರ್ ಶೇರ್ ಗಾರು ಅರೆಗ್ಲ ಆಟದ ಪರವಾದ ಉಡಲಗ ಅಂತರದ ಮಲ್ಪನ ಸೊಲ್ಮೇಲು ಧನ್ಯವಾದಗಳು ಅಂಚನೆ ಈ ಲೇಸಗಿಂದತ್ತು ಈ ಲೇಸ ಉದಿಪನ ಅದು ಇದ ಮುಟ ಈ ನಮ್ಮನ ಕಜ್ಜೆ ಕೊಟ್ಟದ ಒಂಜಿ ಭಾಗ ಅದು ಕಲ್ತದು ಎಂಕ್ಲೆ ಕಲ್ಪಾದು ಇತ್ತಿನ ಮಾತ ಕಲ್ಪಾರ್ತಿನಕ್ಲೆಗ್ಲ ಆಟದ ಪರವಾದ ಧನ್ಯವಾದಗಳು ಸೊಲ್ಮೇಲು ಅವತ್ತಂದೆ ಇನಿ ಈತು ಈ ಲೇಸ್ಗೆ ಈ ಜೋಕ್ಲೆ ಕಲ್ಪನಾಗ ಅಕ್ಲಿಗೆ ಪೇರೆಂಟ್ಸ್ ಮತ ಸಹಾಯ ಮಲ್ತೊಂದಿಪ್ಪೇರು ಅಂಚ
ಅಂಚ ಬೆರಿಸಾಯ ಕೊನೆ ಮಾತ ಪೇರೆಂಟ್ಸ್ ನಕ್ಲೆಗ್ ಅಕ್ಲೆಗ್ ಇಲ್ಲಡಿತ್ನ ಮಾತೆರ್ಲ ನಿಕಲ್ಗೆ ಒಂಥರ ಒಂಜತ್ತ ಒಂಜಿ ರೀತಿ ಸಹಾಯ ಮಲ್ದೇರು ನಿಕಲ್ 1 ಗಂಟೆ ಈ ಕ್ಲಾಸ್ ಇನ್ನದಾಗ ನಿಕಲಿ ದಾಲ ತೊಂದರೆ ಮಲ್ಪಂದ್ಲೆಗ ನಿಕ್ಲೆ ಬೆರಿಸಾಯ ದಿತ್ತಿನ ನಿಕಲ್ನ ಮಾತ ಕುಟುಂಬದ ಸದಸ್ಯರ ನಕ್ಲೆಗ್ಲ ಧನ್ಯವಾದಗಳು ಅಂಚನೆ ಸೊಲ್ಮೇಲು ಅವತ್ತಂದೆ ಈ ಲೇಸಿಗ್ ಈ ತುಳು ಲಿಪಿ ಕಲ್ಪನ ಈ ಕಜ್ಜೆ ಕೊಟ್ಟಾಗ ಬೆರಿಸಾಯ ಕೊನ್ಯ ಆಟದ ಮಾತ ಪದುಕೆರೆಗ್ಲ ಮಾತ ಸದಸ್ಯರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಧನ್ಯವಾದ ಬೊಕ್ಕ ಆಯ್ತೊಟ್ಟು ನನೊಂಜಿ ಪನ್ನಡ ಆಯ್ನ ನಮ್ಮ ಇಂಕ್ಲು ಈ ಕ್ಲಾಸ್ ಶುರು ಮಲ್ತನದಾಗ ಶುರುಟು ಇಂಕ್ಲೆ ಅಕ್ಷರ ಇಂಕ್ಲು 2-3 ಮಸ್ತಿರೇನು ಗಳಸೊಂದಿತ್ತ ಪಂಡ ಒಯ್ತ ಮಾತೆಟ್ಲ ಒಂಜಿಟ್ಲ ಕಂಪ್ಲೀಟ್ ಇಜ್ಜಿ ಅಂಚನಾಗ ಎಂಕ್ಲೆ ಬೋರ್ಡ್ ಕಾಯ್ಕ ಒಂಜಿ ಅಕ್ಷರ ಬರೆದು ಕೊರ್ನ್ಯ ಅರುಣ್ ಕುಮಾರ್ ಕೋರಲ್ ರಾಟ್ ಬಾರಿ ಲಾಯ್ಕದ ಒಂಜಿ ಅಕ್ಷರ ಮತ ಎಂಕ್ಲೆ ಬರೆದು ಕೊರಿಯ ಎಂಕ್ಲೆಗೆ ಐನು ನಿಕಲೆಗೆ ಕಲ್ಪಾರ ಬಾರಿ ಸುಲಭ ಉಂಡು ಅವೆಲ್ಲ ಎಂಕ್ಲಿತ್ತ ಒಂಜಿ ಕಂಪ್ಲೀಟ್ ಒಂಜಿ ಚಾರ್ಟ್ ಮಲ್ತದು ಫುಲ್ ಅಕ್ಷರದ ಒಂಜಿ ಚಾರ್ಟ್ ಮಲ್ತದು ಒಂಜಿ ಬುಕ್ ಲೆಕ್ಕ ಮಲ್ತದು ಅವೆಲ್ಲ ಮಿತ್ತು ಬರ್ಪನ ಕ್ಲಾಸ್ಗೆ ಗಳಸೋದುಲ್ಲ ಐ ಅರುಣ್ ಕುಮಾರ್ ಅರುಣ್ ಅನ್ನಿ ಹಾಪಂತೇರು ಮಲ್ಪಗ ಆರಿಗೆ ಪುಸ್ತಕ ಮಲ್ಪೇಪಂತೇರು ಅಂಚ ಓಕೆ ಐದು ಬೊಕ್ಕ ನನ್ನ ಮಾತು ಪಂಡೆ ತೋಜನು ಏರ್ನೆಲ್ಲ ಪುದರ್ ಓರಿದ್ ಬೋದಿತ್ತಂಡ ನಿಕಲ ಮಾತಾಡ್ಲ ಉಡಲಗಂತ ಮಲ್ಪನ ಸೊಲ್ಮೇಲು ಒಂಜಿ ಪುದಾರ ಬಾಕಿ ಆತಂಡು ಇನ್ನಿತ ಪೂರ್ತಿ ಕಾರ್ಯಕ್ರಮದ ಸೂತ್ರಧಾರೆ ಭಾಸ್ಕರ ಶೇರಿಗಾರರಿಗೆ ಸೊಲ್ಮೇಲು ഞാൻ ഏർന്നു ഓർപ്പത് കൂടിയാ ഞാൻ ಓಕೆ ನಮ್ಮಲ್ಲ ಅಗಪ್ಪುಗ ರಾತ್ರಿದ ಎಡ್ಡೆಪ್ಪುಲು ರಾತ್ರಿದಕ್ಲೆಗ್ ಪಗೆಲ್ದ ಎಡ್ಡೆಪ್ಪುಲು ಚಂದ್ರಾಸನ್ನ ಅಫಿಷಿಯಲಿ ಓಕೆ ಅಪಗದಂಡ ಧನ್ಯವಾದಗಳು ಭಾಸ್ಕರಣ್ಣ. ಆಟದ ನಿರೇಳ್ಡ್ ಶ್ರೀವಲ್ಯಕ್ಕರ ಮುತಾಲಿಕೇಡು ಬೊಕ್ಕ ಭಾಸ್ಕರಣ್ಣನ ಸಂಯೋಜನೆಡು ನಡತು ಬತ್ತಿನಂಚಿನ ಈ ತುಳು ಲಿಪಿ ಕಲ್ಪುಗ ಕೂಡದರಿಟ್ಟು ಈ ಗೇನದೀದು 2 ತಿಂಗಳು ಕಲ್ತಿನಂಚಿನ ಮಾತಾ ವಿದ್ಯಾರ್ಥಿಲು ಇನಿನಿಕುಲು ತುಳುವನ್ನು ಕಲ್ತದು ಪಾತ್ಯರ ನೆಲ್ಕನೆ ಅನಾಯಾಸವಾದ ಬರೆವರೆ ಓದರೆಲ್ಲ ಸಶಕ್ತರಾತರ್ನಿಕುಲು ನಿಕಲ್ನ ಚಾತುರ್ಪುಂ ತೋಜಾದ ಗುರುನಕಲ್ನ ಹಿರಿಯರ್ನಕಲ್ನ ಪ್ರಶಂಸೆಗೆ ಪಾತ್ರರಾದ ಮಾನಾದಿಗದ ಮಾನಪತ್ರ ಸರ್ಟಿಫಿಕೇಟ್ ಪಡೆಯೊಂಡರು ಮಾತಾ ಕಲ್ಪಾದಿರೆಗಳಿಗೆ ಎಡ್ಡೆಪ್ಪದ ಪನೀಪ ಸೇರೊಂದು ನಿಕುಲು ಕಲ್ತಿ ವಿದ್ಯೆ ನಿಕಲ್ನ ಮಂಡ್ಯಡ ಅಚ್ಚಾದು ಒರಿಯಾಡು ನಿಕುಲು ಕಲ್ತಿಯನ್ನು ಪುನರ್ಮನನ ಮಲ್ತೊಂದು ಗೇನಗು ಸಾನೆ ಬತ್ತೊಂದು ಪುಲೆ ಭವಿಷ್ಯಡೊಂದು ನಿಕಲೆಗೆ ಪ್ರಯೋಜನಗ ಬರಡು ಕಲ್ತಿಯನ್ನು 4 ಜನ ಟಪ್ಪು ಪಟ್ಟೊನ್ಲೆ ತುಳು ನಮ್ಮ ಅಪ್ಪೆ ಭಾಷೆ ಅವು ಲೋಕರ್ಮೆ ಪಸೆರೊಡುಂದಾಂಡ ಸುರುಟು ಅವು ನಮ್ಮ ಇಲ್ಲದ ಭಾಷೆ ಅವು ನಮ್ಮ ಇಲ್ಲದ ಭಾಷೆ ಆಯ್ನ ಹಿಡಿದು ಬೊಕ್ಕ ಮಾತ್ರ ಅವು ನಮ್ಮ ಬೊಕ್ಕುರಿಯ ಕಲ್ಪಾರೆ ಪಟ್ಟಾರೆ ಆಪಿನಿ ನಿತ್ಯ ನಿಕಲ್ನ 15 ನಿಮಿಷ ನಮ್ಮ ಅಪ್ಪೆ ಭಾಷೆಗೋಸ್ಕರ ದಿವೊಂದು ಉಪ್ಪುಲೆ ಅನ್ಪಿನ ಪನೊಂದು ನಮ್ಮ ನಂಬೆಂಜಿತ್ತಿನ ಶಕ್ತಿಲೇನು ಶಕ್ತಿಲ ಅನುಗ್ರಹ ಏಪಲ ನಮ್ಮ ಮಿತ್ತು ಉಪ್ಪಡು ಪಂಡದು ಎಡ್ಡೆಪ್ಪು ಬಯಸುವೆ ಅಂಚೆನೆ ಈತ್ ಪೊರ್ತು ಎಂಗಲೊಟ್ಟುಗೂ ಇತ್ತದು ಸಹಕರಿಸದು ಮಾತಾ ರೀತಿಡ್ಲ ತಾಳ್ಮೆಡು ಸಹಕಾರ ಕೊರ್ನೆ ಅಂಚಿನ ಭಿನ್ನೆರೆಗು ಹಿರಿಯರೆಗು ಕಿರಿಯರೆಗು ಅಕ್ಕ ಅಣ್ಣನಕಲೆಗೆ ಬೆಗ್ನಕಲೆ ಮಾತೆರೆಗೆಲ್ಲ ಓಡಾಡ್ತಿದ್ದ ಸೊಲ್ಮೇಲೇನು ಸಂದ ಒಂದುಲ್ಲೆ ಇಡೇಗೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಅಂತಿಮ ಘಟ್ಟೋಗುವತ್ತು ಮುಟ್ಟಿಯ ನಮ್ಮ ಅಗಾಪುನಂಚಿನ ಪೊರ್ತು ಗೊರಿ ವಿಧಾಯ ಬನ್ಪಿನಿ ಈ ವೇದಿಕೆಯರ್ದ ಅಗಾಪುನು ನಮ್ಮ ಜೀವನ ಹೊಡೆದತ್ತು ನಮ್ಮ ಸಂಘಟನೆ ಹಿಡ್ದತ್ತು ನಮ್ಮ ಬಂಧುತ್ವ ಹಿಡ್ದತ್ತು ಈ ವೇದಿಕೆ ಹಿಡ್ದು ಇಂಥ ದಿನದ ಮಟ್ಟಿಗೆ ನಮ್ಮ ಅಗತ ಒಂದಲ್ಲ ಓವರ್ ಟು ಭಾಸ್ಕರಣ್ಣ. ಅಂಡ್ ಇಡೀಗ ಅಫಿಷಿಯಲಿ ಮುಗಿಂಡು ನಮ್ಮನ್ನ ಅಫಿಷಿಯಲ್ ಮುಗಿಂಡು ನನ್ನ ಯು ಕ್ಯಾನ್ ಕಂಟಿನ್ಯೂ ದ ಪಟ್ಟಾಂಗ ಅಫಿಷಿಯಲಿ ಪೂರ ಮುಗಿದು ಜಾಂದೆ ದಯಪಂಡ ನಮ್ಮ ಇತೆಲ್ಲಂಜಿ ಸಿರಿ ಪರ್ಬದ ಮ್ಯಾಗಝಿನ್ಗೆ ಪೂರ ಈತ್ ಜನ ಈತ್ ಲಾಯ್ಕಡು ಬರೆತ್ನಕ್ಲು ಅಕಲ್ನ ಆರ್ಟಿಕಲ್ ಪೂರ ಕೊರಡು ಅಕ್ಲು ತನು ಮನ ಇರ್ಲ ಒಂಜಿ ಆರ್ಟಿಕಲ್ ಕೊರ್ಲೆ ಅಂದ್ ಮಾತಿರ್ಲ ಕೊರಡು ಬೊಕ್ಕ ಅವೇ ಅಡ್ವರ್ಟೈಸ್ಮೆಂಟ್ ಪೂರ ಎಂಕ್ಲು ಗ್ರೂಪ್ ಪಾಡ್ಬ ಐಕ್ ರೆಸ್ಪಾನ್ಸಿಬಲ್ ಪ್ಲೇ ಬೊಕ್ಕ ಅವೇ ಧನ ಸಹಾಯ ಕೊರೋಲಿ ಮಾತ ಟೀಚರ್ಸ್ ಲ ಎಂಕಲ್ನ ಈ ಬ್ಯಾಚ್ ದ ಬೊಕ್ಕ ಕಲ್ಪಾರ್ತಿನಗಲ ಮರಪೊಡ್ಚಿ
ಏಪಲ ಅಪರೂಪ ಗೋರ ಪೂರ ಜನವರಲ್ಲೆತ್ತ ಅಂದ್ರೆ ಆಕ್ಚುಲಿ ನಮ್ಮ ಒಂಜಿ ರೆಗ್ಯುಲರ್ ಮೀಟ್ ಮಿನಿ ಪೋಂಡ ಒಂಜಿ ಮೀಟಿಂಗ್ ಮಂತ್ಲಿ ಒನ್ಸ್ ಇನ್ ಎ ಮಂತ್ ಅಂಚ ಎಂಚಿನ ದಿವೊಲಿ ಸೊ ದಟ್ ಆ ತಿಂಗಳು ಎಂಚಿನ ಮಲ್ತರ್ ಆರ್ can keep publishing something ನಮ್ಮ ಮೀಟಿಂಗ್ ಏಪಲ್ ಇಪ್ಪುಂಡು some maybe first Sunday of every month or last Saturday of every month or something like that ಎಂಚಿನಲ್ಲ ಏರೆ ಮತ್ತೆ ಬರಲಿ ಅಕ್ ಮತ್ತೆ ಬರಲಿ ಪಾತ್ರಲಿ ನಾಲೆಜ್ಜಿನ ಪಕ್ಕಡೆ ಪಾತಿರ್ದಣ್ಣಲ್ಲ ಬೋಲ್ ನಾಲೆಜ್ಜಿನ ಬನ್ಸ್ ಗೋಳಿ ಬಜೆ ಕಡ್ಲೆ ಬಜ್ಜಿಲು ತಿಂದದ್ಲ ಪೋಲಿ ಕಡ್ಲೆ ಬಜಿಲ್ ನಿಜ ಬದ್ಲ ಬೋಡು ಮಾರ್ರೆ ಸಿರಿ ಬರ್ಬದು ರತ್ನಾಕರಣ್ಣ ಬಾದ್ಯ ಇರಗೆ ಎತ್ತು ಗಂಟೆ ಆಡಲ್ಪ ಎಂಕಿತ ಒಂಜರ ಅಂಡ್ ರಾತ್ರಿ ಒಂಜರೆ ಗಂಟೆ ಆತ ನಿಜವಾತ್ಲ ಪಂಪ ಒಂಜಿ 8 ವೀಕ್ಸ್ ಒಂಜಿ ಲ್ಯಾಂಗ್ವೇಜ್ ಕಲ್ಪೊಲಿ ಪಂತ ಅಂಡ ಒಂದೇ ಫಸ್ಟ್ ಏನ್ ಫ್ರೆಂಚ್ ಆಕ್ಚುಲಿ ಕಲ್ಪರೆ ಪೋದ್ ಟ್ರೈ ಮಲ್ತಿತ್ತೆ ಅವು 2.5 months ಫಸ್ಟ್ ಲೆವೆಲ್ ಮಾತ ಕಲ್ಪರೆ ಅಂಡ್ ಬೆತ್ ಮುಳ್ ಚೈನೀಸ್ ಲ್ಯಾಂಗ್ವೇಜ್ ಕಲ್ಪರೆ ಪೋಯೆ ಅವು ಆಲ್ಮೋಸ್ಟ್ 3 months ಅಂಡ್ ಫಸ್ಟ್ ಲೆವೆಲ್ ಮಾತ್ರ ಅಂಡ್ ನಮ್ಮ ತುಳು ಭಾಷೆನೆ ಎಣ್ಮ ವಾರಂಟು ಎಡ್ ರೀತಿ ಕಲ್ತಿತ್ತು ನಾವು ಒಂಜಿ ಅಸೈನ್ಮೆಂಟ್ ಸಬ್ಮಿಟ್ ಮಲ್ಪಿಲ್ಲ ಕಾಣತ್ತ ನಿಜವಾದ ಬಾರಿ ಒಂಜಿ ನಿಕ್ಲೆ ಮಾತ್ರೆಗಳ ಆಟದ ಮಂತ ಟೀಮ್ ಮೆಂಬರ್ಸ್ ಶ್ರೀವಲ್ ಲೆಕ್ಕ ಭಾಸ್ಕರಣ್ಣ ಮಂತ್ರಿಗಳ ಪ್ರಭಾಕರ ಭಟ್ರಿಗೆ ಮಂತ್ರಿಗಳ ಒಂಜಿ ಒಡಲ್ ಸೊಲಂಬೇಳು ನಿಜವಾತ್ಲ ಬಾರಿ ಖುಷಿ ಅಂದ್ ಬಾರಿ ಖುಷಿ ವಿಷಯ ವಿಷಯ ಇತ್ತೆ ಎಂಕ್ಲಿಗ್ ಗೊತ್ತುಂಡು ಕಲ್ಪವ ನಿಕುಲ್ ಕಲ್ತರತೆ ಅವು ಖುಷಿ ಇತ್ತ ವಿಷಯ ಕಮಿಟ್ಮೆಂಟ್ ಅವೇ ಫ್ರೆಂಚ್ ಲ್ಯಾಂಗ್ವೇಜ್ ಏನು ಕಲ್ಪನೆ ಪೋದಿತ್ತೆ ಅವು 2.5 months ಅವು ಬೇತೆ ಲ್ಯಾಂಗ್ವೇಜ್ ಒಂದು ಸ್ಕ್ರಿಪ್ಟ್ ನಂಗೆ ಗೊತ್ತಿತ್ತು ಭಾಷೆದ ಸ್ಕ್ರಿಪ್ಟ್ ಕಲ್ಪನೆ ಲ್ಯಾಂಗ್ವೇಜ್ ಕಲ್ಪನೆ ಒಂತೆ ಸಮಯ ಬಿಟ್ಟು ಎಲ್ಲಂಜಿದ ನಮ್ಮ ಕ್ಲಾಸ್ಗಳ ಬಲೆ ಇರೆಗ್ ತುಳು ಬರ್ಪುಂಡದೆ ಏರ್ಲ ಬತ್ತಿ ಜಿಂಡ ಅಕ್ಲೆ ಕಡಪುಲೆ ಅಕ್ಲೆನ ಮಿತ್ತು ಪ್ರಯೋಗ ಮಲ್ಪುಗ ನಮ್ಮ ನೋ ಪ್ರಾಬ್ಲಮ್ ಅದ ಆಂಡಲ ಒಂಜಿ ಒಂದು 8 weeks ಕಲ್ಪೋರೆಗ್ ಆಪುಂಡ ಇದ್ದಂತ ಒಂದು ಡೌಟ್ ಇತ್ತಂಡೆ ಇಂಕ ಜೆಕ್ಮಂಡ್ ಏನು ಪ್ರೀವಿಯಸ್ ಫ್ರೆಂಚ್ ಲ್ಯಾಂಗ್ವೇಜ್ ಚೈನೀಸ್ ಲ್ಯಾಂಗ್ವೇಜ್ ಕಲ್ಪರೆ ಪೋನಾಗ ಆ ಸಕ್ಸಸ್ ಆದಜಿ ಬಟ್ ಒಂದು ತುಳು ಲ್ಯಾಂಗ್ವೇಜ್ ಬಾರಿ ಖುಷಿ ಅಂಡ್ ಅವು ಮೋಕೆ ಸುಜಿತ್ ವಾದ್ಯರ ಅವು ನಮ್ಮನ್ನ ಅಪ್ಪೆ ಭಾಷೆದ ಮೆತ್ತಿಪ್ಪುನ ಮೋಕೆ ಅವ್ ನಮ್ಮನ್ನು ಒಯ್ಪುಂಡು ಓ ಅಕ್ಲು ಬರೆಯರು ಪಣ್ಣಕ್ ಓ ಯಾನ್ ಬರೆತುಜಿ ಅಸೈನ್ಮೆಂಟ್ ಆತಜಿ ಪನ್ಪನ ಒಂಜಿ ಮನಸ್ಸು ಬರ್ಪುಂಡು ಆ ನೆಟ್ ಮಾತೆರ್ಲ ಒಟ್ಟು ಸೇರ್ದು ಕಲ್ಪನ ಒಂಜಿ ಸ್ಪರ್ಧೆ ಇಪ್ಪುಡು ಅಂತರ ಅಬ್ಸಲ್ಯೂಟ್ಲಿ ಅಂದ್ something that is embedded in your genes or your DNA ಅವು 100% ಇದಾಯ ಬರ್ಪುಂಡು ಬೇಗ ಬಟ್ ಐದ್ಕ ಪ್ಲಾಟ್ಫಾರ್ಮ್ ಮಲ್ತು ಕರ್ನ ಭಾಸ್ಕರ್ ಅಣ್ಣಾಗ್ಲ ಶ್ರೀವಳ್ಳಿ ಅಕ್ಕಗ್ಲ ಮಸ್ತ್ ಥ್ಯಾಂಕ್ ಯು ನಿಜವಾತ್ಲ ಒಂಜಿ ಈ ಪ್ರೋಗ್ರಾಮ್ ಅವರಿಗೆ ಎಂಕ್ಲು ಕದನಿತ್ತು ಸುಮಾರು ಸಮಯದಿಂಚಿ ಕದನಿತ್ತು ಥ್ಯಾಂಕ್ಸ್ ಅ ಲಾಟ್ ಮಾತ್ರೆಗ್ಲ ನಿಜವಾತ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ನಂಗೆ ತುಳು ಆಕ್ಚುಲಿ ರಿನೋವೇಟ್ ಮಾಡೋವರೆಗೂ ಮಾತ್ರ ಕಲ್ಪರೆ ಒಂಜಿ ಎಡ್ಡೆ ಪ್ಲಾಟ್ಫಾರ್ಮ್ ಮಾಡಿಂದು ಒಂಜಿ ಸುರುತ ಧರ್ಮಸ್ಥಳದ ಫಸ್ಟ್ ತುಳು ಸಮ್ಮೇಳನ ತೂತಿಮ ಅಪಗ ಯಾನ ತುಳು ಲಿಪಿ ತೂಯೆ ಎಂಕ್ ಆ ದಿನೋರ್ದಿಂಚಿ ಎಂಕ್ ಬಾರಿ ಒಂಜಿ ಆಶೆ ಎತ್ತನೆ ಯಾನ್ ಸೈಪೆರ ದುಂಬು ಎಂಕ್ ತುಳು ಬರೆದು ಪಾತೆರೆರ ಬೋರ್ಡ್ ಪಂಡು ಇನಿ ಎಂಕೊಂಜು ಇಮೋಷನಲ್ ಡೇ ಗೊತ್ತಾಯ್ದೆ ಅವನ್ ಮಲ್ತದೆ ಬಂದದ್ದು ಎಂಕ್ ನನ್ನ ಎಂಕ್ ಸರಿ ತರೆಕ್ ಪೋತುಜಿ ಗೊತ್ತಾಯ್ದೆ ಹೋಮ್ವರ್ಕ್ ಕೇರ್ಫುಲ್ ಅದಿಲೆ ಏನ್ ಇತ್ತಲ್ಲ ಎಲ್ಲ ಹೋಮ್ವರ್ಕ್ ರೆಫರ್ ಹೋಮ್ವರ್ಕ್ ದ ಬುಕ್ ಒಂಜಿ ದೆತ್ತದಿಲೆ ನಿಕುಲ್ ಮಲ್ತ್ ನಾವು ಏಪಗ್ಲ ನಿಕ್ಲೆಗ್ ಯೂಸ್ ಆಪುಂಡು ನಿಕುಲ್ ಬೇತಕ್ಲೆಗ್ ಕಲ್ಪವರಡಲ್ಲ ಯೂಸ್ ಆಪುಂಡು ಯೂಸ್ ಆಪುಂಡು ಯಾನ್ ಏಪಲ ನಿಕ್ಲೆಗ್ ತೋಜವೆ ನಿಕುಲ್ ಮಲ್ಪ್ಲೆ ಇಂಚ ಮಲ್ಪುನಿ ಇಂಚ ಬರೆ ಒಂದಿತ್ತೆ ಪಂದ್ ಎನ್ನ ದುಕ್ಕುತ್ತದೆ ಯಾನ್ ಲಾಸ್ಟ್ ಒಂಜಿ ಇಡೀ ಬುಕ್ ಖಾಲಿ ಮಲ್ತಿದೆ ಬರೆದು ಸುರುಟು ಕಲ್ಪನಾಗ ಅವು ಏಪಲ ನಿಕ್ಲೆಗ್ ತೋಜೆ ಇರಲ್ಲ ಆಪುಂಡು ನಿಕುಲ್ ಮಲ್ಪು ಬುಕ್ ಒಂಜಿ ದಿಂಡ ಸಪರೇಟ್ ಅದ ನೆಂಪು ಅವೊಂಥರ ಸ್ವೀಟ್ ಮೆಮೊರಿ ಎನ್ನಲ ಯಾನ್ ಶುರು ಅಸೈನ್ಮೆಂಟ್ ದ ಬುಕ್ ಒಂಜಿ ದಿಯೋನ್ಲೆ ಇಂಚ ಮಂತದ ಏಪಲ ಇಂಕಲ್ ಮಲ್ತದ ಬುಕ್ಕ ಪ್ರಭಾಕರ ಭಟ್ರು ಎಂಕನ ಸ್ಪೆಷಲ್ 6
ಪ್ರತಿ ಒಂಜಿ ಎಲ್ಲಿಯ ವಿಷಯ ನಾಡದ್ ಪನ್ಪೇರು ಎಂಕ್ಲು ಸುರುಕು ಹೆಚ್ಚಿನ ಮಲ್ಪೊಡ್ಡೆಲ್ಲ ಆರ್ಡ್ ಕೇಂದ್ರ ಆರ್ನೊಂಜಿ ಆಶೀರ್ವಾದ ಪಡೆಯೊಂದು ದಾಯಪಂಡ ಐದು ಬೊಕ್ಕ ಅಪೀಲ್ ಇಜ್ಜಿ ಪನ್ಪೇರು ತಂಚ ಸುಪ್ರೀಂ ಕೋರ್ಟ್ ಪೌಂಡ್ ಬೊಕ್ಕದ ಐದು ಬೊಕ್ಕದ ಅಪೀಲ್ ಇಜ್ಜಿ ತಂಚ ಪ್ರಾರ್ಥನೆ ಭಟ್ರೆ ಬಾರಿ ಮಲ್ಲ ಇರಿಟೇಟ್ ಮಾಡ್ತಾನೆ. ನೋ ದಟ್ ಇಸ್ ನಾಟ್ ಇರಿಟೇಟ್ ಕ್ಲಾಸ್ಗೆ ಮುಟ್ಟಲ್ಲದಿ ಒಂದು ಬಂದಿತ್ತೇರು ಕ್ಲಾಸ್ ಡುಪ್ಪನಾಗ ಆ ನಮ್ಮೊಟ್ಟಿಗೆ ಶ್ರೀವಲ್ಲೆಕ್ಕ ತೂದುಪಾರು ಯಾನ್ ಮುಟ್ಟಲದಿ ಒಂದು ಸರೋತಪಣ ನೋಡ್ಬೇಕಿತ್ತಿನ ಇರ್ಲ ನಮ್ಮ ತುಂಬಾ ವೆಬಿನಾರ್ ಅಡಿತ್ತ ಒಟ್ಟು ಓಕೆ ಐಟತೆ ನಮ್ಮ ನೆತ್ತ And this is for everyone. Nama pura working individuals, majority of us. ATA is a registered, it's a registered foundation. So whenever you get a chance, if you can voluntarily contribute, please help ATA grow, because it's growing organically. And chanikal na maternala help must, it'll take us a long way. So keep that in mind. And pay it forward. Teach at least 2 new people. That's how we pay it forward. And do well for the foundation to grow. Thank you so much. Thank you. ಬೊಕ್ಕ ನಮ್ಮನೊಟ್ಟಿಗೂ ಮೇರು ರಘುಪತಿ ಭಟ್ರು ಉಳ್ಳೇರು ಬಾರಿ ಅರಿಗೊಂತೆ ಆರು ಪಾತಿರುತ್ತೆ ಲೇಟ್ ಅಪ್ಪ ಪಾತಿರೋಜಿ ಆಕ್ಚುಲಿ ರೆಡ್ ವಿಷಯ ಒಂಜಿ ಅಂಕ ಕಲ್ಪರೆ ಬಾರಿ ಖುಷಿ ಅಂಡ್ ಎನ್ನ ಹೋಮ್ ವರ್ಕ್ ಜಾಸ್ತಿ ಮಲ್ದಜಿ ಅಂಡ್ ಏನಿತ್ತೆ ಬಾರೆ ಬಾರೆ ಓದ ಕರೆಕ್ಟ್ ಬರ್ಕೊಂಡು ಬೊಕ್ಕೊಂಜಿ ವಿಷಯ ಎನ್ನ ಅಮ್ಮೇರು 30-40 ವರ್ಷ ಪಿರಾವಡಿ ಅಂಕಲು ಪ್ರೈಮರಿ ಸ್ಕೂಲ್ ಪೋನಾಗ ಸಿಗ್ನೇಚರ್ ಮತ್ತು ಇತ್ತೇರು ಎಂಕುಲು ಎಣ್ಣಿದ್ದೀರಿ ಮಲ್ಯಾಡ ಮಲ್ಪೊಂದು ಆರು ಪೂಜೆ ಮತ್ತೆ ಪೋಂದಿತ್ತೇರು ಆರು ಕೇರಳ ಗೋತುಜೇರು ಆರು ಎಂಚೆ ಮಲಯಾಳಿ ಕತ್ತಿರಂದ ಎಂಕ್ ಇದ ಮುಟ್ಟ ಗೊತ್ತಿತ್ತಜಿ ಇತ್ತ ಎಂಕ್ ಡೌಟ್ ಅವೊಂದುಂಡು ಬಹುಶಃ ತುಳುಟೆ ಮತ್ತು ಇತ್ತರದ ಅನ್ನ ಸೈನ್ ಅಂದ್ ಆಕ್ಚುಲಿ ನಿಗಲ್ ಗೊತ್ತಿಪ್ಪರೆ ಉಡುಪಿದ ಅಷ್ಟಮಟ್ಟದ ಪರ್ಯಾಯದ ಅವನು ಒಂಜಿ ಸ್ವಾಮೀಜಿ ಪರ್ಯಾಯದ ಒಂದು ಬರ್ಪ ಹಕ್ಕು ಬರ್ಪನುಂಡತೆ ಅವು ತುಳುದು ಪಿಟ್ಟು ಅಕಲು ಒಂದು ಪಾನ್ಯ ಇಡ್ಬೇಕ ದಸ್ಕತ್ ಪಾನ್ಯ ಇಡ್ಬೇಕ ಅಂಚ ಇಜಿ ಯಾನ್ ಅವೇ ಪನ್ಯ ಇರೆಗ್ಲೇ ಮಸ್ತ್ ರಾತ್ರಿ ಅಂಡತೆ ಉಗಾಂಡ ಎಡ್ಮರೆ 8:22 ನೈಟ್. ಓಕೆ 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 ಆಕ್ಚುಲಿ ಮುಲ್ಪಲ ತುಳುಕೂಟ ಉಂಡು ಅಂಕಲ್ ಒಂಜಿ 100 ಜನ ಉಲ್ಲ ಅಂಡ್ ಅನ್ಫಾರ್ಚುನೇಟ್ಲಿ ಅಗುಲೆಂಕ ಫಾರ್ವರ್ಡ್ ಮಲ್ತೇರು ಲಿಂಕ್ ಅಗುಲು ಎಲ್ಲ ಜಾಯಿನ್ ಆತಿಜೇರು ಕೋಡದ ಕೆಲವರನ್ನು ಮೀಟ್ ಆಯ ಉಗಾಂಡ ಏರುಲ್ಲೇರು ನಮ್ಮೆಟ್ ಉಲ್ಲೇರತೆ ಉಗಾಂಡಡ್ ಒಂಜಿ ಮಿನಿಟ್ ನಮ್ಮ ನೆಟ್ ನಮ್ಮದೆಲ್ಲ ಒಂಜಿ ಗ್ಲೋಬಲ್ ಅಲಯನ್ಸ್ ಉಂಡು ಆಯ್ತಾ ಫೌಂಡರ್ ಉಗಾಂಡದ ತುಳುಕೂಟದ ಫೌಂಡರ್ ಏರಪ್ಪ ನಮ್ಮ ಉಗಾಂಡ ತುಳುಕೂಟಡು ಸ್ಟಾರ್ಟ್ ಮಲ್ಪನಾಗ ಎಂಕಲ್ಲ ಇತ್ತ ಯಾನ್ ಹರೀಶ್ ಭಟ್ರು ಹರೀಶ್ ಭಟ್ರು ಗಣೇಶ್ ಬಂಗೇರ ಎಂಕ್ ಪೂರ ಒಟ್ಟಿಗೆ ಯಾನ್ ದುಂಬುಡಿತ್ತೆ ಎಕ್ಸಿಕ್ಯೂಟಿವ್ ಮೆಂಬರ್ ಅದ ತುಳುಕೂಟಡು ಅನ್ನೊಂದು 6 ಕೋಡ ಬಿಗಿತ್ತೇರು ಹರೀಶ್ ಭಟ್ರಲ್ಲ ಉಲ್ಲೇರು ನಮ್ಮ ನೆಟ್ ಗ್ರೂಪ್ ಅಂದಂದ ಹರೀಶ್ ಭಟ್ರು ಐತೇನ್ ಮೀಟ್ ಆಪೇನ್ ಕೋಡದ ಕೆಲವರೆ ಮೀಟ್ ಆತೇನ್ ಒಂಜಿ ಫಂಕ್ಷನ್ ಏನಾಗ್ಲೇ ಪೂರ ಸೇರಿವರಿಂದಿನಿ ಅಂಚದೇನು ಜಾಯಿನ್ ಆಯೆ ಕಂಟಿನ್ಯೂ ಮಾಡ್ತೇನೆ ಅಕುಲ್ ಪಾಡ್ಯಾರ ಅಂದ್ ಯಾನ್ ಆ ಗ್ರೂಪ್ ಪಾಡ್ದಿತ್ತೆ ನಮ್ಮ ಗ್ರೂಪ್ ಪಾಡ್ಯಾರು ಸರಿ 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 ಅಂದ್ ಅಕಲ್ ಜಾಯ್ನ್ ಆಯ್ಜರಿ ಇಲ್ಲಿ ಜಾಯ್ನ್ ಆತಾರೆ ಗೊತ್ತಾಗ ಕೋಲ್ಪಯ್ಯನ ಬರಚಿ ನಾನು ಕೆಲವರೆ 3-4 ಜನಕ್ಕೂ ಆಗಲೇ ಇಂಟ್ರೆಸ್ಟ್ ಬರ್ತಂದು ನೆಕ್ಸ್ಟ್ ಟೈಮ್ ಬರಡ್ ಅಕಲ್ಲ ಕ್ಲಾಸ್ ಗಿರಿಜಿನ ಕಲ್ಪಲೆ ನಿಕಲ್ ಗ್ರೂಪ್ ಮನ್ಪ್ಲೆ ಎಂಕ್ಲೆಲ್ಲ ಆಡ್ ಮನ್ಪ್ಲೆ ನಿಕಲ್ ಕಲ್ಪಲೆ ಒಲ್ಲ ಗತ್ತಾಯಜನ ಎಂಕಲ್ಡ ಕೇನ್ಲೆ ಎಂಕುಲ್ಲ ಹೆಲ್ಪ್ ಮಲ್ಪ ಮೆಟೀರಿಯಲ್ ದಲ್ ಬೋಂಡ ಎಂಕಲ್ಡ ಉಂಡು ಬಂಡ ವಿಡಿಯೋಸ್ ಎಂಕಲ್ಡ ಉಂಡು ಎಂಚಿನ ಬೋರ್ಡ್ ನಿಕ್ಲೆ ಮಲ್ಪ ಓಕೆ ಆವ್ ನಮ್ಮಲ ಪೋಯತೆ ಸುರೇಶ್ ಅಣ್ಣ ಅರೆ ಪುಲ್ಯ ಕಾಂಡ ಆರ್ ಪೋಯರ್ ಸುರೇಶ್ ಪುಂಜೆ ಆರ್ ಪೋಯರ್ ಅಂದ ಸರಿ ಮಧ್ಯಾಹ್ನದ ಬೈಯದ ರಾತ್ರಿದ ಟೈಪ್ ಪೂರಜ ಇತ್ತಲ್ಲ ಖುಷಿ ಆಗಿದೆ ಪೂರಜ ಬಾಯ್ ಬಾಯ್ ಓಕೆ ಬಾಯ್ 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 கடலிதழ்
ಕಡಲಾಯರಿದ ಅಮೇರಿ ಕುಡಿತಿನ ತುಳುವ ಪೇಜೋ ಕುಳಿನ ಕನವುಂಜಿ ಕೂಡದಿ ಪತ್ತಿಂಡೇ ತುಳುವ ಜೋ ಕುಳಿನ ಕನವುಂಜಿ ಕೂಡದೆ ಬತ್ತಂಡಿ ಕೂಡದೆ ಬತ್ತಂಡೆ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪ ಸೇವಿನಿ ಮಲ್ಪಿದೆ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ